ಬುರ್ದುಗೋಲಿದ ಯೋಜಿ ಗುಳಿಗ ಕೊರಗಚ್ಚದ ಉದ್ಭವಶೀಲ ಕಾರ್ಯಕ್ರಮಕ್ಕೆ ಬಡದು ನಮ್ಮ ಅಟ್ಟರಾದ ನಮನು ಮಾತ ಮೂವಿದ ಕೇಳುಕುಲ್ಲಾದು ತಾಪದೀದು ಕಾತೊಂದು ಬತ್ತು ನಂಚಿನ ಈ ಕ್ಷೇತ್ರದ ಅಧಿಪತಿಯ ನಂಚಿನ ಗುಳಿಗ ಕೊರಗಜ್ಜ ದೈವನಾಗ ಪತ್ತು ಬಿರಲು ಜೋಡಾದು ಅಡ್ಡ ಬೂರೊಂದು ಅಂಚನೆ ನಮ್ಮ ತರದಗ್ಗದ ಅಡ್ಡ ಬೂರೊಂದು ಇಂದ ಈ ಕಾರ್ಯಕ್ರಮವು ಶುಭ ಆರಂಭ ಕೊರೊಂದು ಮಾತೃಶಕ್ತಿದ ಒಟ್ಟಿಗೂ ಭಂಡಾರದ ಒಂದು ಭವ್ಯ ನಮನ ಈ ಒಂದು ಕಾರ್ಯಕ್ರಮ ಈ ನೆನಟು ಕೊರಪು ನಂಚಿನ ಎಗ್ಗಿದ ಹಂಚಿಪೋಂದಿಲ್ಲ ಈ ನೆನಟು ಸಿರಿಟು ಕೂಡಿಸಿದ ಸಿರಿವಂತಾಪಗೆ ಇಂಚಿತಿ ನಮ್ಮನ್ನು ಗುಣಿದ ಆರಂಭದ ಯಜ್ಞ ಅದು ಲತೇಶ ಕಾರ್ಯಕ್ರಮದ ಪ್ರಾರ್ಥನೆದ ಬಿಟ್ಟು ಕಾರ್ಯಕ್ರಮದ ಆರಂಭ ಕೊರೋದಿಲ್ಲ. ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಸೊಲ್ಲು ಬಂದಿಲ್ಲ ಬತ್ತಿ ಬಿನ್ನಾಗ ಪೇರನುಪ್ಪುಂದಾಂಡ ಇತ್ತಿ ಇಲ್ಲದಾಗ ತಿಳಿಯ ಗಂಜಿಗೆ ಇದು ನಮ್ಮನ ತುಳುವನಾಡದ ಮಣ್ಣದ ಸಂಪ್ರದಾಯ. ಗುಳಿಗ ಕೊರಗಜ್ಜ ಉದ್ಭವ ಶಿಲೆಯ ಆದಿಸ್ಥಳ ಬುಡ್ದುಗೋಳಿ ಕಲ್ಲಾಪು ನೇತ ಇವಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡ್ ವೇದಿಕೆಡ್ ಆಸೀನರಾದುಪುನ ನಮ್ಮ ಭಂಡಾರ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯ ನೆಂಚಿನ ಚಂದ್ರಾಸ್ ಪಂಡಿತ್ ಹೌಸ್ ಮೇರೆನ ಮೋಕೆಡ್ ಎದುಕೊಂದುಲ್ಲೆ ಯೋಜಿ ಧರ್ಮ ಚಾವಡಿ ಗುಳಿಗ ಕೊರಗಚ್ಚ ಉದ್ಭವಶೀಲತ ಆದಿ ಸ್ಥಳಟ್ ಭಂಡಾರದ ವ್ಯವಸ್ಥೆಗೆ ಪಡೆದು ಆಯ್ತ ಗುರುಕಾರ ವಹಿಸೋದು ಯಶಸ್ವಿಯಾದ ನಿರ್ವಹಣೆ ಮತ್ತು ನಚನ ಭಾಜಪದ ಮಂಗಳೂರು ಕ್ಷೇತ್ರದ ಗುರುಕಾರ ನೆಚ್ಚಿನ ನಮ್ಮನ ನಾಯಕರ ನೆಚ್ಚಿನ ಶ್ರೀಯುತ ಚಂದ್ರಾಸ್ ಪಂಡಿತ್ ಹೌಸ್ ಮೇರೆಗೆ ಕಮಲಾಕ್ಷ ಕುಲಾಲ್ ಮೇರು ಶಾಲು ಬೊಕ್ಕ ನೆಂಪುದ ಕಾಣಿಕದ ಗೌರವವನ್ನು ಸಂದಾಯ ಮಲ್ಪಡ ಪಣ ವಿನಂತಿ ಶ್ರೀಯುತ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಮೇರೆಗೆ ಯೋಜಿ ಕಜ್ಜನ ಎಡ್ಡೆಪ್ಪಡು ನೇತೃತ್ವ ವಹಿಸೊಂದು ಇಂದಿನ ಕಾರ್ಯಕ್ರಮದ ಗುರುಕಾರ್ಮೆ ವಹಿಸುವ ನೆಚ್ಚಿನ ಶ್ರೀಯುತ ಚಂದ್ರಹಾಸ್ ಪಂಡಿತ್ ಅಂಜನೆ ಇನ್ನಿತ ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮಡ್ ಧಾರ್ಮಿಕ ಉಪನ್ಯಾಸ ಕೊರ್ರೆಪ್ಪನಂಚಿನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಜಾನಪದ ವಿದ್ವಾಂಸರು ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೇರೆಗಿಲ್ಲ ಈ ಒಂಜಿ ವೇದಿಕೆ ಸಮಿತಿದ ಪರವಾದ ಯಾನು ಮೋಕೆಡೆ ಎದುಕೊಂದಿಲ್ಲ. ತುಳುವನಾಡದ ಮಣ್ಣದ ತುಳುವಪ್ಪಿನ ಮಟ್ಟೆಳ್ಳು ಬುಲೆಚಿಲಿಗೆ ಬೋಡದು ಪೊರಂಬಾಟ ಮಲ್ತೊಂದು ಪುನಚಿನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ ಮೇರೆಗೆ ನಮ್ಮ ಸಮಿತಿದ ಒಂಜಿ ಯಶಸ್ವಿ ಸಂಚಾಲಕರ ನೆಚ್ಚಿನ ಶ್ರೀಯುತ ಪುರುಷೋತ್ತಮ ಕಲ್ಲಾಪು ಮೇರೆ ಶಾಲು ಬೊಕ್ಕ ನೆಂಪುದ ಕಾಣಿಕದ ಗೌರವವನ್ನು ಸಂದಾಯತ ಮಲ್ಪೋಡ ಪಡೆದು ವಿನಂತಿ ಮತ್ತೊಂದಿಲ್ಲ. ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ ಮೇರೆಗೆ ಅಂಚನೆ ಉದ್ಯಮಿ ಬೊಕ ನಗರಸಭಾ ಉಪಾಧ್ಯಕ್ಷರು ದಾಸರಹಳ್ಳಿ ಬೆಂಗಳೂರು ಮಾಜಿ ನಗರಸಭಾ ಉಪಾಧ್ಯಕ್ಷರು ಶ್ರೀಯುತ ಸೌಂದರ್ಯ ರಮೇಶ್ ಮೇರ್ಲಾ ವೇದಿಕೆ ಡೊಲ್ಲೇರು ಮೇರೆಲ್ಲ ಮೋಕೆಡೆ ಎದುಕೊಂಡಲ್ಲೆ ಶ್ರೀಯುತ ಉದ್ಯಮದ ಪುನಂಚಿನ ಸೌಂದರ್ಯ ರಮೇಶ್ ಮೇರೆಗೆ ಮನೋಜ್ ಶೆಟ್ಟಿ ಮೇರೆ ಬತ್ತದು ಶಾಲು ಬೊಕ್ಕ ನೆಂಪದ ಕಾಣಿಕದ ಗೌರವ ಸಂದಾಯದ ಮಲ್ಪೋಡು ಪಡೆದು ವಿನಂತಿ ಮೊದಲ ಶ್ರೀಯುತ ಮನೋಜ್ ಶೆಟ್ಟಿ ಸೌಂದರ್ಯ ಶ್ರೀಯುತ ಮನೋಜ್ ಕುಮಾರ್ ಸೌಂದರ್ಯ ರಮೇಶ್ ಬೆಂಗಳೂರದ ಮನ್ನಡು ಅವೇತ ಉದ್ಯಮನ ಮಲ್ತೊಂದು ಪುನಚಿನ ಶ್ರೀಯುತ ಸೌಂದರ್ಯ ರಮೇಶ್ ನಿತ ಮುಖ್ಯ ಬಿನ್ನೇರಿನ ಸ್ಥಾನಡು ಅರಿಗೆ ಮಾನಾದಿಗೆದ ಗೌರವ ನನಂಜಿ ಮಲ್ಲಬಿನ್ನೆ ಶ್ರೀ ನರಸಿಂಹ ನಾಯ್ಕ್ ಅರೆಕಳ ಅಧ್ಯಕ್ಷರು ಗಾಳದ ಕೊಂಕಣಿ ಅಭ್ಯುದಯ ಸಂಘ ಮೇರ್ನಲ್ಲ ಈ ವೇದಿಕೆ ಮೋಕೆಡ್ ಎದುಕೊಂದಿಲ್ಲ. ಹಿಂದುಳಿದ ಒಂಜಿ ಸಮಾಜದ ಗುರುಕಾರ ಆದ ಪುನಚಿನ ಶ್ರೀಯುತ ನರಸಿಂಹ ನಾಯ್ಕ ಹರೇಕಾಲ ಮೇರೆಗೆ ಸಮಿತಿದ ಪ್ರಮುಖರ ನೆಚ್ಚಿನ ಜೀವನ್ ಕುಮಾರ್ ತೊಕ್ಕೋಟ ಮೇರೆ ಶಾಲು ನೆಂಪದ ಕಾಣಿಕದ ಗೌರವವನ್ನು ಸಂದಾಯಿತ ಮಲ್ಪೋಡು ಪಂಡ ಭಿನ್ನಾಯ್ತ ಶ್ರೀಯುತ ನರಸಿಂಹ ನಾಯ್ಕ ಹರೇಕಳ ಮೇರೆಗೆ ಅಂಜನೆ
ಫಾದರ್ ಮುಲ್ಲರ್ಸ್ ಮೆಡಿಕಲ್ ಕಾಲೇಜ್ ಬೊಕ ಆಸ್ಪತ್ರೆ ನೇತ ಪ್ರೊಫೆಸರ್ ಆಯ್ನಂಚಿನ ಡಾಕ್ಟರ್ ರೋಹನ್ ಚಂದ್ರ ಆರ್ ಗಟ್ಟಿ ಮೇರ್ಲ ವೇದಿಕಡುಲ್ಲೇರು ಮೇರ್ಲ ಮೋಕೆಡೆದುಕೊಂದುಲ್ಲೆ ಶ್ರೀಯುತ ರೋಹನ್ ಚಂದ್ರ ಆರ್ ಗಟ್ಟಿ ಮೇರೆಗೆ ನಮ್ಮ ಸಮಿತಿದ ಪರವಾದ ಶ್ರೀಯುತ ರಜನೀಶ್ ನಾಯಕ್ ಮೇರು ಶಾಲು ನೆಂಪುದ ಕಾಣಿಕೆದ ಗೌರವವನ್ನು ಸಂತಯ ಮಲ್ಪಡ್ಪಣ ವಿನಂತಿ. ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲ ನೇತ ಅಧ್ಯಕ್ಷರಾಯನಂಚಿನ ಶ್ರೀ ಚಂದ್ರಹಾಸ್ ಉಳ್ಳಾಲ್ ಮೇರ್ಲ ನಮ್ಮೊಟ್ಟಿಗೊಳ್ಳೇರು ಅರೆಲ್ಲ ಈ ಒಂಜಿ ವೇದಿಕೆ ಸಮಿತಿದ ಪರವಾದ ಮೋಕೆಡೆದುಕೊಂಡುಲ್ಲೆ. ಅಪ್ಪೆ ಭಗವತಿನ ಅನನ್ಯ ಆರಾಧಿಕರಾಯನಂಚಿನ ಶ್ರೀಯುತ ಚಂದ್ರಾಸ್ ಉಳ್ಳಾಲ್ರಿಗೆ ಆನಂದ ಅಂಬೋಡಿ ಮೇರು ಶಾಲು ನೆಂಪುದ ಕಾಣಿಕೆದ ಗೌರವವನ್ನು ಕೊರಡು ಪಡೆದ ವಿನಂತಿ. ಶ್ರೀಯುತ ಆನಂದ್ ಅಂಬೋಡಿ. ಅಂಚನೆ ವಿಶ್ವಕರ್ಮ ಸಂಘ ಮುಡಿಪು ನೇತ ಅಧ್ಯಕ್ಷರಾಯನಂಚಿನ ಶ್ರೀ ಹೀರಾ ಯೋಗೀಶ್ ಆಚಾರ್ಯ ಮೇರ್ಲ ವೇದಿಕೆಡೊಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂಡರು. ಶ್ರೀಯುತ ಹೀರಾ ಯೋಗೀಶ್ ಆಚಾರ್ಯ ಅವರಿಗೆ ಶ್ರೀ ಬಾಲಕೃಷ್ಣ ಕುಲಾಲ್ ಕೆ ಮೇರೆ ಶಾಲು ಬೊಕ್ಕ ನೆಂಪುದ ಕಾರ್ಯಕ್ರಮವನ್ನು ನೆಂಪುದ ಕಾಣಿಕೆಯನ್ನು ಕೊರೆದು ಗೌರವವನ್ನು ಮಲ್ಪಡು ಪಂಡ ಭಿನ್ನಯಿತ ಶ್ರೀಯುತ ಹೀರಾ ಯೋಗೀಶ್ ಆಚಾರ್ಯ. ಶ್ರೀಯುತ ಚೆನ್ನಕೇಶವ ಯೋಜನಾಧಿಕಾರಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಂಗಳೂರು ಮೇರ್ಲ ಈ ಒಂಜಿ ಕಾರ್ಯಕ್ರಮ ಯಾನು ಮೋಕೆಡ್ ಎದುಕೊಂದುಲ್ಲೆ. SKDRDP ಇಲ್ಲದ ಯೋಜನಾಧಿಕಾರಿ ಅನಚನ ಚೆನ್ನಕೇಶವರಿಗೆ ಸಂಜಯ್ ಮೇರು ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆ ಕೊರಡು ಪಡೆದು ಬನ್ನೆ ವಿನಂತಿ ಮತ್ತೊಂದುಲ್ಲ. ಶ್ರೀಯುತ ಚೆನ್ನಕೇಶವರಿಗೆ ಅಲಂಕಾರ ಎಣಚಿನ ಚೆನ್ನಕೇಶವರಿಗೆ ಸಂಜಯ್ ಬದ್ದದ ಶಾಲು ನೆಂಪುದ ಕಾಣಿಕೆದ ಗೌರವ. ಶ್ರೀಯುತ ಗಂಗಾಧರ್ ಉಳ್ಳಾಲ್ ಮುಕ್ತೇಸರು ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲ ಮೇರ್ನ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂಡುಲ್ಲೆ. ಶ್ರೀಯುತ ಗಂಗಾಧರ್ ಉಳ್ಳಾಲ್ ಮೇರೆಗೆ ಜ್ಞಾನೇಶ್ವರ್ ಮೇರೆ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆದ ಗೌರವ ಕೊರಡು ಪಣ ವಿನಂತಿ. ಕೋಆಪರೇಟಿವ್ ಬ್ಯಾಂಕ್ ನೇತ ನಿರ್ದೇಶಕರಾಯನಂಚಿನ ಶ್ರೀಯುತ ಸದಾಶಿವ ಉಳ್ಳಾಲ್ ನಮ್ಮೊಟ್ಟಿಗೊಳ್ಳೇರು. ಹರೀಶ್ ಕೊಟ್ಟಾರಿ ನಮ್ಮ ಸಮಿತಿದ ಹರೀಶ್ ಕೊಟ್ಟಾರಿ ಬದ್ದದು ಶಾಲು ನೆಂಪುದ ಕಾಣಿಕೆ ಕೊರದು ಗೌರವ ಮಲ್ಪಡ್ಪನ್ ಭಿನ್ನಯಿತ ಶ್ರೀಯುತ ಸದಾಶಿವ ಉಳ್ಳಾಲ್ರಿಗೆ. ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರಾಯನಂಚಿನ ಶ್ರೀಯುತ ಕೃಷ್ಣಪ್ಪ ಸಾಲಿಯನ್ ಮೇರ್ಲ ವೇದಿಕೆಡುಲ್ಲೇರು ಮೇರ್ನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂಡರು. ಶ್ರೀಯುತ ಕೃಷ್ಣಪ್ಪ ಸಾಲ್ಯನ್ರಿಗೆ ನವೀನ್ ಕೆ ಮೇರು ಶಾಲು ನೆಂಪುದ ಕಾಣಿಕೆದ ಗೌರವವನ್ನು ಕೊರಡು ಪಣ ವಿನಂತಿ. ಶ್ರೀಯುತ ಕೃಷ್ಣಪ್ಪ ಸಾಲ್ಯನ್ರಿಗೆ. ಶ್ರೀಯುತ ಚಂದ್ರಶೇಖರ್ ಗಟ್ಟಿ ಗುಂಡ್ಯ ಪ್ರಗತಿಪರ ಕೃಷಿಕರು ಹಂಚನೆ ವೇದಿಕೆಡು ಆಸಿರನಾಯಂಚಿನ ದಿನೇಶ್ ರೈ ಮಾಜಿ ಕೌನ್ಸಿಲರ್ ಮೇರ್ಲ ವೇದಿಕೆಡುಲ್ಲೇರು ಮೇರ್ಲ ಈ ಒಂದು ಕಾರ್ಯಕ್ರಮ ಮೋಕೆಡೆದುಕೊಂಡುಲ್ಲೆ. ಶ್ರೀಯುತ ದಿನೇಶ್ ರೈ ಉಳ್ಳಾಲ್ ಗುತ್ತು ಮೇರೆಗೆ ನಿತಿನ್ ರಾಜ್ ಮೇರೆ ಶಾಲು ನೆಂಪುದ ಕಾಣಿಕೆದ ಗೌರವವನ್ನು ಕೊರಡು ಪಣ ವಿನಂತಿ. ಶ್ರೀಯುತ ದಿನೇಶ್ ರೈ ಉಳ್ಳಾಲ್ ಗುತ್ತು ಮೇರೆಗೆ.
ಶ್ರೀಯುತ ವಿಜಯಕುಮಾರ್ ಕೊಟ್ಟಾರಿ ಅಡ್ಯಾರದೋಟ, ಉಪಾಧ್ಯಕ್ಷರು ಕೊಟ್ಟಾರಿ ಸಮಾಜ ಸುಧಾರಕರ ಸಂಘ ರಿಜಿಸ್ಟರ್ ದಕ್ಷಿಣ ಕನ್ನಡ. ಮೇರ್ಲ ಈ ಒಂಜಿ ವೇದಿಕೆಡುಲ್ಲೇರು ಮೇರ್ನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದುಕೊಂಡು ಶ್ರೀಯುತ ವಿಜಯಕುಮಾರ್ ಕೊಟ್ಟಾರಿ ಮೇರೆಗೆ ಗಿರೀಶ್ ಕುಕ್ಕುವಳ್ಳಿ ಮೇರೆ ಶಾಲು ನೆಂಪದ ಕಾಣಿಕದ ಗೌರವ ಕೊಡುವ ವಿನಂತಿ. ಶ್ರೀಯುತ ಗಿರೀಶ್ ಕುಕ್ಕುವಳ್ಳಿ. ಉಳಿಗ ಕೊರಗಜ್ಜ ಉದ್ಭವಶಿಲೆಯ ಆದಿಸ್ಥಳ ಕಲ್ಲಾಪ ಬುರ್ದುಗೋಳಿ ನೇತಾ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ವಿಶ್ವನಾಥ್ ನಾಯಕ್ ಕಲ್ಲಾಪ್ ಮೇರ್ಲ ಈ ಒಂಜಿ ವೇದಿಕೆಡೆ ಗೌರವ ಉಪಸ್ಥಿತಿ ಉಳ್ಳರು. ಮೇರ್ನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದುಕೊಂಡುಳ್ಳೆ. ಶ್ರೀಯುತ ವಿಶ್ವನಾಥ್ ನಾಯಕ್ ಕಲ್ಲಾಪ್ ಮೇರೆಗೆ ಯೋಗೀಶ್ ಕುದ್ಕೋಳಿ ಬೇರೆ ಶಾಲು ಪಾರದ ಗೌರವ ಮಲ್ಪಡಪಣ ವಿನಂತಿ. ಉಳಿಗ ಕೊರಗಜ್ಜ ಉದ್ಭವಶಿಲೆ ಆದಿಸ್ಥಳ ಕಲ್ಲಾಪು ಬುರ್ದುಗೋಳಿ ನೇತಾ ಗೌರವಾಧ್ಯಕ್ಷರಾಯನಂಚಿನ ಹಿರಿಯರಾಯನಂಚಿನ ಶ್ರೀಯುತ ಸಂಜೀವ ಭಂಡಾರಿ ನಮ್ಮೊಟ್ಟಿಗೆಲ್ಲರು ಅರೆಲ್ನ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊಂಡು ಶ್ರೀಯುತರಿಗೆ ಯೋಗೀಶ್ ಆಚಾರ್ಯ ಸಂಜೀವ ಭಂಡಾರ್ಲಿಗೆ ಯೋಗೀಶ್ ಆಚಾರ್ಯ ಬರ್ತದೆ ಗೌರವ ಮಲ್ಪಡಪಣ ವಿನಾಯ್ತು. ಉದ್ಭವಶಿಲೆ ಆದಿಸ್ಥಳ ಕಲ್ಲಾಪು ಬುರ್ದುಗೋಳಿ ನೇತಾ ಮಧ್ಯಸ್ಥರಾಯನಂಚಿನ ಅಂಚನೆ ಈ ಒಂಜಿ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ದೇವದಾಸ್ ಗಟ್ಟಿ ಕಾಯಂಗಳ ಮೇರ್ಲ ಈ ಒಂಜಿ ವೇದಿಕೆಡುಲ್ಲೇರು ಮೇರ್ನ ಈ ಒಂಜಿ ವೇದಿಕೆ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದುಕೊಂಡು ಶ್ರೀಯುತ ದೇವದಾಸ್ ಗಟ್ಟಿ ಕಾಯಂಗಳ ಮೇರೆಗೆ ಗುರುದತ್ ನಾಯಕ್ ಬೇರೆ ಗೌರವ ಮಲ್ಪೋಡು ಪಂಡ ಭಿನ್ನಾಯ್ತು. ಶಾಲು ಬೊಕ್ಕ ನೆಪ್ಪದ ಕಾಣಿಕದ ಸಮಿತಿದ ಪ್ರಮುಖರಿಗೆ ಅಂಚನೆ ಈ ಒಂಜಿ ಸಭಾ ಕಾರ್ಯಕ್ರಮಕ್ಕೆ ಬೈದಿನಂಚಿನ ಪೂರ ಸಂಘ ಸಂಸ್ಥೆಗಳು ಅಂಚನೆ ಅಕ್ಕನಕಲು ಅಂಚನೆ ಅಣ್ಣನಕಲು ಅಂಚನೆ ಹಿರಿಯ ಗಣ್ಯ ವ್ಯಕ್ತಿಗಳು ಅಂಚನೆ ನಮ್ಮ ಸ್ಥಳೀಯ ಮುಲ್ತ ಕೌನ್ಸಿಲರ್ ಅಂಚಿನ ಶ್ರೀ ಬಾಜಿಲ್ ಡಿಸೋಜಾ ಮೇರೆಗಲ ಈ ಒಂಜಿ ಸಂದರ್ಭಡಿಯನ್ನು ಸ್ವಾಗತ ಮಂತಂದುಲ್ಲೆ. ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ಪೊಲಿಕೆಡು ಬತ್ತಿ ಬಿನ್ನಿರೇನು ಇತ್ತಿ ಇಷ್ಟೇರೇನು ಮಾತಿರೆಲ್ಲ ಈ ಚಾವಡಿ ದಬ್ಬ ಮಗು ಮೋಕೆಡೆ ಎದುಕೊಂಡು ಹಚ್ಚಿನ ಸನ್ಮಾನ್ಯ ಪ್ರಶಾಂತ್ ಗಟ್ಟಿ ಕಾಯಂಗಲ ಮೇರೆಗಲ ಆತ್ಮೀಯ ಎದುಕೊಂಡೊಂದು ಈ ಕಾರ್ಯ ಪೊರ್ಲ ಕಂಟಿಡೆ ನಮ್ಮನ ಕನ ಇತ್ತಂಡು ಅಜ್ಜಗೆ ಬಂಗಾರದ ಮುಟ್ಟಾಲೆ ಅವಾರ್ಡ್ ಪಡ್ಪನಚ್ಚಿನ ಆ ಕನ ನನಸಾರ ಈ ಊರ್ದ ಪರ ಊರ್ದ ಮಾತ ಬಂದಲ್ಲ ಕೈಸೇರಿಗೆ ಮುಖ್ಯ ಇಂಚಿತ್ತಿ ಕೈಸೇರಿಗೆ ಪೊರ್ಲುಡೆ ಐಕೊಂಜಿ ನಮಕ್ ಒಂಜಿ ಶಿಲ್ಪಿಲ ತಿಕ್ಕಿದೇರು ಸತೀಶ್ ಆಚಾರ್ಯ ಅರ್ನ ಉಪಸ್ಥಿತಿಲ್ಲ ಗೌರವ ಮಂತಂದು ಕೊರಗತನಿಯನ ಅನನ್ಯ ಆರಾಧಕರಾದ ದೈವ ನರ್ತಕರಾದ ಪ್ರಚನ ಮಾಯಿಲನ್ನೆಲ್ಲ ನಮ್ಮೊಟ್ಟಿಗೂ ವೇದುರ್ದ ಚಾವಡಿಡುಲ್ಲರೆ ಅರ್ನ ಉಪಸ್ಥಿತಿಲ್ಲ ಗೌರವ ಮಂತಂದು ದುಂಬುದ ಎಗೆಗೆ ಪೋನುಲ್ಲ ಅವಿಲೆಕ್ಕನೆ ಸೇರಿದ ನಚ್ಚನ ಹಿರಿಯ ಕಿರಿಯ ಮಾತಾ ಗಣ್ಯರೆಲ್ಲ ಮೋಕೆಡು ಚಾವಡಿಗೆ ಎದುಕೊಂಡೊಂದು ಬಂದುಲೆ ಕಾಡದ ರಾಜ ಸಿಂಹ ಬತ್ತಿ ಸಾದಿನ ಪಿರಮಗುರು ತೂಪುನಿಗೆ ಅಚ್ಚನೆ ಗುಳಿಗ ಕೊರಗಜ್ಜ ಉದ್ಭವಶೀಲತ ಆದಿ ಸ್ಥಳದ ಬಗ್ಗೆ ಒಂಜಿ ಪೊಲಬದ ಪಾತ್ರನ ಪ್ರಸ್ತಾವನೆದ ಹೊರಟು ನಿಖಲ ದುಂಬುದಿಯರೆ ನಮ್ಮೊಟ್ಟಿಗೂ ಬರುವುದಿಲ್ಲರೆ ಶ್ರೀಯುತ ವಿಶ್ವನಾಥ ನಾಯಕ್ ಕಲ್ಲಾಪು ಅಧ್ಯಕ್ಷರು ಗುಳಿಗ ಕೊರಗಜ್ಜ ಉದ್ಭವಶೀಲತ ಆದಿ ಸ್ಥಳ ನೇತಾ ಗುರ್ಕಾರ್ ರಾದುಪ್ಪುನಾರ್. ಈ ಪುರಾಣ ಪ್ರಸಿದ್ಧವಾಯಿನ ಈ ಕ್ಷೇತ್ರದ ವಿಷಯ ಮಾತೆರೆಗಳ ತೆರಿದುಪ್ಪು ತಾಂಡ ಇದೆಗೆ ಸೇವೆಗೆ ಭಂಡಾರದ ಕೊರತೆ ಇತ್ತನೆ ಎಂಕುಲ ಈತಿನೇಟ ಮಾಗಂದಡಿರ್ದು ಭಂಡಾರನು ಕೊಂದು ಬರ್ತದೆ ಮುಲ್ಪ ಕೋಳನು ಮಲ್ಪ ಒಂದಿತ್ತು ಅಂಚ ಈ ಸರ್ತಿ ಎಂಕುಲು ಮಾತಾ ಭಕ್ತ ಬಾಂಧವ್ಯರೇ ಮಾತೆರಳ ಚಿಂತನೆ ಮನ್ಪನಾಗ ನಮನೆ ಒಂಜಿ ಭಂಡಾರನು ದ ವ್ಯವಸ್ಥೆ ಮನ್ಪುಗ ವನದು ತಯಾರಾಯ ಐಕೆ ನಮ್ಮ ಚಂದ್ರಾಸ್ ಪಂಡಿತ್ ಬೇರ್ನ ನಾಯಕತ್ವಡು ಕೆಲವು ಸಂಘ ಸಂಸ್ಥೆಗಳಿಗೆ ಎಂಕುಲು ಲೆಪ್ಪು ಕೊರ್ನಾಗ ಅಕಲು ಮಾತೆರ್ಲ ಎಂಕ್ಲೆಗೆ ಕೈಗೂಡಿಸೆ ಅಂಚೆನೆ
ಈ ಸರ್ತಿ ಬಂಗಾರದ ಮುಟ್ಟಳೆ ಕೆವಿತ ಐಲ್ವಕ ಕೆಕ್ಕಲ್ದ ಸರ ಸೊಂಟದ ಪಟ್ಟಿ ಕೊರಗತನಿಯಾಗಿ ಅಂಚನೆ ಕೊರಪೊಳಗು ಕೆಕ್ಕಲ್ದ ಸರ ಕೆವಿತ ಅವೇ ಪ್ರಕಾರ ಬೊಕ್ಕ ಗುಳಿಗಗಳ ತಲಪಟ್ಟಿ ಕೆವಿತ ಮಾತ ತಯಾರಿ ಮಲ್ಪೆರೆ ಬೊಡದೆ ಸಾಧಾರಣ ಎಂಕಳೆಗೆ ಮುಲ್ಪದ ಬಾಕಿದ ಜೀರ್ಣೋದ್ಧಾರಳ ಇತ್ತಂಡೆ ಅಂಚನೆ ಒಂಜಿ 45 ಲಕ್ಷ ರೂಪಾಯಿದ ಅಗತ್ಯ ಇತ್ತಂಡೆ ಎಂಕುಲು ಮಾತ್ರೆಗಳ ಲೆಪ್ಪು ಕೊರ್ನಾಗ ಮಾತೆರ್ಲ ಒಂಜಾದೆ ಬಾರಿ ಪೊರ್ಲುಡು ಎಂಕಳೆಗೆ ಧನ ಸಹಾಯ ಮಾತಾವಿಧದ ಸಹಕಾರನು ಕೊರಿಯೆ ಊರದ ಕುಲ್ಲ ಅಂಚನೆ ಪರ ಊರದ ಕುಲ್ಲ ಅವೇ ಪ್ರಕಾರಡು ಇನಿ ಆ ಪರಿಕರನು ತಯಾರು ಮಾಡ್ತದೆ ಕುಪ್ಪೆ ಪದ ಊರ್ದು ಎಂಕುಲು ಸೋಮೇಶ್ವರಗೂ ಐನು ಕೊಂದು ಬರ್ತದೆ ಅಲ್ಪದ ವಾಹನ ಮೂಲಕ ತೊಕೊಟುಡ ನಾಗನ ಕಟ್ಟಿರ್ದು ಪೂರ್ಣ ಕುಂಬಡು ಶೋಭಾಯಾತ್ರೆ ಕೊಂದು ಐನು ತರ್ಪಾದೆ ಕಾಯಂಗಳ ಭಂಡಾರದ ಇಲ್ಲಡೆ ಐನು ಎತ್ತ ಹೆಚ್ಚಿಗೆ ದಾಳಯಾನ ಪಣಿಯರೆಜ್ಜಿ ಇದಕ್ಕೆ ಸಹಕಾರ ಮಲ್ತಿನಂಚಿನ ಮಾತಾ ಸಂಘ ಸಂಸ್ಥೆದ ಕಲೆಗಳ ಪರಿಸರಡು ಇತ್ತಿನ ಕೊರಗಜ್ಜ ಸಮಿತಿದ ಸದಸ್ಯರಿಗಳ ಮಹಿಳಾ ಮಂಡಲದ ಕಲೆಗಳ ಅಂಚನೆ ಸಹಾಯ ಮಲ್ತಿನ ಊರದ ಪರವೂರದ ಭಕ್ತ ಬಾಂಧವರಿಗಳ ಈ ಸಮಿತಿ ಎಂಕಲ್ನ ಹೃತ್ಪೂರ್ವಕವಾದ ನಿಕಳೆಗೆ ಕೃತಜ್ಞತೆನೆ ಸಂದಾವನು ಈ ರಡ್ಡೆ ಪಾತೆರೆ ಎಂಕ ಆಸ್ಪತ್ರೆ ಕೊರ್ನ ಈ ಭಂಡಾರ ಸಮಿತಿದ ಇದೆ ಯಾನೆ ವಂದನೆ ಮಾಡ್ತದೆ ಇಂದ ಪಾತೆರನು ಈ ಕಾರ್ಯಕ್ರಮದ ವಜಾತಿ ಈ ಕಾರ್ಯಕ್ರಮದ ಬಗ್ಗೆ ಫಲಬದ ಪಾತೆರನು ನಮ್ಮನ ದುಂಬುದಿ ನಂಚಿನ ಈ ಸಮಿತಿದ ಗುರುಕಾರರಿಗೆ ಉಡಲ್ದಿಂಜಿ ಸೋಲ್ಮೇಲೆ ಸಂದಾವಂದು ವಿಶ್ವನಾಥ ನಾಯಕ ಕಲ್ಲಾಪು ಬೆರೆಗೆ ಸೋಲ್ಮೇಲಿನ ಸಂದಾವ ಪಂಚವರ್ಣದ ನಾಡಿನ ಪಂಚದೀಪನ ಅರ್ಲವನ ಮೂಲಕ ಕಾರ್ಯಕ್ರಮ ಶುಭತ ಯಜ್ಞ ಕೋರುಡು ಪಡೆದು ಶ್ರೀಯುತ ಗಣೇಶ್ ಅಮೀನ್ ಸಂಕಮಾರ್ನ ಒಟ್ಟಿಗೂ ವೇದಿಕೆಡು ವಿರಾಜಮಾನ ನಂಚಿನ ಮಾತಾ ಗಣ್ಯರನ್ನ ಕಿಡಲ ಭಿನ್ನೈತ ಮತ್ತೊಂದು ಈ ಕಾರ್ಯಕ್ರಮದ ಆರಂಭ ಶುಭಾರಂಭ ಇಲ್ಲಿತ ಕಾರ್ಯಕ್ರಮದ ಗುಳಿಗ ಕೊರಗಚ್ಚ ಉದ್ಭವಶೀಲತ ಬಂಗಾರದ ಮುಟ್ಟಲೆ ಸಮರ್ಪಣೆ ವರ್ಷಾವಧಿ ಕೋಲ ಉಚ್ಚಯದ ಧರ್ಮ ಸಭೆಗೆ ಈಟ ನಂದಾದೀಪ ಅರ್ಲವನ ಮೂಲಕ ಶುಭ ಆರಂಭ. ಬುದ್ಧಿಬತ್ತಿ ಸರ್ಪತೆರೆದ ಮಾಣಿಕ್ಯದ ಕಲ್ಲು ಪಡೆದು ಅನಾದಿ ಕಾಲರ್ದುಲ ಹಿರಿಯಕುಲು ನಮ್ಮುದ್ದು ಬತ್ತ ನೆಚ್ಚಿನ ಗುಳಿಗ ಕೊರಗಜ್ಜ ಉದ್ಭವಶೀಲತ ಆದಿತಳದ ಯೋಜಿ ಸಂಭ್ರಮದ 2023 ವರ್ಷದ ಮುಚ್ಚಯದ ಶುಭಾರಂಭ ಧರ್ಮ ಸಭೆದ ಉದೀಪನದ ಪೊರ್ತುಗಳಿಗೆ शत्रुबुद्धि विनाशाय दीपज्योतिर्नमोस्तुते दीपज्योतिर्नमोस्तुते शुभं कुरु त्वं कल्याणं ಯುಜಿ ಪೊರ್ಲ ಚಾಪಡಿಡು ಗುಳಿಗ ಕೊರಗಚ್ಚ ಉದ್ಭವಶೀಲತ ಆದಿತಳದ ಯುಜಿ ಕಾರ್ಯಕ್ರಮದ ಪೊರ್ಲ ದೀಕಿಡು ಆ ಕಟ್ಟೆದ ಪಂಜತ್ತಾಯ ದೈವದ ಆ ಕಟ್ಟೆಡು ಇನಿ ನೆಲೆಯಾತಿನಂಚಿನ ಕೊರಗಜ್ಜೆ ಕೊರಗತ್ತನಿಯೇ ಆ ಮರತ್ತ ಮುದೆಲ್ಡಿ ಕುಲ್ದಿನೇನು ತೂಣುಂದಾಂಡ ಯಾನು ಎನನಿಡೆಲೆತ್ತಿನಂಚಿನ ಚಂದ್ರಹಾಸ್ ಪಂಡಿತ ಅವಸರಿಗೆ ಏತು ಸೊಲ್ಮೆ ಸಂದಾಂಡಲ ಯಾವಂದು ನೆಂಕು ತೋಜೊಂದುಂಡು
ಎಂಕುಲೊಂಜಿ ತುಳುನಾಡು ಎತ್ತೋ ಒಂಜಿ 1000 ಕಡೆಕ್ ಪೋದುಪ್ಪು ಅಣೆ ಇಡೇ ಬತ್ತಿನಿ ಸುರು ಸತ್ಯಲೋಕದ ನಡೆ ಬೆರ್ಮದೇವೆರೆ ತುಡೆ ಬರವುದಪ್ಪೆನ ಜಡೆ ಜಲ್ಲಿದ ಇಡೆಟ್ಟಿತ್ತಿನ ತುಳು ಪನ್ಪಿನ ಮಾಣಿಕ್ಯದ ಮಣಿ ಬರವುದಪ್ಪೆ ಬಾಲುಮುಡಿ ಸೂಡಿ ಕಟನಾಗ ಕುಡ್ತುರ್ದು ಪೋದು ಅವು ಕಡಲ ರಸುನ ಮಟ್ಟೆಲಿಗೆ ಬುರುಂಡುಗೆ ಮಟ್ಟೆಲಿಡ್ದು ನಿಟ್ಟೆಲಿಗೆ ನಿಟ್ಟೆಲಿಡ್ದು ಮಟ್ಟೆಲಿಗೆ ಗೊಬ್ಬೊಂದು ಪುನಃ ಮಣಿತ್ತ ಪುರ್ಲುಗು ಮರ್ಲಾಯಿನ ಗಟ್ಟದ ಬರಿತ್ತ ಕುಡರಿದ ಅರಸು ಕಡಲರಸುಡ ಆ ಮಣಿನ ಉಂಬೊಳಿದೆ ತೊಂಡೆಗೆ ಕಾಡಿ ಕಡ್ತೆ ಕಡಲು ನಿಗಿತೆ ಕಡಲಪ್ಪೆನ ಬಂಜಿ ನಡೀತ ನಿನ್ನಿ ಮಣ್ಣನ್ನು ತುಲಿತದು ಮೆಲಿತದು ಆ ಮಣ್ಣಡು ಪರಪ್ಪುನ ಸತ್ಯದ ಸರ್ಪನ ಸುರ್ಪುನು ದೆತ್ತದು ತುಳುವೇರ್ನ 4-5 ಕೊಡಿಕ್ಕದ ಕೀಗೆ ಆನಿಡ್ದು ಇನಿಮುಟ್ಟ ನಮ್ಮ ಮೂಲೊಡ್ದಿಂಚಿ ನಮ್ಮ ಹಿರಿಯರ್ನ 4-5 ಕೊಡಿಟ್ಟು ಗೊಬ್ಬೊಂದುಪ್ಪು ನಂಚಿನ ಆ ಸರ್ಪದ ಸುರ್ಪ ಈ ಮಣ್ಣಡಿ ನೆಲೆಯಾತಿನ ಅವು ಕೊರಗಜ್ಜೆ ಕೊರಗತನಿಯನ ಮೂಲ. ನಂಗೆ ಮಾತೆರೆಗಿಲ ಗೊತ್ತುಂಡು ನಮ್ಮ ಮೂಲವು ಒಂದು ಈ ವೇದಿಕೆ ಇತ್ತಿನಂಚಿನ ಸೌಂದರ್ಯ ರಮೇಶರ್ನ ಸೌಂದರ್ಯ ತೂಪಿನಂಚಿನ ಒಜ್ಜಿ ಭಾಗ್ಯ ಆ ಬೆಂಗಳೂರದ ಸೌಂದರ್ಯ ಇನಿ ಈ ಜಾಗಕ್ಕೆ ಬೈದನ ಅಂಡ ಐಕ್ ಅಜ್ಜೆ ಕಾರಣ ಇನಿ ಚಂದ್ರಾಸ್ ಪಂಡಿತರ್ನ ಮುತ್ತಾಲಿಕೆಡೆ ಭಂಡಾರದ ಒಂಜಿ ಆ ಒಂಜಿ ನಿಲೆನು ಒಪ್ಪ್ಯಾವು ನಂಚಿನ ಕೊರಗ ತನಿಯಾಗಿ ಕೊರಗಜ್ಜಗೆ ಬಂಗಾರದ ಮುಟ್ಟಾಳಿನ ಕೊರ್ಪಿನಂಚಿನ ಒಂಜಿ ಮಲ್ಲಬೇಲೆ ಆತಿನಂಚಿನ ಈ ಪೊರ್ತುಡು ಗುಳಿಗ ಬೊಕ್ಕ ಕೊರಗಜ್ಜದ ಇವಲಿನ ಒಂಜಿ ಪುರಾಪುನು ನಮ್ಮ ತುಯ್ಯ ಅಂದಾಂಡ ನಮ್ಮ ಮಾತಿರ್ಲ ಕೊರಗಜ್ಜನ ಮೂಲೊಡ್ದು ಬೈದಿನಂಚಿನ ಭಕ್ತರು ಪನ್ಪಿನೆಕ್ ಅವು ರಡ್ಡು ಪಾತೆರ ಇಜ್ಜಿ ದಾಯಕೇಂಡ ನಮ್ಮ ಮೂಲೊಡು ಪ್ರಳಯ ಆದ ಒಂಜಿ ಕೊಪ್ಪದ ಒಂಜಿ ಇಲ್ಲಿ ಒರಿದಿನಂಚಿನ ಪುರ್ತುಡು ಒಂಜಿ ಕಂಡನೆ ಬುಡೆದಿ ಇರುವೆರು ಮೂಲದ ಅಪ್ಪೆಮ್ಮೆ ಡೋಲುದಲೈ ಕುಲೊಂದು ಅಕುಲು ಬದುಕದು ಒರಿದು ಐಡ್ದು ಬೊಕ್ಕ ನೀರು ಜತ್ತಿನೇ ಡೋಲುಡ್ದು ಪಿದಾಯಿ ಬತ್ತದು ಆ ಕೊಪ್ಪೊಡು ಸಂತಾನ ಬುಲೆಪಾದ ಐಡ್ದು ಬೊಕ್ಕ ಉಂಡಾಯಿ ನಂಚಿನ ನರಮಾನ್ಯ ಬಿದೆ ಒಂದು ನಮ್ಮ ಸಂತಾನ ಅಂಚಾದ ಕೊರಗತನಿಯೇ ನಮ್ಮ ಮೂಲ ಶಕ್ತಿ ಎಂದು ನಮ್ಮ ಅವೇನು ಸುರುಟ್ಟು ನಮ್ಮ ಎನ್ನೊಂದು ಇನಿ ಉದ್ಭವಶಿಲೆತ್ತ ಈ ಜಾಗ ನಮ್ಮ ಈ ತುಳುನಾಡು ಈ ಮಣ್ಣಡು ರಡ್ಡು ಶಕ್ತಿ ಒಂಜಿ ಹೆಚ್ಚಿನ ಅಂದಕೇಂಡ ಮಣ್ಣ ಮೂಲದ ಶಕ್ತಿ ಅವು ಕೊರಗತನಿಯೇ ಬೊಕ್ಕೊಂಜಿ ವೈದ್ಯ ಶಕ್ತಿ ಆ ಕೊರಗತನಿಯನ್ನು ಬುಲೆಪಾದಿನಂಚಿನ ವೈದ್ಯ ಶಕ್ತಿ ಒಂಜಿ ಅಪ್ಪೆ ಕೊರಪಳು ಮೈರೆ ಆಚು ಮೈರೆ ಅಂದಾಂಡ ಬೊಕ್ಕೊಂಜಿ ಅಪ್ಪೆ ಮೈರಕ್ಕೆ ಬೈದೇದಿ ಒಂಜಿ ನಿಸರ್ಗ ಶಕ್ತಿ ಮಣ್ಣ ಮೂಲದ ಶಕ್ತಿ ಒಂಜಿಂದಾಂಡ ಬೊಕ್ಕೊಂಜಿ ಮಣ್ಣ ಮೂಲಗು ಆಯುರ್ವೇದ ಶಕ್ತಿನ ಕೊಡ್ತಿನಂಚಿನ ಅಪ್ಪೆ ಮೈರಕ್ಕೆ ಬೈದಿದಿ ಈ ರಡ್ಡು ಶಕ್ತಿಲು ಒಟ್ಟಾತಿನಂಚಿನ ಒಂಜಿ ಈ ತುಳುನಾಡು ಅವು ಈ ಉದ್ಭವಶಿಲೆ ಉಂಡಾತಿನಂಚಿನ ಈ ಜಾಗ ಅದುಪ್ಪು ಅತ್ತಂದಾಂಡ ಕೊರಗಜ್ಜೆ ನೆಲೆ ಹಾತಿನಂಚಿನ ಆ 7 ಕಡೆತ್ತ ಆ ಕುತ್ತಾರದ ಜಾಗುಲಾದುಪ್ಪು ಐಡ್ದು ಬೊಕ್ಕ ಮಣ್ಣ ಬೆರಿನು ಪತೊಂದು ಪೋದು ಭಕ್ತರ್ನ ಬೆರಿಯೆ ಅಲ್ಪಲ್ಪ ನೆಲೆ ಆತಿನಂಚಿನ ಜಾಗುಲಾದುಪ್ಪು ಇನಿ ನಂಗೆ ಆಶ್ಚರ್ಯ ತೋಜುನುದಾದ ಅಂದಕೇಂಡ ರಡ್ಡು ಶಕ್ತಿಲು ಈ ಭೂಮಿದ ಮಿತ್ ವಿಶೇಷವಾಯಿನಂಚಿನ ನ್ಯಾಯನು ಕೊರ್ತಿನಂಚಿನ ಶಕ್ತಿಲು ಒಂಜಿ ರಾಜಂದ ಇವಲೆಗೆ
ನ್ಯಾಯ ಕೊರ್ತಿನಂಚಿನ ಮಾಯದ ಬಬ್ಬು ಒಂಜಿ ಕಡೆಟ್ಟು ಬೊಕ್ಕೊಂಜಿ ಕಡೆಟ್ಟು ಅರಸು ದೈವಲೆನ ಆ ನುರ್ಕಟ್ಟಿಗೆನು ಉಂತಾದು ಬಂಟ ಬೊಕ್ಕ ಪಂಜತ್ತಾಯ ದೈವಗೋ ನ್ಯಾಯನು ಕೊರ್ತಿನಂಚಿನ ಕೊರಗತನಿಯೇ ಕೊರಗಜ್ಜೆ ಒಂದು ರಡ್ಡು ಮಲ್ಲ ಶಕ್ತಿಲೋ ಅವು ಪ್ರಕೃತಿ ಶಕ್ತಿಲೋ ಆಯಿನೆಟ್ಟಾತ್ರ ಆ ಅರಸು ದೈವಲೆಗೆ ರಾಜನ್ ದೈವಲೆಗೆ ಒಂಜಿ ರೀತಿದ ನ್ಯಾಯ ಕೊರ್ರೆ ಸಾಧ್ಯ ಆತಂಡು ಆ ಪನ್ಪಿನೇನೆ ನಮ ಈ ತುಳುನಾಡದ ಪಾಡ್ದನದ ಸತ್ಯೊಡು ನಮ ತೂವರೆ ಸಾಧ್ಯ ಉಂಟು ಬಂದುಲೆ ಎಂಕ್ ಈ ಧರ್ಮ ಗದ್ದಿಗೇನು ತುಳು ಅಂಡ ಎಂಚ ಪಾತೆರೋಡು ಒಂದು ಗೊತ್ತಾಪುಜಿ ಮುಲ್ಪ ಎಕಡು ಬತ್ತಿನಂಚಿನ ಈ ಒಂಜಿ ಮಣ್ಣಿಗೆ ತರೆಪುದೆ ಬೆರಿಕ್ ಬೆರಿಪುದೆ ಕೊರ್ದು ಉನೇನು ಮೆಂಚಾವರೆ ಕಾರಣಾತಿನಂಚಿನ ಆ ಸಾಲು ಪಾಡೊಂದಿನಂಚಿನ ಮಾತ ಸರ್ವ ಧರ್ಮದ ಜಾತಿದ ಜವನೆರೇನು ಹಿರಿಯರೇನು ತೂನಗ ಒಂದು ಒಂಜಿ ವಿಶೇಷ ಜಾಗ ಪನ್ಪಿನೆಟ್ಟು ರಡ್ಡು ಪಾತೆರಜ್ಜಿ ಮುಲ್ಪ ರಡ್ಡು ಚಂದ್ರ ಆಸೆರ್ನ ಕೊಲುಲ್ಲೇರು ಎಕಡಾರು ಸೂರ್ಯನ ಉದಾರ್ಮೆ ಕೊರಿಯರು ಸೂರ್ಯ ಕಂತನಾಗ ಒಂಜಿ ತಿಪಿಲ ಪಂತನಿಗೆ ಒಂತೆ ಬುಲ್ಪು ಯಾನು ಕೊರ್ಪೆ ಅಂದ್ ಮುಲ್ಪ ಇರುವೇರು ಕೋಟಿ ಚೆನ್ನೈ ಇರ್ಲೆಕ್ ಅಕಲೇನು ಇತ್ತೆನಿಕೊಲು ಉಂತಾದು ಲತ್ತರನ್ನಂಡ ತೋರೋಡಾಡು ಎತ್ತರೋಡಾಡು ಪೊರ್ಲುಡಾಡು ಒಂಜಿ ಚಂದ್ರಹಾಸು ಪಂಡಿತವಸು ಬೊಕ್ಕೊಂಜಿ ಆ ಚಂದ್ರಹಾಸು ಉಳ್ಳಾಲ್ ನಡುಟ್ಟು ಉಪ್ಪುನು ಸೌಂದರ್ಯ ಅವು ಗಡ್ಡ ಮಾತ್ರ ಬೊಲ್ದಾತಿನಿ ಐತ ಸೌಂದರ್ಯ ಎಂಚಿನ ಅಂದು ಕೇಂಡ ಯಾನು ಎತ್ತೋ ವರ್ಷೋಡ್ದು ಇಂಚಿಕೇನೊಂದುಲ್ಲೆ ಸೌಂದರ್ಯ ರಮೇಶ್ ಅಂದ್ ಅಂಡ್ ಆ ಸೌಂದರ್ಯನು ತೂಪಿನ ಭಾಗ್ಯ ಇನಿ ಎಂಕ ಕೊರಗಜ್ಜಿ ಕೊರ್ನಿ ವೇದಿಕೆಡು ದಿಂಜ ಜನ ಹಿರಿಯರುಲ್ಲೇರು ಯಾಕಡೆ ನಮ್ಮ ಪ್ರೊಫೆಸರ್ ಗಟ್ಟಿ 6-7 ಗಂಟೆಗೆ ಬತ್ತದು ಕುಲ್ದೇರು ಅಂಡ ಮುಲ್ಪ ಏತು ಪೊರ್ತು ಕುಲ್ಟಲ ಯಾನು ಬನ್ನಗ ಎಂಕ್ ನೀರಿಗ ನಾಯಿನೂ ಕಿಲಕ ಬೈದೆ ದಯಗಿಂದ ರಾತ್ರದ ಒಂಜಿ ಕಾರ್ಯಕ್ರಮಕ್ಕೂ ಪೋಪಿನ ಬಣ್ಣ ಎಂಕಲಿಗೆ ಭಾರಿ ಒಂಜಿ ಬಂಗ ಅಂತೋಜುನು ಇಡೀ ಪಗೇಳ್ದು ತಿರ್ಗದು ಮೇರೆಗೆ ಚಂದ್ರಹಾಸಿರ ನಂಚಿನ ಕಲೆಗೆ ವಾಕುಲು ಕಾರಿಗೆ ಬಹುಶಃ ಚಕ್ರ ಕಟ್ಟೊಂದೇರು ಇನಿ ಮೂಲತ್ತೆರಡು ಎಲ್ಲ ಮೈಸೂರು ಡುಪ್ಪೇರು ಅವೊಂಜಿ ವಿಶೇಷ ಶಕ್ತಿ ದಾಯದ ಶಕ್ತಿ ಆ ಬೈದನೆಂದು ಪನ್ನಾಗ ಐಕ್ ಕೊರಗಜ್ಜ ನಂಚಿನ ಮಾಯಲು ಕಾರಣನೇ ಅದು ಪೋಡು ಒಂದು ಎಂಕ್ ತೋಜುನು ಅಕಲೆ ಪ್ರಾಯ ಆಪಿನೇಚಿ ಎಂಗಲ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ರಾಣಿ ಹಬ್ಬಕ್ಕ ಅಧ್ಯಯನ ಕೇಂದ್ರದ ಸದಸ್ಯರು ಅಲ್ಪಲೆತ್ತಂಡ ಅಲ್ಪ ಹೋಗ್ಕೊನ್ಪೇರು ಮುಲ್ಪಲೆತ್ತಂಡ ಮುಲ್ಪ ಹೋಗ್ಕೊನುವೇರು ಅವನು ಬೆಂಗಳೂರು ಲೆತ್ತಂಡ ಅಡೆ ಹೋಗ್ಕೊನುವೇರು ಅವು ಒಂಜಿ ವಿಶೇಷವಾಯಿನಂಚಿನ ಶಕ್ತಿ ಮುಲ್ಪದ ಮೂಲ ಸೇರ್ದಿನಂಚಿನ ಅಪ್ಪೆನಕಲೇನು ತುಣು ಅಂಡ ನಂಗೆ ಭಾರಿ ಒಂಜಿ ಖುಷಿ ಆಪಿಂದಾದ ಕೇಂಡ ಮಾತ ಕಡೆಟ್ಟು ಪೋನಾಗ ನಂಗೆ ಜೋಕುಲು ತಿಕ್ಕುಜೇರು ಜವನೇರು ತಿಕ್ಕುಜೇರು ಅಣ್ಣ ಮುಲ್ಪ ಜೋಕುಲುಲ್ಲೇರು ಜವನೇರುಲ್ಲೇರು ಅಪ್ಪೆನಕುಲುಲ್ಲೇರು ಹಿರಿಯರುಲ್ಲೇರು ಪರ ಬೇರೆಲ್ಲ ಉಂಡು ಹೊಸ ತೆಗಿಲೆಲ್ಲ ಉಂಡು ಐತ ಒಟ್ಟುಗೂ ನಾಯಕೇರ್ನ ಕುಲ್ಲ ಉಲ್ಲೇರು ಬಂದುಲೆ ದಿಂಜ ಖುಷಿ ಆಪಿನಂಚಿನ ಒಂಜಿ ಆ ಸಂದರ್ಭ ದಾದ ಅಂದು ಕೇಂಡ ನಂಗೆ ಆ ಕೊರಗಜ್ಜನ ಮೂಲನು ಮಿನಿನಿಕುಲು ತೆರಿಯರಂದ ಈ ಭೂಮಿಡು ಮಾತ್ರ ಈ ಮಣ್ಣಿಡು ಬೆಗರು ಬೊಕ್ಕ ಕನ ನೀರಿಡು ಇತ್ತಿನಂಚಿನ ಶಕ್ತಿ ಒಯ್ಟಿಲ ಇಚ್ಚಿ ಒಂಜಿ ಕನ ನೀರು ಬೊಕ್ಕೊಂಜಿ ಬೆಗರು ಏರಾಯಿನಾಯೇ ಬೆಗರು ಜಪುಡಾದ ಅವಮಾನ ತಡೆತೊಂದೋ ಅಪಮಾನ ತಡೆತೊಂದೋ ಕನ ನೀರು ಜಪುಡಾದ ಆಯೆ ಮಣ್ಣಿಡು ಬೆಂದದು ಮಿತ್ತು ಬರ್ಪೆ ಆಯಗೆ ಬಂಗಾರದ ಮುಟ್ಟಾಳೆ ತಿಕ್ಕೊಂಡು ಪನ್ಪಿನೆಕ್ ನಂಕಿನಿ ಕೊರಗತನಿಯೇ ಕಾರಣ ಆನಿ ಉರವುಲ್ಲ ಓಡಿ ಆಚುಮೈರನ ಮಗೆಯಾದು ಪುಟಿನಂಚಿನ ಕೊರಗತನಿಯೇ 7 ಕೊಪ್ಪದ ಹಿರಿಯರು ಅಳಿದು ಪೋಪಿನಂಚಿನ ಪುರ್ತುಡು ಮಾರಿಸಿಕ್ ಬತ್ತದ 7 ಕೊಪ್ಪ ಮದೆ ಆಪಿನಂಚಿನ ಪುರ್ತುಡು ಒಂಜಿ ಬಾಲೆ ಒರಿ ಉಂಡು ಅವು ಕೊರಗತನಿಯೇ ಮಿರಪೇರು ತಿನ್ಪಿನ ಪುರ್ತುಡು 30 ದಿನೊಟ್ಟು ಅಪ್ಪೆನ ಕಳೆ ಉಂಡೆ ಪುಂಡಿನುಪ್ಪು ಕೊರ್ಪಿನ ಪುರ್ತುಡು ಅಮ್ಮೆರೆನ ಕಳೆ ಉಂಡೆ ಪೇರು ಕೊರ್ತಿ ಕಬುಲ್ತಿ ಪೆತ್ತನ ಕಳೆ ಉಂಡೆ ಊರುಗೂ ಮಾರಿಸೀಕ್ ಬತ್ತದು 7 ಕೊಪ್ಪದ ಕೊರಗೇರು ಸೈತದು ಪೋಪಿನಂಚಿನ ಪೊರ್ತುಡು ಒರಿದು ಕೊಪ್ಪ ಅಲಿಂಡು ನನ್ನ ಯಾನೆಂಚ ಕುಲ್ಲುನು ಪಡೆದು ಯೋಚನೆ ಮಲ್ತದು
ಏಳು ಕೊಪ್ಪದ ದೋಲು ಕರಂಡೆನು ಒಂಜಿ ಕೊಪ್ಪಡು ಪಾಡ್ದು ಕೊಪ್ಪದ ಕಡಿಕ್ ತೂರಿ ಮುಲ್ಲು ದೀದು ನನ್ನ ದೇಶಾಂತರ ಪೋಪೆಂದು ಬತ್ತಿನಂಚಿನ ಕೊರಗತನಿಯೇ ಬಾಲೆ ಕೊರಗತನಿಯೇ ಅಂಡಿಗೆ ಕುಂಟುದಂತೆ ಕನನೀರು ದೆತ್ತೊಂದು ಬತ್ತದು ಉಪ್ಪು ನಗ ತಾದಿಡು ತಿಕಿನಿ ಅವು ಮೈರಕ್ಕೆ ಬೈದೇದಿ ಬೊಕ್ಕ ಮಗೆ ಚೆನ್ನೈ ಮಗಳು ಮಂಜಕ್ಕೆ ಕಲಿತುಮ್ಮೊಂದು ಪೋಪಿನಂಚಿನ ಪೊರ್ತುಡು ಮೂಲು ತಡಮೆಗೆ ಅಡ್ಡ ಉಂತಿನಂಚಿನ ಒಂಜಿ ಬಾಲೆ ಒಲ ಬುಲಿಪುಂಡು ವರ ತೆಲಿಪುಂಡು ಏರಪ್ಪ ಈ ಇಂದಕ್ಕೆ ನಗ ಯಾನ ಕೊಪ್ಪ ಅಳಿದು ಬೈದಿನಂಚಿನ ಬಾಲೆ ಯಾನ ಎಂಕ ಒಡೆ ಪೋಪಿನಿಂದು ಗೊತ್ತಾಪುಜಿ ಒಡೆ ಪೋಪಿನಿಂದು ಪಂಡ ಉನಲಾತ್ ನುಪ್ಪು ಬೆನಲಾತ್ ಆ ಬೇಲೆ ಇತ್ತಿನಂಚಿನ ಜಾಗಿಗೆ ಯಾನು ಪೋಯನ್ನಂಡ ಎಂಕ್ ಬೇಲೆ ಕೊರಿಯೇರಿಡ ನೂನರೆ ನುಪ್ಪು ಕುಯ್ಯರಿಂದಾಂಡಾಡಿ ಬರ್ಪೆ ಅಂದು ಪನ್ನಗ ಎಂಕಲ್ನ ಬೆರಿಯೆ ಆ ಬಲ ಪಣದು ಲೆತೊಂದು ಬನ್ನಗ ಎಂಕ್ ಪಿದೈ ಬರ್ರೆ ಆಪುಜಿ ಎನ್ನ ಅಂಡಿಡು ಕುಂಟುಜ್ಜಿ ಎನ್ನ ಮಾನ ಪೋಪುಂಡು ಒಂದು ಪನ್ನಗ ತನ್ನ ಮಗನ ಕಲಿತ ಕಡ್ಡಿಯನ್ನು ತಿರ್ತಿಜಾದು ಆ ತೆರಿಯದ ಕುಂಟುನು ಆನ ಬಾಲ್ಯದ ಒಕ್ಕೊಗು ಕಟ್ಟದು ಮಾನ ಮುಚ್ಚಾದು ಬಾಲೆನು ಲೆತೊಂದು ಬತ್ತಿನಂಚಿನ ಮೈರಕ್ಕೆ ಬೈದೆದಿ ಆ ವೈದ್ಯ ಶಕ್ತಿ ಆಕಲ್ನ ಇಲ್ಲಡು ಬುಲೆಯಿನಂಚಿನ ಬಾಲೆ ಐಡ್ದು ಬೊಕ್ಕ ಎಂಚ ಮಾಯ ಸೇರಂಡು ಪನ್ಪಿನವು ನಂಗೆ ಮಾತೆರೆಗಿಲ ತೆರಿದಿನಂಚಿನ ಸಂಗತಿ ಅವೇನ್ಯಾನು ಆ ಪನಾರೆ ಪೋಪುಜಿ ಆ ಒಂಜಿ ಕನನೀರದ ಅಪನಾಲೇಸಿದ ಆ ಬೆಗರದ ಬಾಲೆ ಆನಿ ಕೊಡ್ತೀನಿ ಚೆನ್ನಯ್ಯಡ ಮೈರಕ್ಕೆ ಬೈದದಿ ಪನ್ಪೋಲು ಆಯನ ಇಲ್ಲ ಪಿದೈದ ಬೇಲೆಗೆ ನಮ್ಮ ಆ ಲೆತೊಂದು ಬೈದ ಆಯಗೊಂಜಿ ಕೊಟ್ಟೆ ಕಟ್ಟದು ಕೊರಲ ಪನ್ನಾಗ ಆಯಗೆ ಕೊಟ್ಟೆ ಕಟ್ಟದು ಕೊರ್ದು ಚೆನ್ನಯ್ಯೆ ಅಡ್ಕದ ಪಾಲೇಣೆ ಅಂಡೆಗೆ ಮುಟ್ಟಾಲೆ ಮಲ್ತದು ಕೊರ್ತಿನಂಚಿನ ಆ ಕಾಲ ಇನಿ ಆ ಪಾಲದ ಮುಟ್ಟಾಲೆ ಪೋದು ಬಂಗಾರದ ಮುಟ್ಟಾಲೆ ಬರಡು ಉನ್ನಾಂಡ ನಮ್ಮಡ ಮಾತೆರದಲ್ಲಿ ಒಂಜಿ ಪ್ರಶ್ನೆ ಬರ್ರೆ ಯಾವು ಕೊರಗಜ್ಜಗೆ ಬಂಗಾರದ ಮುಟ್ಟಾಲೆ ಬೋಡ ಅಂದು ನಿಜವಾದ ಕೊರಗಜ್ಜಗೆ ಬಂಗಾರದ ಮುಟ್ಟಾಲೆ ಬುಡ್ಚಿ ಆಂಡ ಅಜ್ಜೆ ಬೆನ್ಪಿನಿ ನಮ್ಮ ಭಕ್ತಿ ಬೊಕ್ಕ ಭಯ ದೇವೇರ್ನ ಆ ಭಯ ಬೊಕ್ಕ ಭಕ್ತಿ ನಮಡ ಅಜ್ಜೆ ಬೆಂದದು ನಮಡ ಕೊರ್ಪಾವುನು ನಮ ಬೆನ್ಪಿನತ್ತು ನಮ್ಮ ಬನ್ನಗ ಕಂದುಜ ಬನ್ನಗ ಬತ್ತಲೆ ಬೈದಿನ್ ನಮ ಪೋನಗಲ ಬತ್ತಲೆನೆ ಪೋಪಿನಿ ನಮ್ಮ ಬನ್ನಗ ಕನದಿನಿಜ್ಜಿ ಪೋನಗ ಕೊನುಪಿನಿಜ್ಜಿ ಆಂಡ ಆ ಒಂಜಿ ನಮ್ಮ ಅಪ್ಪೆಲೆಕ್ಕಂತಿನ ದೈವದ ಪೊರ್ಲುನು ತುವೋಡು ನಾಂಡ ನಂಕೈಕ್ ಬಂಗಾರದ ಮುಟ್ಟಾಲೆ ಬೋಡು ದಾಯಗೆ ನಮ್ಮ ಪೋಡಿಗೆ ಪೋಡು ನಮಡ ಭಕ್ತಿನ ಎಚ್ಚ ಪುಟ್ಟಾವುಡು ಅಂಚ ಬಂಗಾರದ ಮುಟ್ಟಾಲೆನ ಇನಿ ಕೊರಗಜ್ಜೆ ದೆತೊಂದಿನಂಚಿನ ಈ ಪೊರ್ತು ಎಂಕ ಒಡೆ ಮುಟ್ಟ ಅಂದು ಪಂಡಗ ಮೇಯ್ ಕೊಕ್ಕೇರುಂಡು ಎನ್ನ ಮುಂಡೋಡು ತುಲೆ ಎನ್ನ ಯಾನ ಇಲ್ಲು ಪಿದಾಡ್ದು ಬನ್ನಗ ಕಾರಡು ಇತ್ತಿನಂಚಿನ ಅಜ್ಜನ ಪ್ರಸಾದನು ಮಂಡೆಗೆ ಮುಟ್ಟಾದು ಭಕ್ತನಂದಾಂಡ ಐತಾತು ಮಲ್ಲ ಒಂಜಿ ಧೈರ್ಯ ಬಲ ಎಂಕ್ ಬೊಕ್ಕೊಂಜಿಜ್ಜಿ ಒಂದು ಸಾಧಾರಣ ಒಂಜಿ ಕರಿನ ಒಂಜಿ 25 ವರ್ಷೋಡ್ದು ಇಂಚಿ ಯಾನ ನಡತು ಬೈದಿನಂಚಿನ ಸಾದಿ ಎನ್ನ ಕಾರಡು ಅಜ್ಜನ ಪ್ರಸಾದ ಉಂಡು ಎನ್ನ ಆ ಕಾಲೇಜಿದ ಚೇಂಬರ್ಡ್ ಅಜ್ಜನ ಪ್ರಸಾದ ಉಪ್ಪುಂಡು ಆ ಇಲ್ಲಾಡು ಉಪ್ಪುಂಡು ಒಲ್ಪ ಪೋನಗಲ ಮುಂಡೋಗು ಆ ಒಂಜಿ ಆ ಕರಿ ಗಂಧದ ಬೊಟ್ಟ ಪಾಡೊಂದು ಪೋಡು ಅಂಡ ವಾ ಮಾಟ ಮಂತ್ರ ದೃಷ್ಟಿ ವೆಂಚಿನಲ ನಂಕ್ ಬರ್ಪುಜಿ ಪನ್ಪಿನಂಚಿನ ಒಂಜಿ ವಿಶ್ವಾಸ ನಮಡ ಉಂಡು ನಿಕಲ್ಡ ಮಾತೆರಡಲ ಅವು ಬೋಡು ಜೋಕುಲೆಗ ವಿಶ್ವಾಸನು ಪುಟ್ಟಾವಡು ಪನ್ಪಿನ ಪಾತೆರನು ಪಂಡೊಂದು ಆನಿ ಕೊರಗಜ್ಜೆ ಕೊರಗತನಿಯೇ ಆ 7 ಕೊಪ್ಪನು ಬುಡ್ದು ದೇಶಾಂತರ ಬರ್ಪಿನಂಚಿನ ಪೊರ್ತುಡು ಬೊಳುಂಗರದ ಪೊಯ್ಯನ ಅರಿಯಿಂದ ಪಂಡದು ದಡ್ಡಲ್ದ ಕಾಯಿನ ತಾರೈಂದು ದೀದು ಕಾಯದ ಇರೇನು ಬಚ್ಚಿರೆಂದು ದೀದು ದೇವರಿಗೆ ಕೈ ಮುಗಿದಿನಂಚಿನ ಆ ಕಾಲ ಇನಿ ನಮ ಅಜ್ಜಗೆ ತಂಬಿಲ ಕೊರ್ಪ ಅಜ್ಜಗೆ ಚಕ್ಕುಲಿ ಬಚ್ಚಿರೆ ದೀಪ ಅಜ್ಜಗೆ ಕಲಿಗಂಗಸರ ನಮ ಕೊರ್ಪ ಅವು ನಮ್ಮ ಕೊರ್ಪಿನಂಚಿನ ಪರಕೆ ಆ ಪರಕೆಡು ಆ ಪರಕೆದ ಬಲ ನಮ್ಮ ಮೂಲು ಉಡಾಳ್ಡುಂಡು
ನಿಕಲಿ ಒಂದು ಎಲ್ಲಿಯ ಸತ್ಯವನ್ನು ಪನ್ಪುಂಡು ನಾನು ಎಂಕೆ ನೀ ಕೊರ್ತು ಹೆಚ್ಚ ಕೊರ್ತು ಜರಿ ಹೆಂಗೆ ಕೊಡ್ತೀನಿ ಇರುವ ನಿಮಿಷ ಅವಳು ಕಟೀಲ್ ದಪ್ಪೆ ಉಳ್ಳಾಲ್ದಿ ನಮ್ಮ ಗದ್ದಿಗೆಗೆ ಬರ್ರೆ ಕಾತೊಂದು ಪುನಂಚಿನ ಪುರ್ತುಡು ಆ ಕಲಾವಿದರಿತ್ತೆ ಪನ್ಪೇರು ಆ ಸಂಕಮಾರ್ ಬೈದೇರು ನನಗೆ ನನ್ನ 1 ಗಂಟೆ ತಡ ಉಂಡು ಇನಿ ನಾನು ಖಂಡಿತ ಅಂಚ ಮಲ್ಪುಜಿ ದಯಗಿಂದು ಕೆಂಡ ಇಂಚಿತ್ತಿನ ಸಬೆಟ್ಟು ಪೊರ್ತು ನಮ್ಮ ತಪ್ಪುನ ಅವು ಸರಿಯತ್ತು ಪನ್ಪಿನ ಪಾತಿರನು ಪಂಡೊಂದು ಯಾನು ಸೈಂಟ್ ಅಲೋಷಿಯಸ್ ಕಾಲೇಜ್ ಇಡ್ ಒಂದು 20 ವರ್ಷ ಬೆನೊಂದು ಪುನಂಚಿನ ಪುರ್ತುಡು 2014 ದಾದ ನಂಗೆ ಸರಿ ನೆನಪುಂಡು 1 ವರ್ಷ ದಾದಾಂಡು ಪಂಡ ಅಲ್ಪ ಒಂದು ನಮ್ಮ ಪಾತೆರ ಇತ್ತೆ ಇಡೀ ಲೋಕಗೂ ಪೋಪುಡು ಅಂಚಾದು ಒಂಜಿ ಪಾತೆರೋಡು ಅಂಡ 10 ಸರ್ತಿ ನಮ್ಮ ಯೋಚನೆ ಮಲ್ಪೋಡು ಸತ್ಯನು ಮಾತ್ರ ಈ ಸತ್ಯದ ಜಾಗಡು ಪಾತೆರೋಡು ನಂಕ್ ಮಾತೆರೆಗಿಲ ಅಜ್ಜನ ಕಲೆಕಾರಣಿಕೆ ಹೆಂಚಿನ ಅಂದು ಗೊತ್ತುಂಡು ಅಂಡ್ ಅವನು ಒಂಜಿ ಪ್ರತ್ಯಕ್ಷ ಎಂಕ್ ದಾದ ತಿಕ್ಕದನಂದು ಕೇಂಡ ವರ ಅವಳು ನಿಗುಲೆ ಪೇಪರ್ಡ್ ಮತ್ತು ಬತ್ತಿನ ತೂದುಪ್ಪರ 53 ಜನಕ್ಕೂ ಹಾಲ್ ಟಿಕೆಟ್ ಕೊರ್ರಾಯ್ಜಿ ಹಾಲ್ ಟಿಕೆಟ್ ಪೆಂಡಿಂಗ್ ಆಡ್ ಒಂಜಿ 3000 ಜೋಕುಲು ಪರೀಕ್ಷೆಗೆ ಕುಲ್ಲು ನಂಚಿನ ಪೊರ್ತುಡು 53 ಜೋಕುಲೆಗೆ ಅಕಲೆಗೆ ಅಟೆಂಡೆನ್ಸ್ ಶಾರ್ಟೇಜ್ ಆದ ಅಕಲೆಗೆ ಹಾಲ್ ಟಿಕೆಟ್ ಕೊರ್ರಾಯ್ಜಿ ಅಪ್ಪಗ ಭಾರಿ ಪೇರೆಂಟ್ಸ್ ಬತ್ತದು ಭಾರಿ ನಮ್ಮಡ ರಿಕ್ವೆಸ್ಟ್ ಮಲ್ಪುನು ಒಂಜಿ ದಿನ ಒಂಜಿ ಪರೀಕ್ಷೆ ನನ್ನ ಎಲ್ಲಂಜಿ ಪರೀಕ್ಷೆ ಅಂದಾಂಡ ಒಂಜಿ ಅಪ್ಪೆ ಬತ್ತಂಡೆ ಮುಸ್ಲಿಂ ಧರ್ಮಗೂ ಸೇರ್ದಿ ನಂಚಿನ ಒಂಜಿ ಅಪ್ಪೆ ಎನ್ನ ಪುಲ್ಲಿಗೆ ಹಾಲ್ ಟಿಕೆಟ್ ತಿಕ್ಕದಿಜಿಗೆ ಎಂಚಾಂಡಲ ಮಲ್ತದು ಹಾಲ್ ಟಿಕೆಟ್ ಕೊರ್ಲಿ ಬಂಗೋಡು ಸಾಲ ಮಲ್ತದ್ದು ಕಲ್ದಿನಿ ಸಾಲ ಮಲ್ತದ್ದು ಶಾಲೆ ಬೈದಿನಿ ಇತ್ತೆ ಪರೀಕ್ಷೆ ಕುಲ್ಲರೇನಿ ಕುಲ್ ಬುಡ್ಜಾರ ಇಡೀ 2 ವರ್ಷ ದಂಡ ಹಾಪುಂಡು ಕಾಸು ದಂಡ ಹಾಪುಂಡು ಅಮ್ಮೆ ಗುಜಿರಿ ಪೆಜ್ಜಿದ ఆయన ಕಲ್ಪಾದಿನಿ ಒಂಜಿ ಕೊರ್ಲೆ ಮಾಸ್ಟ್ರೇ ಅಂತ ಪಂಡೆ ಯಾವನು ಎಂಚ ಕೊರ್ಪಿನವು ಅವು ಪ್ರಿನ್ಸಿಪಾಲ್ ಉಂತಾದೇರು ಆಯಡ ಅಟೆಂಡೆನ್ಸ್ ಉಪ್ಪುನು ఆయన 53%, 75% ಅಟೆಂಡೆನ್ಸ್ ಇಜ್ಜಿದ ಪರೀಕ್ಷೆ ಕುಲ್ಲರೆ ಆಪುಜಿ ಗೌರ್ಮೆಂಟ್ ರೂಲ್ ಉಂಡು ಅಂತ ಪನ್ನಾಗ ಇಜು ఆయన ದೋಸ್ತಿಯಲ್ಲು ಮಾತ ಪಂಡೇರಿಗೆ ಕೊರಗಜ್ಜಾಗ ಕ್ವಾರ್ಟರ್ ದೀಪೆ ಅಂದು ಪಂತೆಗೆ ಎಂಕ್ ವಿತ್ತಲ್ ಅವೇನು ಎನ್ನುನಗ ಮೇ ಕೊಲ್ಚುಂಡು ಅಂಚಾಂಡ ಯಾನ್ ಪಂಡೆ ಅಡಿಗೆ ತಿಳ್ತದು ಪಂಡೆ ಅಂಚಾಂಡ ಕೊರಗಜ್ಜೆ ಹಾಲ್ ಟಿಕೆಟ್ ಕೊರ್ಪಾವೇರೆ ಎಂದು ಪಂಡೆ ಎನ್ನ ಚೇಂಬರ್ಡ್ ಒಂದು ನಡೆದಿನ ಕತೆ ಸೈಂಟ್ ಅಲೋಷಿಯಸ್ ಸತ್ಯ ಪಂಪೆ ನಿಕಲ್ಡ 53 ಜನೊಟ್ಟು 52 ಜನ ಪರೀಕ್ಷೆ ಬರೆಯುತ್ತಿಜೇರು ಅಕಲಿಗೆ ಹಾಲ್ ಟಿಕೆಟ್ ತಿಕ್ಕದಿಜಿ ಆಂಡ ಈ ಹುಡುಗಾಗ ಎಂಚ ಕಣ್ಣು ತತ್ತದು ಹಾಲ್ ಟಿಕೆಟ್ ತಿಕ್ಕದನ ದೇವರಿಗೆ ಗೊತ್ತು ಆಯ್ ಪರೀಕ್ಷೆ ಬರೆದೆ ಆಯ್ ಫಸ್ಟ್ ಕ್ಲಾಸ್ ಪಾಸ್ ಆತೆ ಈ ಅವಲ ಎಂಚಿನ ಒಂಜಿ ಕೊರಗಜ್ಜನ ನಂಬಂದಿನಂಚಿನ ಒಂಜಿ ಬೇತೆ ಧರ್ಮದ ಒಂಜಿ ಜವನೆ ఆయన ಜೋಸ್ತಿಯಲ್ಲು ಪಂಡೇರು ಪಣದು ಐ ಕೊರಗಜ್ಜಗೆ ಪರಕೆ ಕೊರ್ದು ತಿಕ್ಕನ್ನಿನಂಚಿನ ಒಂಜಿ ಹಾಲ್ ಟಿಕೆಟ್ ತಿಕ್ಕದನೆಂದು ಪನ್ನಾಗ ಇನಿತ್ತ ಕಾಲೋಡುಲ ಈ ಕಲಿಯುಗೊಟ್ಟುಲ ಆ ಮಾಯದ ಸತ್ಯ ನಡಪುಂಡು ಪನ್ಪಿನೆಕ್ ಒಂದು ಬಾಮಲ್ಲ ಉದಾಹರಣೆ ಇಂಚಿತ್ತಿನ ಎಂಕಲ್ನ ಬದುಕಡು ಏತ ಆತನೆಂದು ಪಂದ್ರೆ ಐಕ್ ಸಾಧ್ಯನೇ ಇಜ್ಜಿ ಒರಿಯೊರಿಯನ ಬದುಕಡು ಒಂಜಿ ದಿನಕ್ಕೊಂಜಿ ನಡಪುನಂಚಿನ ಉಂಡು ಇನಿ ಕಾರ್ದ ತರ್ಕೊಲ್ ತಿಕ್ಕುಜಿ ಎಂದು ಒದ್ದಾಡ್ದು ಆ ಅರ್ಧ ದಿನ ನಾಡ್ದು ತಿಕ್ಕದಿಜಿ ಅಕೇರಿಗೆ ಬಡದಿ ಬಂಡೋಲು ಕೊರಗಜ್ಜಗೊಂಜಿ ಬೀಡ ಚಕ್ಕುಲಿ ದೀಕ ಒಂಜಿ ಕ್ವಾರ್ಟರ್ ದೀಕ ಅಂದ್ ಮಣ್ಣಗ ಪಂಡದು 2-3 ನಿಮಿಷ ಬೋತುಜಿ ತರ್ಕೋಲಲ್ಪನೆ ಇಡೇಟುಂಡು ಒಂದು ಯಾನು నేను ದಾಯಪರಂದುಲ್ಲೆ ಅಂದುಕೆಂಡ ಒಂದು ಮಾತ ನಮ್ಮ ತೂತಿನಂಚಿನ ಸತ್ಯ ಪಂಡ ಒಂದು ಮಣ್ಣದ ಸತ್ಯ ಐನೆಟ್ಟ ಹತ್ರ ನಂಕ್ ಅವು ನಿಜವಾದಲ ಆ ಸತ್ಯ ಅದು ನಂಕ್ ತೋಜುಂಡು ಆ ಬಂದುಲೆ ಈ ಜಾಗನ ತೂಣು ಉಂದಾಂಡ ಮನಸ್ಸಿಗೆ ಮರ್ದು ಕೊರ್ಪಿನಂಚಿನ ಒಂಜಿ ಮಣ್ಣು ಒಂದು ಮನಸ್ಸಿಗೆ ಮರ್ದು ಕೊರ್ಪಿನ ಮಣ್ಣು ಇನಿ ಎತೋ ಮಲ್ಲ ಡಾಕ್ಟರ್ ಆದುಪ್ಪು ಸರ್ಜನ್ ಆದುಪ್ಪು ಎತ್ತು ಮಲ್ಲ MD ಆದುಪ್ಪು ಆಂಡ ಸರ್ ದೇವೇರು ನಂಕ ವಾ ಅಂಗ ಓಲ್ ಕೊಡ್ತೇರಿಂದ ಮಾತೇರ್ನಲ್ಲ ಜೀವದ ಅಂಗ ದೇವೇರು ಕೊಡ್ತಿನ ಡಾಕ್ಟರ್ನ ಕಲೆ ಗೊತ್ತುಂಡು ನಾನು ಡಾಕ್ಟರ್ನ ಎದುರುಡೆ ಪನ್ಪಿನಿ ಆಂಡ ಮನಸ್ಸನ್ನು ಓಲು ದೇವೇರು ದೀತೇರು ಪಣದು ವಾ ಡಾಕ್ಟರ್ಲ ಪನರ ಸಾಧ್ಯಜ್ಜಿ ಆ ಡಾಕ್ಟ್ರಿಗೆಲ್ಲ ಗೊತ್ತು ಯಾರನ ಮನಸ್ಸು ಓಲುಂಡು ಪಣದು ಅಂಚಾಂಡ ಆ ಮನಸ್ಸನ್ನು ದೀತಿನಂಚಿನ ದೇವೇರು ಆ ಮನಸ್ಸಿಗೆ ಅರೆ ಮರ್ದು ಕೊರಡತ್ತ ಅಂದೆ ಐಕ್ ಡಾಕ್ಟರ್ ಮರ್ದು ಕೊರ್ರೆ ಆಪುಜಿ ಐಕ ಹತ್ರನೇ ವಿರೂಪಾಕ್ಷ ದೇವರ ಮನೆ ಪನ್ಪಿನಂಚಿನ ಒರಿ ಮನೋರೋಗ ತಜ್ಞೆ ಅರೆಗೆ ಸುರು ಏರಾಂಡಲ
ಮನೋರೋಗೋಡು ಬತ್ತೇರಿಂದಂಡ ಸುರುಟ್ಟು ಪನ್ಪಿನ್ಗೆ ಈ ಒಂಜಿ ಕೆಲಸ ಮಲ್ಪೊಡುದು ಅದಕ್ಕೆ ಎಂಡ ಓಲಾಂಡಲ ನಿನ್ನ ಊರುದ ಒಂಜಿ ದೇವಸ್ಥಾನೋಡು ಆಜಿ ತಿಂಗಳು ಸಂಬಳ ದೆತೊನಂದೆ ಸೇವೆ ಮಲ್ತದು ಬೊಕ್ಕ ಇಡೆ ಬಲ ಏನು ಮರ್ದು ಕೊರ್ಪೆ ಅಂಚಾಂಡ ಒರಿ ಡಾಕ್ಟರ್ ಅಂಚ ಪನೋಡು ಅಂದಾಂಡ ಆ ಒಂಜಿ ದೇವೇರ್ನ ಒಂಜಿ ಪುದರಡು ಎಂಚಿನ ಶಕ್ತಿ ಉಂಡು ಪನ್ಪಿನವು ನಂಕ್ ತೆರಿವುನಂಚಿನ ವಿಷಯ ಅಂಚಾದು ಪುನಗ ಇನಿ ಈ ಮೂಲ ಶಕ್ತಿದ ಈ ಉದ್ಭವ ಶಿಲೆತ್ತ ಈ ಜಾಗಡು ಕುತ್ತಾರಡು 7 ಕಡೆಟ್ಟು ನಮ್ಮ ಕೊರಗಜ್ಜನ ನಿಲೆಕ್ಕುಲುಂಡು ತುಳುನಾಡು ಕೊಡಿ ಕಡೆ ಇತ್ತೆ ಉಂಡು ಅಂಚಿತ್ತಿನಲ್ಪ ಅಜ್ಜನ ನಮ್ಮ ಸೇವೆ ಮಲ್ತನಂದಾಂಡ ನಂಗೆ ಆರೋಗ್ಯ ತಿಕ್ಕುಡು ಆ ಪನ್ಪಿನಂಚಿನ ಆ ಪಾತೆರು ನೀ ಪೊರ್ತುಗು ಪಂಡೊಂದು ಈ ತುಳುನಾಡು ಬಲಿಚಕ್ರವರ್ತಿ ಪನ್ಪಿನಾಯೇ ಅರ್ಥಾನ ಮಲ್ದೆ ಎಂದು ನಂಗೆ ಗೊತ್ತುಂಡು. ನೂದು ಕುದುರೆದ ಯಾಗ ಪರ್ಪ್ಯ ಮಲ್ದ ಬೋಗೊಡುತ್ತಿನಂಚಿನ ಸ್ವರ್ಗದರಸು ಇಂದ್ರನ ಪಟ್ಟೊನು ಗೆಂದರೆ ಬೋಡಾದು ಆಯೇ ದಂಡದೆ ತೊಂದು ಪೋದು ಆನೆದ ಸಾಲ್ಡು ಆನೆ ಕಟ್ಟಾದು ಕುದುರೆದ ಸಾಲ್ಡು ಕುದುರೆ ಕಟ್ಟಾದು ತೇರ ಸಾಲ್ಡು ತೇರು ಪತ್ತಾದು ಬಿರುಪಗರಿ ಮಡುಗುಡರಿ ರಾಜಂದೋಲುದ ಬಿರ್ದುಡು ಪಿದಳಡು ದಂಡು ಪಡೆದು ಸ್ವರ್ಗೋಗು ದಂಡದೆ ತೊಂದು ಪೋದು 33 ಕೋಟಿ ದೇವೇರ್ಕಲ್ನ ಕಲೆನು ತೋರ್ತುದು ಗಿಡಾದು ದೊಂಕುದು ಅಕಲ್ನ ತರೆತ್ರ ಜೋತ್ರೋಲು ಬಲಿಚಕ್ರವರ್ತಿನ ಸುರಿಯದ ಮುನೆಕ್ ಸಿರಿಯಾದು ಬತ್ತಿನಂಚಿನ ಪೊರ್ತುಡು ಅಲ್ಪ ಇತ್ತಿನಂಚಿನ ಸ್ವರ್ಗದ ಪಟ್ಟ ಅವು ಎಂಕು ಬೊಡ್ಚಿ ಅವೇನು ದೊಂಕೊಡು ಪಡೆದು ಪೋನಾಗ ಒಂಜಿ ಪೊಣ್ಣು ಪಾರು ಬತ್ತದು ಬಲಿನ ಕಾರಿಗೆ ಬೂರುವಲು ಅವು ಎಂಕು ಬೋಡು ಒಂದು ಅಪಗ ಬಲಿಚಕ್ರವರ್ತಿ ಕೇನುವೆಗೆ ಅಪ್ಪೆ ಈ ಏರು ಅಂದು ಅಲೆಗ ಆಶ್ಚರ್ಯ ಆಪುಡು ಒಂಜಿ ಪೊಣ್ಣನು ಅಪ್ಪೆಂದು ಲೆಪ್ಪು ನಂಚಿನ ಒಂಜಿ ಊರುಲ ಈ ಭೂಮಿ ಲೋಕೋಡು ಉಂಡ ಪಡೆದು ಪನ್ನಗ ಬಲ ಈ ಎಂಕಲ್ನ ತುಳುನಾಡಿಗೆ ಬಲ ಈ ಅಪ್ಪೆ ಆದು ಬಲ ಮಾಮಿ ಮರ್ಮಲ ಆದು ಬಲ ಅಜ್ಜಿ ಪಿಜ್ಜಿ ಆದು ಬಲ ತಂಗಡಿ ಪಲಿ ಆದು ಬಲ ಈ ಆಣನು ಸರಿತಾದಿಡು ನಡಪಾವು ನಂಚಿನ ಆಯನ ಬೆಪ್ಪು ಸಲಗು ಮೋಕೆದ ಸೂಕೇನು ಕೊರದು ಆಯನ ತಾಂಗು ತರಬೇಲ್ಡು ತರ್ಕದು ತಟ್ಟು ನಂಚಿನ ಬೊಡೆದಿಯಾದಿ ಈ ತುಳುನಾಡಿಗೆ ಬಲ ಅಂದು ಬಲಿಚಕ್ರವರ್ತಿ ಲೆಪ್ಪುವೆಗೆ ಊರ್ವಶಿ ಬೈದೋಲ ಇಜ್ಜ ಅಂದು ನಂಗೆ ಗೊತ್ತುಜ್ಜಿ ಆಂಡ ಈ ತುಳುನಾಡಿತ್ತಿನಂಚಿನ ಪೊಣ್ಣ ಶಕ್ತಿ ಸ್ತ್ರೀ ಶಕ್ತಿ ಅಪ್ಪೆನಕುಲು ನಿಕುಲು ಜೋಕುಲೆಗೆ ಸಂಸ್ಕಾರ ಕಲ್ಪಾವೋಡು ಸಂಸ್ಕಾರ ಪುಟ್ಟಾವೋಡು ಅಂದ ಇಂಚಿತ್ತಿನ ಸತ್ಯದ ನಡೆಕ್ಕೆ ನಿಕುಲು ಲೆತೊಂದು ಬರೋಡು ಜೋಕುಲೇನು ಇಂಚಿತ್ತಿನ ಮಾಯದ ಮುದೇಲ್ಗೆ ನಿಕುಲು ಲೆತೊಂದು ಬರೋಡು ಅಲ್ಪ ಉದ್ಭವ ಶಿಲೆತ್ತ ಕೈ ತಲುಪೋದು ತೂಣು ಅಂದ ನಂಗೆ ಏರೆಗಿಲ ಆಶ್ಚರ್ಯ ಮಾತ್ರ ಆತ್ ಅವು ಆಯಾಗ ಮೇಯಿ ಕೊಲ್ಚುಂಡು ಅಲ್ಪ ಬೇರನ ತೂನಗನೆ ಆ ಗಿಡದೆರ್ತು ಕುಲ್ದಿನ ಸರ್ಪ ಲೆಕ್ಕ ತೋಜುಂಡು ಮುಲ್ಪ ನವಿಲುಲ ಉಚ್ಚುಲ ಗೊಬ್ಬೊಂದುಂಡು ಪಂಪಿನಂಚಿನ ನಮ್ಮ ಪಾತಿರಲಿನ ನಮ್ಮ ಕೇನುವ ಅಂಚಿತ್ತಿನ ಈ ಜಾಗಗೆ ಬೈದಿನಂಚಿನ ಒಂಜಿ ಈ ಪೊರ್ತುಡು ನಿಕಲಿಗೆ ಮಾತೆರೆಗಿಲ ಏನನ್ ಲೆತ್ತದು ಮುಲ್ಪ ನಾಲ್ ಪಾತೆರ್ರೆ ಅನುಮಲ್ತು ಕೊರಿನಂಚಿನ ನಿಕಲಿಗೆ ಆ ಸೋಲು ಇತ್ತದು ಆ ಸೊಲ್ಮೆ ಸಂದಾದು ದುನಿಪುತುಕ ಬದುಕಡೊಂಜಿ ಪುಲ್ಯ ತೂನಾಗ ದುನಿತು ದುನಿತು ದನಿತು ಜೀವ ಕಲೆನೆ ಆನಾಗ ಮದುಮೆದ ದಿನತ್ತಾನಿ ಮದಿರೆಂಗಿ ಮದಿಮಾಲೆ ಬೊಲ್ಯನ್ನ ನೆಂಪುದ ಬಂಗಾರ ದುನಿಪು ಪುರುಬಾಲೆ ಕುಟುನಗ ಪುರುಬೇನೆ ಪುಟುನಗ ತಿರುಬಂಜಿ ತುಲ್ಲುನ ದಿಂಜೆಲು ದುನಿಪು ನೆಸರುದ ಉದಿಪುಗು ಕಡಲುದ ದುನಿಪು ತೆಡಿಲುದ ಬೆಪ್ಪುಗು ಪನಿಬರ್ಸ ಪನಿಪು ಬಾಲೆ ಕಂಜಿದ ಸೊರನೆ ದೇವೆರೆ ನೆನೆಪು ಬಾಲೆ ಜೋಕುಲೆ ದನಿಟ್ ಅರ್ಲುಂಡು ದುನಿಪು ಪನ್ಪಿಂಚಿತ್ತಿನ ಪಾತೆರದ ಲೆಕ್ಕ ನಮ್ಮ ಉಡಲ್ಡ್ ದುನಿತೊಂದು ಪುನ ಆ ಒಂಜಿ ಉಸುಲು ಒಂದು ಕೆಂಡ ಅವು ಕೊರಗಜ್ಜನಂಚಿನ ಆ ಶಕ್ತಿದ ಉಸುಲು ಮಣ್ಣ ಮೂಲದ ಶಕ್ತಿ ಮಣ್ಣ ಮೂಲದ ಮಾಯ ಇನಿ ತುಳುನಾಡು ಕೊರಗಜ್ಜೆ ಬಬ್ಬು ನಂಚಿನ ಶಕ್ತಿಲು ಆನಿದ ಕಾಲೋಡು ಆ ಮಾಯದ ಲೋಕೊಡು ರಾಜಂದ ಇವಲೆಗೆ ನ್ಯಾಯ ಕೊರ್ತಿನಂಚಿನ ಆ ಶಕ್ತಿಲು ಇನಿಲ ಇಂಚಿತ್ತಿನ ಜಾಗಡೆ ಗುಳಿಗ ಕೊರಗಜ್ಜ ದೈವಲು ನಂಕ್ ದಾಯಗಿ ನ್ಯಾಯ ಕೊರ್ರೆ ಸಾಧ್ಯಜ್ಜಿ ನಂಕ್ ನ್ಯಾಯ ಅತ್ ನಂಕ್ ಆರೋಗ್ಯ ಕೊರಡು ನಂಕ್ ಕೈಕಾರಿಗೂ ಸುಖ ಕೊರಡು ದುಮ್ಮು ನಮ್ಮ ದೇವರಡ ನಟೊಂದಿತ್ತಿನಿ ನಮ್ಮ ಹಿರಿಯರು ಬೇತೆದ ಆಲತ್ ಜೋಕುಲು ಬಾಲೆಲೆಗೆ ಕೈಕಾರಿಗೂ ಸುಖ ಕೊರ್ಲೆ ಎಂದು ಇನಿ ಕೈಕಾರಿಗೂ ಸುಖ ಇಜ್ಜಿಂದ ಅಂಡ ನಮ್ಮ ಕರಿನ ಒಂಜಿ ರಡ್ಡರೆ ವರ್ಷೋಡು ತೂತ ಕೊರೋನಾ ಪನ್ಪಿನಂಚಿನ ಮಾರಿ ರೋಗ ಊರುಗೂ ಬನ್ನಾಗ ಒರಿಲ ಮೋನೆ ಮೋನೆ ತುವರೆ ಆವಂದೆ ಇಲ್ಲು ಪಿದಡರೆ ಆವಂದೆ ಬುಡಲಿ ಜೋಕುಲ್ ನೊಟ್ಟುಗು ಜೈಲಡು ಕುಲ್ನಲ್ಕ ಇಲ್ಲಡು ಗುಲ್ದಿನ ನಮ್ಮ ನೆನಪು ಮಲ್ದ ಐಕ್ ಈ ಮಣ್ಣದ ಮಾಯ ಕಾರಣ ಮಣ್ಣದ ಮಾಯೋಗು ಒಲ್ಪ ಒಟ್ಟ ಬರ್ಪುಂಡ ನಮ್ಮ ಯಪ್ಪ ನಿಸರ್ಗಗೂ
ಜನಕ್ಕೂ ಅಪಚಾರ ಮಲ್ಪುವನ ಅಪಗ ಅಂಚಿತ್ತಿನ ಮಾರಿ ಸೀಕಲೇನೆ ನಂಕ ಈ ಮಣ್ಣದ ಶಕ್ತಿ ನಮ್ಮ ಉಡಲ್ಡು ದೀವ ನೋಡು ಈ ಮಣ್ಣಿಗೆ ಮೂನೆರೆ ಬಲ್ಲಿ ನಮ್ಮ ಕುಟುಂಬ ಸಂಸಾರದ ಒಟ್ಟುಗೂ ಬದುಕೊಂದು ಪೊಡು ಯಾನ ಚಂದ್ರಹಾಸ ಪಂಡಿತ ಅವಸರೇನ ಅಕಲ್ನ ಕುಟುಂಬದ ಇಲ್ಲಗ ಆ ಪೋದಿತ್ತಿನಂಚಿನ ಪೊರ್ತೊಡು ಅವನು ದೈವಲೆನ ಬಾರಿ ಮಲ್ಲ ಬೇಲೆ ಆನಗ ಎಂಕೊಂಜಿ ತಿಕ್ಕದಿನಂಚಿನ ಸಂಗತಿದಾದ ಅಂದು ಕೇಂಡ ಬಂಗರಸರೆಗೆ ದಂಡದ ದಲಾಯಿತೆರಾದ ಇತ್ತಿನಂಚಿನ ಒಂಜಿ ಕುಟುಂಬ ಅವು ಚಂದ್ರಹಾಸು ಪಂಡಿತರನ ಬಂಗೇರ ಕುಟುಂಬ ಅನ್ನು ಪಡೆದು ಇಂಕ ಅಲ್ಪ ತೆರೀದಿ ಬತ್ತಡು ಅಂಚಾನಗ ಈ ಮಣ್ಣಡು ಅಂಚಿತ್ತಿನ ಚಂದ್ರನ ಕುಲು ಸೂರ್ಯನ ಕುಲು ಬೊಡುತ್ತಿನಾತನಂಕ ಉಲ್ಲೇರೆ ಅಕಲ್ನ ಬೆರಿಸಾಯೋಡು ಇಂಚಿತ್ತಿನ ಮಾಯದ ಜಾಗುಲು ಮೆಂಚಡು ಪನ್ಪಿನಂಚಿನ ಪಾತೆರನ್ನು ಪಂಡೊಂದು ಅಜ್ಜೆ ಕೊರಗಜ್ಜಗೆ ಕೊರಗತ್ತನಿಯಾಗೆ ಆ ಬಂಗಾರದ ಮುಟ್ಟಾಲೆ ನಮ್ಮ ಬಂಗಾರದ ಮನಸ್ಸಿಡು ಕೊರ್ತಿನಂಚಿನ ಈ ಪೊರ್ತುಡು ನಮ ಒಂಜಿ ನೆಂಪುದಿವೋಡು ನಮ್ಮ ಸಂತಾನ ಸಾಯಿರೋಗು ಆರೋಗ್ಯ ತಿಕ್ಕೊಡು ನಾಂಡವು ದೊಡ್ಡುಡತ್ ನಮ್ಮ ಆ ಜೋಕುಲೆನ ಆಸ್ತಿಯಾದ ನಮ್ಮ ಬುಲೆಪಾವಡು ಆ ಜೋಕುಲೆಗೆ ಮಾಯೋಲು ಸತ್ಯೋಲು ಆರೋಗ್ಯ ಕೊರಡು ಪಂಪಿನ ಪಾತೆರನು ಪಂಡೊಂದು ಮಾತೆರೆಗಳ ಸೋಲೋಯ್ತು ಸೊಲ್ಮೆ ಸದ್ದಾದು ಮಿತ್ತು ಸ್ವಾಮಿನ ಧರ್ಮನು ಪತೊಂಡೆ ತಿರ್ತು ಭೂಮಿ ತಾಯಿನ ಆಧಾರನು ಪತೊಂಡೆ ಅಧಿಕಾರ ಸ್ಥಾನೋಡು ಮೆರೆ ಒಂದು ಪುನಃ ಮಾಗಣೆಡು ಮಲ್ಲೆ ಮಾಲಿಂಗೇಶ್ವರ ಮಾಗಣಪತಿ ದೇವೇರ್ನ ಚಿತ್ತನು ಪತೊಂಡೆ ಒಡತಿ ಉಳ್ಳಾಲ್ತಿನ ಅಪ್ಪಡೆದೆತ್ತೊಂಡೆ ಕರೆಟೋರಿ ಬಬ್ಬುನು ಅಂದು ಮಲ್ತೊಂಡೆ ಇಳುವೆರಿ ಸಿರಿಕಿಲೇನು ಒಡಂಬಡಿಕೆ ಮಲ್ತೊಂಡೆ ಉರಿ ಕುಮಾರನ ಚಿತ್ತನು ಪತೊಂಡೆ ನಿಕಲ್ನ ಜಾಗೆ ಜಾಗೆದ ಮಡಸ್ಥಾನದ ಮದಿಪುದ ಬಲನು ಪತೊಂಡೆ ಮಾಯಸ್ಥಾನ ಬುಡಿಯ ದೈವಸ್ಥಾನಗೂ ಬತ್ತೆ ದೈವಸ್ಥಾನ ಬುಡಿಯ ರಾಜಸ್ಥಾನಗೂ ಬತ್ತೆ ರಾಜಸ್ಥಾನ ಬುಡಿಯ ನ್ಯಾಯಸ್ಥಾನಗೂ ಬತ್ತೆ ಸಂಸಾರಗ ಭಯ ಕೊರ್ಪಿಂಚಿತ್ತಿನ ಪೊರ್ತು ಮೂರು ಪಾಲು ಕರ್ತಲೆನ್ನೆತ್ತುಕೊಂಡಾಡುಂಡೆ ಉತ್ತುವರಿ ಕರ್ತಲೆನ್ನೆತ್ತುಕೊಂಡಾಡುಂಡೆ ಇನ್ನೇನ ನಮ್ಮಿಂಚಿ ಭಕ್ತೆರಡು ಪಣ್ಣದ ಬೈದಿನ ಕೊಲುವಂತೆ ಅದು ಉಪ್ಪು ನೂಲು ಪಾಲು ತಂತ್ರಿದಾಯೆ ಗುಣ್ಣೋಡು ಇತಿಹಾಸರಣ್ಣೆ ಬಲ್ಮೆ ಪನ್ಪಿ ಬಲ್ಯಾಯೆ ಮೌಲ್ಯ ಪನ್ಪಿ ಸೇನವೇ ವೈದ್ಯ ಪನ್ಪಿ ಪೂಜಾರಿ ಭಂಡಾರವರಿ ಕೊಟ್ಟಾರಿ ದೇವರಿಗೆ ಮಲ್ಲ ಸೇರಿಗಾರೆ ಉರಿಯಂದು ವರಿಯತ್ತು ಪನರ ಒಂದು ಲೆಪ್ಪುಗು ರಾಶಿ ಮಲ್ಪುವೆ ರಾಜ್ಯಗೂ ಅಭೇದ ಗಂಧ ಕೊರ್ಪೆ ಗಣೇಶ ಮೀನು ಪಾತ್ರೆ ನಮ್ಮ ದಾರ ಪಾತ್ರೆ ಪೂರಲ್ಲ ಒಟ್ಟಿಗೆ ಪೂರ ಪಾತ್ರೆ ದಾಡು ಅವೇ ಒಂಥರ ಕೋಲೊಂದು ಲೆಕ್ಕ ಲಾಸ್ಟ್ದು ಒಂದು ಮೂಮೆಂಟ್ ಆ ಕೋಲೊಂದು ಬಂದ್ಬಿಡ ಪಾತ್ರೆಯನ್ನು ಪೂರ ಪಟ್ಟರು ನಿಜವಾದ ಕೊರಗಜ್ಜೆ ಏನನ್ನು ಕಡಪಟ್ಟಿಲ್ಲ ಆರ್ನೊಂದು ಆ ಪಾತ್ರೆಗೆ ಏನೋ ಭಾಗ್ಯಪಡು ಖಂಡಿತವಾದ ಇಂಚಿನ ಮಹಾನುಭಾವನ ಪಾತ್ರ ನನಾತ್ ಕೇಳು ಎಂಕ್ಲಿನ ಭಾಷೆ ಇಜ್ಜಿನ ಮಲ್ಲಜ್ಜಿ ಆರ್ನ ಪಾತ್ರೆ ನನಗೆ 10 ನಿಮಿಷ ಅರ್ಧ ಗಂಟೆ ಕೊಡ್ತುಂಡ ನನಾತ್ ಭಾರಿ ವಿಷಯ ತಿಳಿಯೋಣ ಅಂಚನೆ ಇತ್ತು ಅಂಡ್ ಸಭಾಯಿದ ಅಬಾಡು ಆರು ಆರ್ನ ಪಾತ್ರೆ ಒಂದು ಮಠಕ್ಕೆ ಬಂದರು ನನಾತ ಆರ್ನೊಟ್ಟಿಗೆ ಕುಳ್ಳದು ಕೆಲವು ವಿಷಯ ತೆರಿಯೋಡು ಬಂದನು ಎನ್ನೆ ಕೊರಗಜ್ಜನ ನಿಜವಾಯನ ಕತೆ ಇನಿಯ ಆರೋಗ್ಯದ ಜೊತೆ ತೆರಿನ ಅವಳ ಮಾತೆರೆಗಳ ನಮ್ಮ ಈ ತುಳುನಾಡು ಈ ದೈವದೇವರನ್ನ ಅನುಗ್ರಹ ಆಡೋದು ಎಂಕ್ಲ ಏತ್ತು ಮಲ್ಲ ಮಟ್ಟಕ್ಕೆ ಹೋಗೋಣ ಎಳ್ಳೆ ಮಟ್ಟಕ್ಕೆ ಹೋಗೋಣ ಪೂರ್ಯರೆಗಳ ಆ ದೇವರನ್ನ ಆಶೀರ್ವಾದ ಇತ್ತನೇ ಮಾತಾ ಒಂಜಿ ನಮ್ಮ ಜೀವನಡು ದುಂಬರೆ ಸಾಧ್ಯ ಉಂಡು ಒಂದು ಎನ್ನ ವೈಯಕ್ತಿಕ ಅನುಭವ ಡಾಕ್ಟರ್ನ ಬಂದರೆ ನಿಜವಾದ ಎನ್ನ ಮಗಳು ಡಾಕ್ಟ್ರು ಅಲ್ಲ ಕೊರಗಜ್ಜಾಗ ಚಕ್ಕುಳಿ ಬೀಡ ಅಲ್ಲ ದಾದಾನ ಒಂಜಿ ವಸ್ತಕ ಕಳೆದು ಬಂಡ ಇದು ಕ್ರಿಟಿಕಲ್ ಆಯ್ನ ದಾದಾನ ಆಪರೇಷನ್ ಇತ್ತನ ಅಲ್ಲಿ ಫಸ್ಟಿಗೆ ಕೊರಗಜ್ಜನ ಎನ್ನುವಲ್ಲ ಕುತ್ತಾರಿಗೆ ಹೋಗಿಲ್ಲ ಒಂದು 6 ಪನ್ನೆಟ್ಟು ಓಲ ಸುಳ್ಳಿಜ್ಜ ಇಟ್ಟು ಸತ್ಯನೇ ಬಂತೇರು ಆ ವಿಷಯನ ಮಾತೆಲ್ಲ ನಿಕಲು ತೆರೆದು ಈ ಒಂಜಿ ಕೊರಗಜ್ಜನ ಸ್ಥಾನ ನನಾತ ಉದ್ಧಾರ ಆವಡು ಈ ಜನಕ್ಕಳು ಮಾತನೆ ವಾಲೆಂಟ್ರ್ ನಕಲು ಪಾಕದಿನ ನಿಕಲು ಶ್ರಮವಂತರು ಎಂಕ್ಲೊಂದು ಅರ್ಧ ಗಂಟೆ ಬದು ಕುಲ್ಲುದು ಪೊರ್ತಾನು ಒಂದು ಮಾತೆಲ್ಲ ಟೈಮ್ ಆಂಡ ನಿಕ್ಲನ ಶ್ರಮಡು ಈ ಒಂಜಿ ದೇವಸ್ಥಾನ ಎಡ್ಡೆ ರೀತಿ ನಡೆದೊಂದು ಆ ಸೂರ್ಯಚಂದ್ರ ಉಪ್ಪನೆಟ್ಟಲ್ಲ ಈ ಕೊರಗಜ್ಜನ ಕಾರ್ಮಿಕ ನಮ್ಮ ಮಾತೆಲ್ಲ ತೆರೆಯೋಡು ಇತ್ತೆ ಕಾಂತಾರ ಪಿಕ್ಚರ್ ಬತ್ತೋಕ ಏಪನ ಊರು ಬಿಡ್ತು ಪೋತಿನಗಳು ಪೂರ ಐತೆ ಊರಿಗೆ ಬರೋದಿಲ್ಲೇರು ನನ್ನ ದೇವರನ್ನ ಹೆಂಚಿನ ಒಂದು ಆ ಪಿಕ್ಚರ್ ಉಂಡು ಮಾತೆಲ್ಲ ನಿಗಳು ತೋದಪರ ಮಾತೆರೆಲ್ಲ ದೈವದೇವರಿನ ನಮ್ಮ ಎನ್ನ ನಮ್ಮ ಜೀವನಡು ಖಂಡಿತವಾದಲ್ಲ ಒಂದು ಎಡ್ಡೆ ಜೀವನ ನಲಪುನಂಚಿನ ಭಾಗ್ಯ ನಂಗೆ ತಿಕ್ಕೊಂಡು ಬಂದು ಪಣ್ಣದು ಎನ್ನ ಪಾತ್ರ ಮುಗಿತು ಕಾರ್ಯಕ್ರಮಕ್ಕೆ ಶುಭಾಶಯದ ಪಾತ್ರವನ್ನು ಕೊಂಡಂಚಿನ ಸೌಂದರ್ಯ ರಮೇಶ್ಗೆ ವಂದನೆ ಸಲ್ಲಿಸ ಬಂದುಲೆ ಸಾರತ್ತ ವರ್ಮರುತ್ತ ಐವಕ್ ದುಂಬೆ ತೊಕ್ಕೊಡ್ರೊಂಜಿ ಟಾಕೀಸ್ ಇತ್ತಂಡು ಕನ್ನಡ ಚಲನಚಿತ್ರ ಆಪುನಂಜನ ಕುಡ್ಲಡು ಓಯ್ ರೀತಿಯ ಟಾಕೀಸ್ ಇಜ್ಜಂಡು ಸಾರತ್ತ ವರ್ಮರುತ್ತ ಐವತ್ತು ನಮ್ಮ ತೊಕ್ಕೊಡಿತ್ತು ಇಷ್ಟೇ ಕೊರಗಜ್ಜನ ಕಟ್ಟೆಲೆ ಎತ್ತಂಡು 5 ಬೊಕ್ಕ ಸುಜಾತ ಹೋಟೆಲ್ ಬಂದ್ಮುನ ಎತ್ತಂಡು ತೊಕ್ಕೊಟ್ಟು ಐತ ಬರೀಟ್ಲ ಕೊರಗಜ್ಜನ ಕಟ್ಟೆ ಎತ್ತಂಡು 5 ಬೊಕ್ಕ ಶ್ರೀಕೃಷ್ಣ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಎತ್ತಂಡು ಐತ ಬರೀಟ್ಲ ಕೊರಗಜ್ಜನ ಕಟ್ಟೆ ಎತ್ತಂಡು ಇಂಚಿತ್ತಿ ಮೂಜಿ ಕಟ್ಟದಲ್ಲ ಆರಾಧಕರಾಯನ ಹಿರಿತನದ ಮನೆತನದಾರು ಶ್ರೀಯುತ ಚಂದ್ರಹಾಸ್ ಉಳ್ಳಾಲ್ರು ಭಗವತಿ
ಕ್ಷೇತ್ರದ ಅಧ್ಯಕ್ಷರಾದ ನಮ್ಮ ಊರಿಗೂ ಮಾತ ದೈವ ಕಾರ್ಯ ಧರ್ಮ ಕಾರ್ಯ ಎದುರುತ್ತದೆ ಕೆಲಸ ಮಂದೊಂದು ಬತ್ತ ನಚ್ಚಿನ ನಮ್ಮ ಮಾತಿನಲ್ಲ ಶ್ರೀಯುತ ಚಂದ್ರಾಸ್ ಉಳ್ಳಾಲರ್ಲೇರು ತನ್ನ ನುಡಿನ ಕೊರಡು ಪಡೆದ ಏನೇ ಗಣೇಶ ಸಂಕಮಾರ ಪಾತೇರ್ ನಡೆದು ಬಕ್ಕ ನಮ್ಮ ಪಾತೇರ್ನ ಮಲ್ಲ ಇಷ್ಟ ಆಯ್ತು ದಾಯನ್ ಪನ್ನಾಡ ಯಾಪೆಲ್ಲ ಕೈಪೆ ತಿಂದಿನ ಇಡ್ಬೇಕ ಚೀಪೆ ತಿನ್ಪನ ವಾಡಿಕೆ ನಮ್ಮ ಚೀಪೆ ತಿಂದಿನ ಇಡ್ಬೇಕ ಕೂಡ ಕೈಪೆ ತಿನ್ರೆ ಬಲ್ಲಿ ಅಂಚ ಅಜ್ಜನ ಆ ಮಹಾತ್ಮೆ ನಿಕ್ಲಿಗೆ ಪ್ರತಿ ಹೆಜ್ಜೆ ಹೆಜ್ಜೆಗೆ ಅಜ್ಜನ ನಂಬಡ ಆ ರೀತಿದ ಇಂಬು ತಿಕ್ಕೊಂಡು ಅಜ್ಜನ ಜೀವಮಾನಡು ಎಡ್ಡೆ ಸಂದೇಶಲು ಒಂಜಿ ಸ್ವಾಮಿ ನಿಷ್ಠೆಗೆ ಸಂದೇಶ ಎಡ್ಡೆ ಸಂದೇಶ ಉಪನಾಡ ಅಜ್ಜಿ ನನೊಂಜಿ ನಂಬುನಾಯಗ ಇಂಬು ಕೊರಡು ಒರಿಯ ಏರಾಣ ನಿನ್ನನ್ನು ನಂಬುವೇಂಡಿತ್ತನಾಡ ಆಗ ಇಂಬು ಕೊರಡು ಪನ್ಪುನಂಚಿನ ನಿಷ್ಠೆ ಅಜ್ಜಿ ಆ ರೆಡ್ ಸಂದೇಶನೇ ಇಡೀ ಜಗತ್ತಿಗೆ ಸಾರ್ದನಂಚಿನ ಆ ಒಂದು ಶಕ್ತಿ ಇನಿ ಬಂಗಾರದ ಮುಟ್ಟಳೆ ನಮ್ಮ ದಾಯ ಕೊರ್ಪಾಂದ್ ಪನ್ಪುನಂಚಿನ ಪ್ರಶ್ನೆ ಒಂಜಿ ಅಪ್ಪೆ ತನ್ನ ಬಾಲೆಗೆ ಆ ಬಾಲ್ಯದ ಪೊರ್ಲು ತೋಡಿತ್ತನಾಂಡ ದಾದಮನ್ ಪೋಲಂದ್ ಪಣ್ಣಾಡ ಪೊರ್ಲುದ ಅಂಗಿ ಪಾಡುವಲ್ಲಿ ಮೇಯ್ನೆಲಿಕ್ಕೆ ಬಂಗಾರ ಪಾಡ್ದು ಆ ಬಾಲ್ಯದ ಪೊರ್ಲುನು ಅಪ್ಪೆತ್ತುವುದು ಸಂತೋಷ ಪಡಗಲ್ಗೆ ಅಂಚೆನೆ ಆ ಕರಗಜ್ಜೆಗೆ ಬಂಗಾರದ ಮುಟ್ಟಾಳೆ ದಾಯ ಕೊಡ್ತಾನ್ ಬಣ್ಣಾಂಡ ನಮ್ಮ ಪೂರ ಭಕ್ತನಕಲ್ ಆ ಕರಗಜ್ಜೆ ಐನು ಪಾಡ್ದು ಐನು ಪಾಡ್ದು ಉಪ್ಪನ ತೂಪನೇ ನಂಗೆ ಸಂತೋಷ ಅವು ನಮ್ಮ ಭಕ್ತಿದ ಪರಾಕಾಷ್ಠೆ ಕೊರಗಜ್ಜನ ಶಕ್ತಿ ಅವು ನಮ್ಮ ಏತ್ ದಿನ ಪಂಡನೆಲ್ಲ ಮುಗಿಯಂತ ಅಂಚ ಯಾರ ಲೆಕ್ಕನಾಗನೆ ಅಧ್ಯಕ್ಷರು ಪಂಡ್ಯರು ಚಂದ್ರಣ್ಣ ಹೆಚ್ಚಪಾತಿರಡ್ಚಿ ಖಾಲಿ 5 ನಿಮಿಷ ಅಂತ ದಯನ್ ಪಂಡ ಆರ್ಲ ರಾಜಕೀಯದಕ್ಕಲ್ಲಿ ಯಾನ್ಲ ರಾಜಕೀಯ ಗೊತ್ತು ಮೈಕದಿಕ್ಕನ ಬುಡುಪುನ ಜಾತಿ ಆತ್ತು ಅಂತ ಇನ್ನಿತ ಕಾರ್ಯಕ್ರಮ ಎಲ್ಲ ನಡಪುನಂಚಿನ ಕೋಲೋತ್ಸವ ಇವು ಪೂರ ಎಡ್ಡೆ ರೀತಿ ನಡಪಡು ನನ ದುಂಬಗ ಈ ಜಾಗೆ ನಿರಂತರ ಅಜ್ಜನ ಸೇವೆ ಕೊರ್ಪನಲ್ಲ ಇತ್ಕಿಂಚಿನ ತಾಣ ಆವಡು ಈ ಪ್ರದೇಶ ದ ಜನಕ್ಕಲು ಪ್ರತಿ ಒರಿಯರ್ಲ ಅಜ್ಜನ ಸೇವೆ ಮನ್ಪುರಕಂಚಿನ ಆವಡು ಅಜ್ಜನೆ ನನತ ಜೋಕ್ಲೆಗೆ ಅಜ್ಜನಗ ಬಗ್ಗೆ ತೆರಿಪವನ ಪ್ರಯತ್ನಲು ನಮ್ಮಡ ಆವಡು ಒಂದು ಪಂಡು ಒಂದು ಈ ವೇದಿಕೆಗೆ ಲೆತ್ತದರಡ್ಡ ಪಾತ್ರ ಅವಕಾಶ ಅಂತ ಕೊರ್ದಂಚಿನ ಈ ಸಮಿತಿದ ಸರ್ವೆರೆಗ್ಲ ಸೋಲ್ಮೆಂಟ್ ಕೊರೋದು ಎನ್ನ ರಡ್ಡ ಪಾತ್ರನ ಉಂಟಲ್ಲಿ ಜೈ ಹಿಂದ್ ಜೈ ಭಾರತ್ ಮಾತ ಕಾರ್ಯಕ್ರಮಕ್ಕೆ ಶುಭಾಶಯದ ಪಾತ್ರವನ್ನು ಕೊರಚಿನ ಶ್ರೀಯುತ ಚಂದ್ರಾಸ್ ಉಳ್ಳಲ್ರಿಗೆ ಸೊಲ್ಮೇಲಿನ ಸೊಂದ ಬಂದು ಡಾಕ್ಟರ್ ನಕ್ಲು ದೇವೇರ ನಂಬುಜಿರಿ ಏನು ಪನ್ಪೇರು ಅಣ್ಣ ಉಪಕ್ಕಡೆ ಕಲಿಯುಗಡು ಪೂರ ಡಾಕ್ಟರ್ ನಕ್ಲ ದೈವ ದೇವರ ನಂಬುನಾಗ್ಲಿ ಇಚ್ಛಿತ ನಮ್ಮೊಟ್ಟು ಈ ಕಾರ್ಯಕ್ರಮದ ಡಾಕ್ಟರ್ ರೋಹನ್ ಚಂದ್ರ ಆರ್ ಗಟ್ಟಿಲು ಒಲ್ಲೇರು ಆರ್ಲ ಒಂಜಿ ಕೊರಗತನ್ಯನ ಒಂಜಿ ಆರಾಧಕಿರು ಈ ನೆಲೆಟ್ ಆರ್ನ ತನ್ನ ಶುಭ ನೀಡಿನ ಕೊರಡು ಪಂಡ ವಿನಂತಿ ಫಾದರ್ ಮಲ್ಲರ್ಸ್ ಮೆಡಿಕಲ್ ಕಾಲೇಜ್ದ ಪ್ರಾಧ್ಯಾಪಕರಾದ ಪುನಚಿನ ಡಾಕ್ಟರ್ ರೋಹನ್ ಚಂದ್ರ ಆರ್ ಗಟ್ಟಿ ಎಂಕ್ಲು ಇತ್ತೆ ಏಪಲ ಒಂಜಿ ವಿಷಯ ಪಾತಿರ್ನಾಗ ಐನೊಂಜಿ ಅಧ್ಯಯನ ಮನ್ಪುನ ಅಭ್ಯಾಸ ಉಪ್ಪುಂಡು ಎಂಕ್ಲಿಗೆ ಒಂಜಿ ಕ್ರಮಟ್ ಬರ್ಪುಂಡು ಎಂಕ್ಲಿಗೆ ಐನೊಂಜಿ ಸರಿಯಾದ ಅರ್ಥ ಅನ್ಪುಡು ಐತ ಮೂಲ ಎಂಚಿನ ಅವು ಪೂರ ಎಂಕೊಂಜಿ ಭಂಡಾರ ಲೆಕ್ಕ ಪಂಡ ಒಂಜಿ ಲೈಬ್ರರಿ ಲೆಕ್ಕ ಗಣೇಶ್ ಅಮೀನ್ ಇತ್ತು ಪಂಡೇರು ಪೂರ ಅರ್ಥ ಉಂಡು ಒಂತೆ ಅನ್ ಇಂಟರ್ನೆಟ್ ಇಡ್ಲ ಓದದಿತ್ತೆ ಬಟ್ ಆರ್ ಪನ್ನಾಗ ಎಂಕ ಐತ ಒಂಜಿ ಮೂಲ ಐನ್ ಪನ್ಪುನ ಒಂಜಿ ರೀತಿಡ್ ಆ ಒಂಜಿ ಐತ ಉಲ ಎಪ್ಪುನ ಒಂಜಿ ಫೀಲಿಂಗ್ಸ್ ಅವು ಇಂಪಾರ್ಟೆಂಟ್ ಏಪಲ ಓವೇ ವಿಷಯ ನಮ್ಮ ಮನ್ಪುನಾಗ ನಮ್ಮ ಮನಸ್ಸಿಡು ರಡ್ಡು ವಿಷಯ ಯಾರು ಪಂಡ್ಯಾರಿತ್ತೆ ಡಾಕ್ಟ್ರು
ಬಿಲೀಫ್ ಬೊಕ್ಕ ಸೈನ್ಸ್ ಪಂಡದು ಇಂದು ಲಡ್ಡು ಏಪಲ ಡಿಫ್ರೆನ್ಸ್ ಉಪ್ಪುಂಡು ಬಿಲೀಫ್ ದ ಮಿತ್ ಸೈನ್ಸ್ ನಂಬುಜಿ ಸೈನ್ಸ್ನ ಬಿಲೀಫ್ ನಂಬುಜಿ ಇಂದು ಏಪಲ ಇತ್ತಿನ ಈ ಡಿಸ್ಕಷನ್ ನಂಬಿಕೆ ಮುಖ್ಯನಾ ಅತ್ ವಿಜ್ಞಾನ ಮುಖ್ಯನಾ ಆ್ಯಕ್ಚುಲಿ ಬನ್ನೋಡಂಡ ಇಂಚ ಒಂಜಿ ಪಿಕ್ಚರ್ ತೂದೈತೆ ಒಂಜಿ ಇಂಚ ಗುಡ್ ಬೈ ಬಂಡದು ಐಟ್ ಬಾರ್ಶೋಕ್ ಚೋದಿಪಾದೇರ್ ಅವು ಒಂಜಿ ಅಮಿತಾಬ್ ಬಚ್ಚನ್ ಪಿಕ್ಚರ್ ಐಟ್ ಅಲ್ಲಿ ಅಕ್ಲೆನ ಅಪ್ಪೆ ತೀರು ಒಪ್ಪೇರು ಅವಾಗ ಈ ಜೋಕುಲು ಬರ್ಪ ಅಕ್ಲು ಪೂರ ಅಬ್ರಾಡ್ ಉಪ್ಪೇರು ಮಸ್ತ್ ಅಡ್ವಾನ್ಸ್ಡ್ ಉಪ್ಪೇರು ಪೂರ ಅಕ್ಲೆ ಪೂರ ಪಡ ಎಡ್ಡೆ ಪೊಸಿಷನ್ ಪೂರ ಉಪ್ಪೇರು ಅಕ್ಲೆಗ್ ಇಂದು ಪೂರ ಒಂಜಿ ಥರ ವಿಚಿತ್ರ ಜೋದುಂಡು ಈ ಸಂಪ್ರದಾಯ ಕಟ್ಟುನಿಟ್ಟು ಪೂರ ಅವಾಗ ಆ ಡಿಸ್ಕಷನ್ ಪೋಪುಂಡು ಪೋನಾಗ ಐಟು ಒರಿ ಬರ್ಪರ್ಲದ ಪಾತ್ರ ಅನ್ಪೇರು ಎಂಚಿನ ಹಾಂಡ ಈಗ ನಿಕ್ಕ ಗೊತ್ತಿಜ್ಜನ ವಿಷಯನ ಐಟ್ ವರ್ತಿ ಒಂದು ಕ್ಯಾರೆಕ್ಟರ್ ಉಪ್ಪುಂಡು ಅಲ್ಲಿ ಪೂರ ಎಲ್ಲ ಸೈನ್ಸ್ ತೂದು ಲಾಜಿಕ್ ಇಜ್ಜನ್ నేను ಎಂಚ ಅಕ್ಸೆಪ್ಟ್ ಮನ್ಪುನಿ నేను ಪೂರ ನಂಬೆರೆ ಸಾಧ್ಯ ಇಜ್ಜಿ ಬಣಂದುಪ್ಪಲ್ ಅವಾಗ ಐಟ್ ಒರಿ ಪೂಜಾರಿ ಇಪ್ಪೆ ಐ ಪೊರ್ಲುಡು ಪನ್ಪೆ ಐತೆ ನಿಕ್ಕು ಗೊತ್ತುಜಿ ಬಂಡ ಐನಿ ತಪ್ಪು ಬನೇರೆ ಬರ್ಲಿ ಅವು ರಾಂಗ್ ನಿಕ್ಕೆ ಗೊತ್ತುಜಿ ಬಂಡ ಐತ ಬಗ್ಗೆ ಈಗ ತೆರೆಯದ ಪ್ರಯತ್ನ ಮಾಡ್ಕೊಡು ಪಂಡ ಉಲೈದ ಅರ್ಥ ಹೆಂಚಿನ ಪಂಡ ನಂಗೊಂಜಿ ನಂಬಿಕೆ ಇತ್ತಂಡ ಒಂಜಿ ಡೈರೆಕ್ಷನ್ ತೆಕ್ಕೊಂಡು ಪಂಡ ಐತ ವಿಚಾರ ಮಂತೊಂದು ಪೋಯಾರೆ ಮಾತಾ ಸೈನ್ಸ್ಲ ಪುಟ್ಟಿನಿ ನಂಬಿಕೆದ ಮಿತ್ತೆ ಸೈನ್ಸ್ ಬತ್ತೀನಿ ಬೊಕ್ಕ ಫಸ್ಟ್ ಬತ್ತೀನಿ ನಂಬಿಕೆ ಆ ನಂಬಿಕೆದ ಪಿಲಾವು ಮೂಲ ನಾಡೊಂದು ಪೋನಾಗ ಸೈನ್ಸ್ ಬೆಳೆಯೊಂದು ಬತ್ತು ಎನ್ನ ಲೆಕ್ಕಡೆ ಯಾನ್ ಇತ್ತೆಲ್ಲ ಓಪನ್ ಆದ್ ಪನ್ಪುನಿಂಚಿನಂಡೆ ದೇವೇರ್ನ ಭಾಷೆ ಪಂಡ ಅವು ಸೈನ್ಸ್ ಐಟು ಇದೆಲ್ಲ ಸಂಶಯ ಹೆಜ್ಜೆ ಬಟ್ ಆ ಸೈನ್ಸ್ ಕೊಂಚ ದಾರಿ ಚೋಜಿ ಪವನಿ ಏಪಲ ನಂಬಿಕೆ ಸೊ ಆ ನಂಬಿಕೆ ಭಾಳ ಮುಖ್ಯ ನಂಗೆ ಐಟು ಭಾಳಷ್ಟು ವ್ಯಾಲ್ಯೂಸ್ ಪೂರ ಬರ್ಕೊಂಡು ಎನ್ನ ಲೆಕ್ಕಡು ಹೆಂಗೆ ಅರ್ಥ ಆಯ್ತಿನ ಮಟ್ಟಿಗೆ ಎನ್ನ ವಿದಟ್ ಪನೋಡಂಡ ಅವು ಒಂಜಿ ಪ್ರೋಸೆಸ್ ಪಂಡ ಒಂಜಿ ಈ ಯೂನಿವರ್ಸ್ ಪನ್ಪ ಮಲ್ಟಿವರ್ಸ್ ಪನ್ಪ ನೇತ ಒಂಜಿ ಅಗಾಧ ಒಂದು ಐನು ನಮ್ಮ ಲೆಕ್ಕ ಪಾಡ್ರೆ ಆಪುಜಿ ಅಂಡ ಪೂರೆಲ್ಲ ನಡತೊಂದುಂಡು ಎಂಚ ನಡತೊಂದುಂಡು ನೊಬಡಿ ನೋಸ್ ಅವು ನಂಗೆ ಗೊತ್ತಿತ್ತಿನ ವಿಷಯ ಮಸ್ತ್ ಕಮ್ಮಿ ಆ್ಯಕ್ಚುಲಿ ಬನೋಡಂಡ ಐತೆ ಎಂಕ್ಲು ಸೈನ್ಸ್ ತೂಡಂಡ ಎಂಕ್ಲು ಕಾಲ್ಸಿಗನ್ ಪನ್ಪೇರು ಪೇಲ್ ಬ್ಲೂ ಡಾಟ್ ಪಂಡ ಒಂಜಿ ಇಡೀ ಅಗಾಧ ಯೂನಿವರ್ಸ್ ನಮ್ಮ ಒಂಜಿ ಬೊಟ್ಟು ಬಿಂದು ಎಲ್ಲಿಯ ನಮ್ಮ ಅರ್ಥ ಒಂಜಿ ಬಿಂದು ಲೆಕ್ಕ ಐಟ್ ನಮ್ಮ ಒಂಜಿ ಬಿಂದು 7 ಬಿಲಿಯನ್ ಜನಟ್ ಕೂಡ ಒಂಜಿ ಬಿಂದು ಈತ ಕ್ರೀಚರ್ಸ್ ಒಂಜಿ ಬಿಂದು ಅಂಚ ಲೆಕ್ಕ ಬಾಡಂತ ಪಂಡ ನಮ್ಮ ಇನ್ಸಿಗ್ನಿಫಿಕೆಂಟ್ ಪಂಡ ಒಂಜಿ ದಾಲ ಲೆಕ್ಕಕ್ಕೆ ಬರೋದು ಅಂಚಿನ ಇಂಕ್ಲೇನ ಬ್ರೈನ್ ಪೂರ ಇಲ್ಲ ಅರ್ಥ ಮಂತವನ್ನ ಎಬಿಲಿಟಿ ಉಂಡ ಪನ್ಪನ ಒಂಜಿ ಕ್ವಶನ್ ಬರ್ಪುಂಡು ಡೆಫಿನೆಟ್ಲಿ ಇಜ್ಜಿ ಅವು ಆ ಅಂತ್ಯ ಮುಟ್ಟ ಪಾರೆ ಭಾರಿ ಕಷ್ಟ ಉಂಟು ಬಟ್ ಆ ಒಂಜಿ ದಾರಿ ಇಡಲೆತ್ತೊಂದು ಪೋಪುನ ಒಂಜಿ ಕ್ರಮ ನಂಗೆ ದುಂಬೋಡ್ದಿಂಚಿ ಬೈದುಂಡು ನಮ್ಮ ಗುರು ಹಿರಿಯರು ತೋಜಿಪಾದೇರು ಒಂಜಿ ನಂಬಿಕೆ ಪನ್ಪುನ ಈ ನಂಬಿಕೆ ಮೂಢನಂಬಿಕೆ ಆಯ್ತು ಒಂಜಿ ಅಕ್ಲೇನ ಒಂಜಿ ಈತಾರು ಏತ್ ಪೊರ್ಲುಡು ಬಂಡೇರು ಒಂಜಿ ಉಡಲ್ದು ಬರ್ತೀನಿ ಬಂಡು ಎಂಕ ತುಳು ಬರ್ಪುಜಿ ಬಟ್ ಅರ್ನ ತುಳು ತೂದು ಎಂಕ್ ಶಾಕ್ ಲೈಕ್ ಫಸ್ಟ್ ಟೈಮ್ ಐ ಆಮ್ ಹಿಯರಿಂಗ್ ಅತ್ತು ಪೊರ್ಲದ ಒಂಜಿ ಡಿಸ್ಕಸ್ ಇಟ್ ವಾಸ್ ಸೋ ಗುಡ್ ಐಟ್ ಇಂಚಿನ ಪಂಡ ಅವು ನಂಗೆ ಉಲಾಯ್ತು ಉಡಲ್ದು ಬರೋಡು ಪಂಡ ಒಂಜಿ ಫೀಲಿಂಗ್ ಈತ ಎನ್ನ ಇಲ್ಲಲೆ ಎನ್ನ ಬಾಲೆ ಎಲ್ಲಿ ಅಲ್ಲಿ ಬರ್ಪಲ್ ಮೂಜಿ ವರ್ಷದ ಅಲ್ಲಿ ಬತ್ತು ಈ ಒಣಸು ಪೊಪ ಬತ್ತಿ ಲೆಕ್ಕನ ಅರಾದ್ ಪತ್ತು ಅಲ್ಲು ಕುಲ್ಲು ಅಲ್ಲು ಅವೊಂಜಿ ಭಾರಿ ಖುಷಿ ಇತ್ತು ಐಟ್ ಅಲ್ದಾಲ ಕೊರ್ಪುನ ಅಗತ್ಯ ಜಿ ಬಟ್ ಆ ಕ್ವಾಲಿಟಿ ಆ ಪ್ರೀತಿದ ಕ್ವಾಲಿಟಿ ಇಂಪಾರ್ಟೆಂಟ್ ಅವು ಮೋರಲ್ ವ್ಯಾಲ್ಯೂಸ್ ಅನ್ಪನ್ಪ ಆ ವ್ಯಾಲ್ಯೂಸ್ ನಮ್ಮ ಬೆಳೆಪಾರ ಒಂಜಿ ಕ್ರಮ ಕನಪನೆ ಈ ಒಂಜಿ ಧಾರ್ಮಿಕ ಸಭೆಯಲ್ಲಿ ಈ ಧಾರ್ಮಿಕ ಒಂಜಿ ವಿಚಾರಣೆ ನಮ್ಮ ಜೋಕ್ಲೆಗೆ ಎಡ್ಡ ವ್ಯಾಲ್ಯೂಸ್ ಕನಪುಂಡು ತಾರು ಪಂಡೇರು ಆರು ಒಂಜಿ ಜಾತಿ ಮೂಲ ತೂಜೇರು ನರಮನಿ ಒರೆ ಬಂದು ಆಯ್ ಬನ್ನಾಗ ಕಷ್ಟಡ್ ಬನ್ನಾಗ ಆ ಎತ್ತು ಪೊರ್ಲದ ರಡ್ಡು ಪಾತೆರ ಪಂಡೇರು ಒಂಜಿ ಕಣ್ಣೀರು ಬೊಕ್ಕ ಒಂಜಿ ಬತ್ತದು ಬೆಗರ್ ಒಂದು ರಡ್ಡೆಟೆ ಇಡೀ ಜೀವನ ಕಳೆತಿನ ಕೊರಗಜ್ಜರು ಸ್ವಾಮಿ ಕೊರಗಜ್ಜರು ಆರು ಬೇತಕ್ಲೆ ಬೋಡಾದು ಬದುಕಿದ್ದಾರೆ ಅರೆ ಬೋಡಾದು ದಾಲ ಬೊಡ್ಚಿ ಬಟ್ ಆ ಮಾತೆರೆಗಳ ಬೋಡಾದ ಆರು ಇಂಚಿನೆಲ್ಲ ಕೊರ್ಪೇರು ಪನ್ಪುನ ಒಂಜಿ ಈ ಪೂರ ಸನ್ನಿವೇಶ ತೂನಗಳ ಅವೇ ಚೋಜುಂಡಂಕ ಆರು ಏಳೆಲ್ಲ ದಾಲ ಕೇಂದಿಜೇರು ಬಟ್ ಆರು ಕೊರ್ಪೇರು ಮಾತೆರೆಗಳ ಬಟ್ ಅವೇ ನಮ್ಮ ಮೇಲೆ ಚಂದ ಹಸಿರು ಪಂಡ್ಲಕ್ಕನೆ ನಮ್ಮ ಒಂಜಿ ಪ್ರೀತಿಡು ಎಂಕ್ಲನ ಅಜ್ಜನ ಮಿತ್ತದ ಮೋಕೆಡು ಎಂಕ್ಲು ಕೊರೊಂದಿಲ್ಲ ಅವು ಕಾಸು ಬಣ್ಣದತ್ತು ಕೊರ್ಪುನಿ ಅತ್ತು ಬಂಗಾರ ಬಣ್ಣದಂದು ಕೊರ್ಪುನಿ ಅತ್ತು ಎಂಕ್ಲ ಆತ ಮಲ್ಲ ಜನ ಅತ್ತ ಆರ್ನೇನೆ ಅರೆಗೆ ಪಿರ ಕೊರ್ಯಾರೆ ಬಟ್ ಆ ಪ್ರೀತಿಡು ಕೊರೊಂದಿಲ್ಲ ಪಂಡ್ ಅವು ಮೂಲು ನೆರೆ ದಿನ ಮಾತೆರೆಲ್ಲ ತೂನಗ ಅಕ್ಲೇನ ಒಂಜಿ ದೀನತೆ ಬೊಕ್ಕ ಒಂಜಿ ಪ್ರೀತಿದ ಭಾವ ತೂನಗ ಭಾರಿ ಖುಷಿ ಆಪುಂಡು ಈತ ಪಂಡದು ಎನ್ನ ಒಂದೇ ವಿಚಾರ ಪನ್ನೆರ ಇಷ್ಟ ಪಂಡ
ನಮ್ಮ ಏಪಲ ನಮ್ಮ ಮೂಲನ್ ಮರಪೆರೆ ಬರಲಿ ಅವು ಮುಖ್ಯ. ಆ ಮೂಲ ನಂಗೆ ನಮ್ಮ ಕುಡ್ಲದಕ್ಕಲು ಬಂಡ ಒಂಜಿ ಮೂಲ ನಮ್ಮ ಸಂಸ್ಕೃತಿ ಎಂಚ ಬೆಳೆದು ಬೈದುಂಡು ಐತ ಮೂಲ ಎಂಚಿನ ಅವ ಅರ್ಥ ಮಂತೊಂದು ನಮ್ಮ ಮಾತ ಬುದ್ಧಿವಂತರನ್ನ ನಾಡಂದು ಬಂದ್ಪೇರು ಐನ ಅರ್ಥ ಮಂತೊಂದು ನಮ್ಮ ಇನ್ನು ದುಂಬು ಕೊನೋಡ ಹಾಪುಂಡು ಬೊಕ ಈ ಸಂಪ್ರದಾಯನ ಪೂರ ವರಿಪಾವಡ ಹಾಪುಂಡು ಬೊಕ ಐಕೊಂಜಿ ಅರ್ಥಪೂರ್ಣ ವ್ಯಾಲ್ಯೂ ಕೊರೋಡ ಹಾಪುಂಡು. ಈ ಎತ್ತು ಪೊರ್ಲುಡ ಡಾಕ್ಟರ್ ಗಣೇಶ್ ಪಂಡಿಲಕ್ಕ ನಮ್ಮ ಇನ್ನು ಪೂರ ನಡಪಾವಡು ಪಂಡದು ಇನ್ನೊಂದು ಇಲಾಟ ಪಾತೆಲ್ಲ ಮುಗೀತಿದ್ದು ಹೊರಗಜ್ಜೆಲ್ಲ ಗುಳಿಗೆಲ್ಲ ನಮಿಸುವೆ. ಥ್ಯಾಂಕ್ ಯು. ಮೊದಲು ಹೇಗೆ ಇತ್ತು ಈಗ ಹೇಗೆ ಆಗಿದೆ ಅಂತ ತಾವು ಕಣ್ಣಾರೆ ಕಂಡರೆ ಗೊತ್ತಾಗ್ತದೆ. ಬಹುಶಃ ಇವತ್ತು ಈ ಕೊರಗಜ್ಜ ಗುಳಿಗಜ್ಜನ ಕ್ಷೇತ್ರದಲ್ಲಿ ಈಗ ಕೆಲಸ ಮಾಡುವವರು ಎಲ್ಲ ತಮ್ಮ ಹಿರಿಯವರು ಇಲ್ಲಿ ಸೇವೆ ಮಾಡಿ ದೈವಾಧೀನರಾಗಿರುವವರ ಮಕ್ಕಳು. ಇವತ್ತು ನಾವು ಈ ಕೊರಗಜ್ಜ ಗುಳಿಗೆನ ಕ್ಷೇತ್ರ ಈ ಸ್ಥಿತಿಗೆ ಬರಲಿಕ್ಕೆ ಕಾರಣಕರ್ತರವರನ್ನು ನಾವು ಸ್ಮರಿಸಬೇಕಾದದ್ದು ನಮ್ಮ ಕರ್ತವ್ಯ. ಮೊದಲನೇದಾಗಿ ಇತಿಹಾಸದಲ್ಲಿ ಚರಿತ್ರೆಯಲ್ಲಿ 1000 ವರ್ಷದ ಮೊದಲಿನಿಂದ ಕೊರಗದನಿಯ ಗುಳಿಗಜ್ಜ ಇದ್ದರು ಅಂತೇಳಿ ಚರಿತ್ರೆ ಹೇಳ್ತದೆ. ಆದರೆ ಅದು ನಂಬಬೇಕಾಗ್ತದೆ. ನಮಗೆ ತಿಳಿದ ಮಟ್ಟಿಗೆ ಇಲ್ಲಿಗೆ ಭಂಡಾರ ಬರ್ತಾ ಇದ್ದದ್ದು ಪಂಜಂದಾಯ ದೈವದ ಆ ಕ್ಷೇತ್ರದಿಂದ. ಅದು ಮಾಗಂದಡಿ ಕ್ಷೇತ್ರದಿಂದ ಹಾಗೂ ಅದು ಅದಕ್ಕೆ ಸಂಬಂಧಪಟ್ಟವರು ಮೇಲಂಟನವರು. ಅವರು ಅಂದಿನಿಂದ ಇಂದಿನ ತನಕ ಅವರು ಭಂಡಾರ ನಮಗೆ ಇಲ್ಲಿ ಕೊಟ್ಟ ಕಾರಣ ನಾವಿಲ್ಲಿ ಗುಳಿಗಜ್ಜನಿಗೆ ಮತ್ತು ಕೊರಗಜ್ಜನಿಗೆ ಕೋಲ ಕಟ್ಟಲಿಕ್ಕೆ ಸಾಧ್ಯ. ಅವರು ನಮಗೆ ಕೊಡದಿದ್ದರೆ ನಾವು ಸುಮ್ಮನೆ ಕೂತ್ಕೊಳ್ಬೇಕಾಗಿತ್ತು. ಅಂಥವರು ಈಗ ಇಲ್ಲ. ಆದರೆ ಅವರ ಕುಟುಂಬದವರು ಅದನ್ನು ಮುಂದುವರಿಸ್ತಾ ಬಂದಿದ್ದಾರೆ. ಅದನ್ನು ನಾವು ಈಗ ತಂದು ಕೋಲ ಕಟ್ತಾ ಇದ್ದೇವೆ. ಹಾಗೆ ಆ ಸಂಬಂಧವನ್ನು ನಮ್ಮ ಹಿರಿಯವರು ಇಟ್ಟುಕೊಂಡು ಬಂದಿದ್ದಾರೆ. ಆದರೆ ಅವರು ಈಗ ಇಲ್ಲ. ಅವರನ್ನು ನಾವು ಸ್ಮರಿಸಬೇಕು. ಒಂದನೇದಾಗಿ ಕಾಯಂಗಾಳದ ಮಣ್ಣು ಅಂತ ಹೇಳಿದ ಕೂಡಲೇ ವಿದ್ವಾನ್ ಮೋಹನ್ ಮಾಸ್ಟರ್ ಅವರು ಹಿರಿಯವರು ಇದಕ್ಕೆ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಸೇವೆಯನ್ನು ಮಾಡ್ತಾಯಿದ್ರು. ಹಾಗೆ ಎಲ್ಲ ಸೇವಕರು ಮತ್ತು ಎಲ್ಲ ಚಾಕ್ರಿಗಳು ಪೆರ್ಮನೂರು ಗ್ರಾಮದವರಿಗೆ ಸಂಬಂಧಪಟ್ಟವರು ಎಲ್ಲರೂ ಮತ್ತು ತ್ಯಾಂಪ ಪೂಜಾರಿ ಅಂತೇಳಿ ಬಿಲ್ಲೌಸ್ನಲ್ಲಿದ್ದರು. ನಂತರ ನನ್ನ ತಂದೆ ಚಂದಪೌಳರವರು ಕೂಡ ಅವರು ಮೊನ್ನೆ ಸಾಯುವ ತನಕ ಕೂಡ ಇದರ ಅಧ್ಯಕ್ಷರಾಗಿದ್ದರು. ಹಾಗೆ ಮಾಬಲ್ ಚೆಟ್ಟಿದ್ದರು ಮತ್ತು ಕೆಲವು ಮಂದಿ ಇದ್ದರು, ಅವರು ತೀರಿ ಹೋದರೆ. ಆದರೆ ಅವರನ್ನು ನಾವು ಸ್ಮರಿಸಿ ಅವರಿಗೆ ಭಗವಂತರು ಅವರ ಆತ್ಮಕ್ಕೆ ಶಿರಾಶಾಂತಿಯನ್ನು ಕೊಡಲಿ ಅಂಥೇಳಿ ನಾನು ದೇವರ ಹತ್ರ ಬೇಡ್ತಾ ಇದ್ದೇನೆ. ಅವರಿಂದಾಗಿ ನಾವು ಇಷ್ಟ ತನಕ ಇದನ್ನು ಮುಂದುವರಿಸಿಕೊಂಡು ಬಂದಿದ್ದೇವೆ. ಅವರ ಎಲ್ಲ ಕುಟುಂಬದವರು ಈಗ ಇಲ್ಲಿ ಸೇವಕರಾಗಿ ಕೆಲಸ ಮಾಡ್ತಾ ಇದ್ದಾರೆ. ಅವರಿಗೆ ನಾನು ಕೂಡ ಧನ್ಯವಾದವನ್ನು ಅರ್ಪಿಸ್ತೇನೆ. ಮತ್ತು ಈ ಕೊರಗಜ್ಜ ಗುಳಿಗಜ್ಜನಿ ಕ್ಷೇತ್ರದಲ್ಲಿ ಒಂದು ಸಂಪ್ರದಾಯ ಉಂಟು. ಏನೆಂದರೆ ಈಗ ಎಲ್ಲ ಕಡೆ ಯಾಕಂದರೆ ನಮ್ಮ ಕಷ್ಟಗಳನ್ನು ಪರಿಹಾರ ಮಾಡಬೇಕಾದ್ರೆ
ಶೀಘ್ರದಲ್ಲೇ ಇಂಬು ಕೊಡುವುದು ಕೊರಗಜ್ಜ ಮಾತ್ರ. ಅದಕ್ಕೆ ನಮ್ಮವರೆಲ್ಲ ಅಲ್ಲಿ ನಮ್ಮ ಕಷ್ಟಗಳನ್ನು ಪರಿಹಾರ ಮಾಡಬೇಕಾದ್ರೆ ಕೊರಗಜ್ಜನನ್ನು ಕಟ್ಟುತ್ತಾರೆ, ನಾವು ಪೂಜಿಸ್ತಾ ಇದ್ದೇವೆ. ಕಷ್ಟ ಎಷ್ಟು ಕಷ್ಟ ಇದ್ದರೂ ಅದನ್ನು ಸರಿಪಡಿಸ್ತಾ ಇದ್ದಾರೆ. ಅಲ್ಲದೆ ಎಂಥ ಒಳ್ಳೆ ಕೆಲಸ ಮಾಡಿ ನೀವು ಕೆಟ್ಟ ಕೆಲಸ ಮಾಡಿ ಅಲ್ಲಿ ನೋಡೋನೊಬ್ಬ ಇದ್ದಾನೆ, ಯಾರು ಸಹ ನಮ್ಮನ್ನು ನೋಡುವುದಿಲ್ಲ ಅಂತ ಹೇಳಿ ಏನು ಮಾಡಿದ್ರು ಕೂಡ ಅದರಲ್ಲಿ ಕಟ್ಟೆ ಇದ್ದರೆ ಹೇಳ್ತಾರೆ ನೋಡಿ, ಏರ್ಲ ತೂಯಿಜಿನ ತೊಂದರೆ ಜಿ ಅವಳು ಹೆಂಗಲ್ಲ ಅಜ್ಜ ತೂಪೆ ಅಂತೇಳಿ ಯಾವುದು ಕೆಟ್ಟ ಕೆಲಸ ಆಗಲಿ ಮಾಡಲಿಕ್ಕೆ ಯಾರು ಸಹ ಬರುವುದಿಲ್ಲ. ಹೀಗಿರುವಾಗ ನಮ್ಮಲ್ಲಿ ಇನ್ನೂ ಕೂಡ ಅಲ್ಲಿ ಕಟ್ಟೆ ಮಾಡಿ ಪೂಜಿಸುವುದಕ್ಕೆ ಯಾರಿಗೂ ಬೇಸರ ಇಲ್ಲ. ಇಲ್ಲಿ ಮಾತ್ರ ಒಂದು ಸಂಪ್ರದಾಯ ಉಂಟು, ಬೇರೆ ಎಲ್ಲಿ ಕೊರಗಜ್ಜೆ ಕಟ್ಟುವುದಿದ್ರೂ ಕೂಡ ಅಲ್ಲಿ ಬೇರೆ ಕಟ್ಟುವವರು ಬೇರೆ ಬೇರೆ ಜನ ಇದ್ದಾರೆ. ಇಲ್ಲಿಯ ಸಂಪ್ರದಾಯ ಪ್ರಕಾರ ಇಲ್ಲಿ ಯಾರು ಸಹ ಬಂದು ಕೊರಗಜ್ಜನಿಗೆ ಕೋಲ ಕಟ್ಟಲಿಕ್ಕೆ ಸಾಧ್ಯ ಇಲ್ಲ. ಇಲ್ಲಿ ಮಾಗಂದಡಿಯಲ್ಲಿ ಯಾರು ಪಂಚಂದನಿಗೆ ನೇಮ ಕಟ್ತಾರೆ ಅವರು ಮಾತ್ರ ಬಂದು ಇಲ್ಲಿ ಕೋಲ ಕಟ್ಟಬೇಕು. ಬೇರೆ ಯಾರಿಂದಲೂ ಸಹ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಅದು ಮಾಡುವುದು ನಮ್ಮ ಇಲ್ಲಿದ್ದು ಸಂಪ್ರದಾಯ ಅಲ್ಲ. ಅಲ್ಲಿ ಮೊದಲು ಐತ ಅಂತ ಕಟ್ಟುವನಿದ್ದರು, ಅವರು ಐತ ಕಟ್ಟಿದ ನಂತರ ಈಗ ಮಾಯಿಲ ಕಟ್ತಾರೆ. ಹಾಗೆ ಮಾಯಿಲ ಕಟ್ಟಿದ ನಂತರ ಈಗ ಮಾಯಿಲ ನಮ್ಮಲ್ಲಿ ಕಟ್ತಾ ಇದ್ದಾರೆ. ಅವರು ಇರೋ ತನಕ ಮಾಯಿಲ ಕಟ್ಟದೆ ಬೇರೆ ಏನಿಲ್ಲ. ಹಾಗೆ ಈ ಕ್ಷೇತ್ರದಲ್ಲಿ ನಾರಾಯಣ ನಾಯ್ಕರಬ್ಬರಿದ್ದರು. ಅವರು ಸಾಯುವ ತನಕ ಕೂಡ ನಮ್ಮ ಮನೆಯಲ್ಲಿ ಕೆಲಸ ಮಾಡ್ತಾಯಿದ್ದರು. ಇವತ್ತು ಈ ಕ್ಷೇತ್ರದ ಅಧ್ಯಕ್ಷ ಆ ನಾರಾಯಣ ನಾಯ್ಕರ ಮಗ ವಿಶ್ವನಾಥ ನಾಯ್ಕ. ಅದೇ ಕಾಯಂಗಳ ವಿದ್ವಾನ್ ಮೋಹನ್ ಮಾಸ್ಟರ್ ಮಗ, ಅವರ ಇಡೀ ಕುಟುಂಬ ಈ ಕ್ಷೇತ್ರದಲ್ಲಿ ಸೇವೆ ಮಾಡ್ತಾ ಇದೆ. ಮಧ್ಯಸ್ಥರಾಗಿ ಎಷ್ಟೋ ವರ್ಷದಿಂದ ದೇವದಾಸ್ ಗಟ್ಟಿಯವರು ಕೆಲಸ ಮಾಡ್ತಾ ಇದ್ದಾರೆ. ಅದಕ್ಕೆ ನಾನು ಹೇಳಿದ್ದು, ಮೊದಲನ ಹಿರಿಯವರು ಇಲ್ಲಿ ಎಂತೆಲ್ಲ ಕೆಲಸ ಮಾಡಿದ್ದಾರೆ ಅವರೆಲ್ಲ ಮಕ್ಕಳು ಈಗ ಈ ಕ್ಷೇತ್ರದಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಮತ್ತು ಕೊರಗಜ್ಜನಿಗೆ ಮತ್ತು ಗುರಿಗಜ್ಜನಿಗೆ ಸಹಾಯಕರಾಗಿ ಅಂಗರ ಇದ್ದ, ಮತ್ತು ಚೌಕರ ಅಂತ ಸ್ವಲ್ಪ ಸಮಯದ ಮತ್ತೆ ಅವನು ಬಿಟ್ಟು ಹೋದ. ಮತ್ತು ಅಂಗರನ ಮಗ ಗುರುವ ಇದ್ದ. ಈಗ ಬೇರೆ ಅವರ ಪೈಕಿಯಲ್ಲೇ ಬೇರೆಯವರಿದ್ದಾರೆ. ಅದು ಅವರು ಕೂಡ ಇಬ್ಬರು ಕೂಡ ನನ್ನ ಮನೆಯಲ್ಲಿ ಕೆಲಸ ಮಾಡ್ತಾಯಿದ್ರು. ಅವ್ರ ಕಡೆ ಇಲ್ಲ, ಆದರೆ ಸಹ ಅವರ ಆತ್ಮಕ್ಕೆ ಶಾಂತಿಯನ್ನು ಸಿಗಲಿ ಅಂತ ಹೇಳ್ತಾ ಇದ್ದೇನೆ. ಮತ್ತೊಂದು ಸಂಪ್ರದಾಯ ಏನಂದರೆ, ಇಲ್ಲಿ ಕೊರಗಜ್ಜ ಗುಳಿಗಜ್ಜನಿಗೆ ಕೋಳ ಕಟ್ಟಿದ ಮೇಲೆ ಸಂಪ್ರದಾಯ ಪ್ರಕಾರ ನಮ್ಮ ಗ್ರಾಮದ ಗ್ರಾಸರನ್ನು ಕರಿಬೇಕು. ಒಂದನೇದಾಗಿ ಫಸ್ಟ್ ಕರಿಬೇಕಾದದ್ದು ಅದು ಸಂಪ್ರದಾಯ, ಅದನ್ನು ಕರೆಯಲೇಬೇಕು. ಫಸ್ಟಿಗೆ ಕರಿಬೇಕಾದದ್ದು ಮಾಗಂದಡಿಯವರನ್ನು, ಸೆಕೆಂಡ್ ಕರಿಬೇಕಾದದ್ದು ಶೆಟ್ಟಿಗಳನ್ನು, ಮೂರನೇದ್ದು ನಮ್ಮ ಗಟ್ಟಿ ಸಮಾಜದವರಲ್ಲಿ ಅವರ ಕಾಯಂಗಳದವರನ್ನು ಕಾಯಂಗಳ ಮಣ್ಣು ಅಂತೇಳಿ ಕರೀತಾರೆ, ಮತ್ತು ನಾಯ್ಕರವರನ್ನು, ಮತ್ತು ನಮ್ಮ ಬಿಲ್ಚಾಡ ಅಸ ಪಡ್ಡಾಲ ಮನೆ ಅಂತೇಳಿ ಕರೀತಾರೆ, ಮತ್ತು ಪೂಜಾರಿಯವರನ್ನು ಕರೀತಾರೆ, ಮತ್ತು ಮೂಳ್ಯನವರನ್ನು ಕರೀತಾರೆ, ಮತ್ತು ಆಚಾರ್ಯವರನ್ನು ಕರೀತಾರೆ. ಮತ್ತು ನಾವು ಈಗ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಅಂತೇಳಿ ಗಲಾಟೆ ಮಾಡ್ತಾ ಇದ್ದೇವೆ. 1000 ವರ್ಷದ ಹಿಂದೆ ಸಂಪ್ರದಾಯ ಅಂದರೆ ಫಸ್ಟ್ ಮುಸ್ಲಿಮರನ್ನು ಕರಿಬೇಕು ಮತ್ತು ಕ್ರಿಶ್ಚಿಯನ್ ಅವರನ್ನು ಕರಿಬೇಕು. ಅದು ಈಗ ಕೂಡ ಆ ಸಂಪ್ರದಾಯ ಇಲ್ಲಿ ನಡೀತಾ ಉಂಟು. ಹೇಗೆ ಕುಂಜತೂರಿನಲ್ಲಿ ಅರಸು ದೈವ ಮುಸ್ಲಿಮರ ಕಟ್ಟೆಗೆ ಬಂದು ಭೇಟಿ ಕೊಟ್ಟು ಹೋಗ್ತದೆ, ಹಾಗೆ ಇಲ್ಲಿ ಕೂಡ ಮುಸ್ಲಿಮರಿಗೆ ಒಂದು ಪ್ರಾತಿನಿಧ್ಯ ಉಂಟು. ಅವರನ್ನು ಕರೆಯಲೇಬೇಕು. ಅದು ಈಗ ಸಹ ಕರೀತಾ ಇದ್ದಾರೆ. ಅವರು ಬಂದರೆ ಬರ್ತಾರೆ, ಬರದಿಲ್ಲ ಹಾಗಾಗಿ ಕ್ರಿಶ್ಚಿಯನ್ ಅವರು ಸಹ ಕರೀತಾರೆ. ಯಾಕಂದರೆ ಕ್ರಿಶ್ಚಿಯನ್ ಮತ್ತು ಮುಸ್ಲಿಮ್ ಸಹಿತ ಇಲ್ಲಿ ಕೊರಗಜ್ಜ ಮತ್ತು ಗುಳಿಗಜ್ಜನವರು ಸಹಾಯ ಮಾಡಿದ್ದಾರೆ. ಅವರು ಸಹ ಮೊದಲು ನಂಬ್ತಾ ಇದ್ದರು, ಈಗ ಸಹ ಕೆಲವರು ನಂಬುತ್ತಾರೆ. ಆದರೆ ಇದು ತೋರಿಕೆಗೆ ಕಾಣಿಸುವುದಿಲ್ಲ ಅಷ್ಟೇ. ಇದು ಸಂಪ್ರದಾಯ. ಅದಲ್ಲದೆ ಇಲ್ಲಿ ಇಷ್ಟ ತನಕ ಚಾಕರಿ ಮಾಡ್ತಾ ಇದ್ದದ್ದು, ಅಡಿಗೆ ಚಾಕರಿ ಮಾಡ್ತಾ ಇದ್ದದ್ದು ನಮ್ಮದು
ವಿಶ್ವನಾಥ್ ಗುರು ಅಂತ ಕರೀತಿದ್ದಾರೆ. ಅವರು ಯಾರು ಸಹ ಅಲ್ಲ, ಈಗ ಸಾಯಿ ಟ್ರಸ್ಟಿನ ಅಧ್ಯಕ್ಷರಾದ ಪುರುಷೋತ್ತಮ್ ಕಲ್ಲಾಪುರ ಅವರ ತಂದೆ. ಅವರು ಇಲ್ಲಿ ಅಡಿಗೆ ಮಾಡ್ತಾರೆ. ಆ ಗುಳಿಗಜ್ಜನಿಗೆ ಮತ್ತು ಕೊರಗಜ್ಜನಿಗೆ ಅಡಿಗೆ ಮಾಡಿಕೊಡೋದು. ಅವರು ಮೊನ್ನೆ ಸಾಯುವ ತನಕ ಅವರು ಇಲ್ಲಿ ಕೆಲಸ ಮಾಡ್ತಿದ್ರು. ಅವರ ಮಗ ಕೂಡ ಈಗ ಇಲ್ಲಿ ಸೇವೆ ಮಾಡ್ತಾ ಇದ್ದಾರೆ. ಇದು ಯಾಕೆ ಹೇಳಿದೆ ಅಂತಾರೆ, ಈ ಗ್ರಾಮಕ್ಕೆ ಸಂಬಂಧಪಟ್ಟವರು ಚಂದ್ರಾಸ್ ಪಂಡಿತ್ ಅವರು ಕೂಡ ಈ ಗ್ರಾಮಕ್ಕೆ ಪಟ್ಟದವರು. ಅವರು ಕೂಡ ಇಲ್ಲಿ ಸೇವೆ ಮಾಡ್ತಾ ಇದ್ದಾರೆ. ಅವರ ನಿಷ್ಠಾರ್ಥ ಸೇವೆಯಿಂದ ಇವತ್ತು ಅವರ ಮುಂದಾಳಿತನದಿಂದ ಈ ಬಂಗಾರದ ಮುಟ್ಟಲೆ ಆಯಿತು. ಆದರೆ ನಾನು ಈ ಬಂಗಾರದ ಮುಟ್ಟಲೆ ಬರಲಿಕ್ಕೆ ಕಾರಣ ಏನಂತ ಹೇಳಿದರೆ, ಅದು ಸರಿಯಾಗಿ ಯಾರಿಗೆ ಸಹ ಗೊತ್ತಿಲ್ಲ. ಸ್ವಲ್ಪ ನನಗೆ ಗೊತ್ತಿದ್ದಷ್ಟು ಸ್ವಲ್ಪ ಹೇಳ್ತೇನೆ. ಮೊದಲಿಗೆ ಟೈಮ್ ಸ್ವಲ್ಪ ಸರಿ. ಮೊದಲಿಗೆ ಇಲ್ಲಿ ಕೊರಗದನಿಗೆ ಮುಟ್ಟಾಳೆ ಅಂದರೆ ತೆಂಗಿನ ಮರದ ಸೋಗೆ, ತೆಂಗಿನ ಮರದ ಪಾಲೆಯಲ್ಲಿ ಮುಟ್ಟಾಳೆ, ಅಡಿಕೆ ಮರದ ಪಾಲೆಯಲ್ಲಿ ಮುಟ್ಟಾಳೆ. ಆದರೆ ಅವರ ಪಾರದಂದಲ್ಲಿ ಹೇಳ್ತದೆ, ನಾನು ಅಲಂಕಾರ ಪ್ರಿಯನಲ್ಲ, ನನಗೆ ಬೇಕಾದದ್ದು ಸುಣ್ಣದ ಬೊಟ್ಟು, ಪಾಳೆ ಮುಟ್ಟಾಳೆ, ಕಾಯರದ ಕೋಲು, ಆಯುಧ ಅವರಿಗೆ ಇದು ಬೇಕಾದ ಅಷ್ಟೇ. ಅದು ಮೊದಲಿನಿಂದ ಇದ್ದಕ್ಕಾದ ಆಯುಧ ಅದೇ ಅವರ ಇದು. ಆದರೆ ಅದು ಎಲ್ಲಿತ್ತಂತ ಹೇಳಿದರೆ, ಇಲ್ಲಿಯ ಕಲ್ಲಾಪಿನಲ್ಲಿ ನಾಂದುಳ್ಳಿಯ ನಾಯಕರ ಮನೆಯಲ್ಲಿ ಆ ವಸ್ತು ಅಲ್ಲಿತ್ತು. ಆ ಭಂಡಾರ, ಅದಕ್ಕೆ ಭಂಡಾರ ಹೇಳ್ತಾರೆ, ಆ ಭಂಡಾರ ಅಲ್ಲಿತ್ತು. ಮುಟ್ಟಾಳೆ ಮತ್ತು ದಂಡು ಮತ್ತು ಕೋಲು ಅದು ಅಲ್ಲಿತ್ತು. ತದನಂತರ ಅದು 300 ಗ್ರಾಮದ ಕೊಟ್ಟಾರಿ ಅವರ ಮನೆಗೆ ಹೋಯಿತು. ಅಲ್ಲಿಂದ ಕ್ರಮೇಣ ಮಾಗಂದಡಿಗೆ ಹೋಯಿತು. ನಂತರ ಮಾಗಂದಡಿಯಲ್ಲಿ ಇಷ್ಟ ತನಕ ನಾವು ಅಲ್ಲಿಂದ ಭಂಡಾರ ತರ್ತಾ ಇದ್ದೆವು. ನಾವಿಲ್ಲಿ ಭಂಡಾರ ಮಾಡಲಿಕ್ಕೆ ಕಾರಣ ಅಂತ ಇದ್ದರೆ ಕೆಲವರಿಗೆ ಮಾತ್ರ ಗೊತ್ತು, ಕೆಲವರಿಗೆ ಗೊತ್ತಿಲ್ಲ. ಯಾಕಂದರೆ ಈ ಭಂಡಾರ ಮಾಗಂದಳ್ಳಿದ್ದರೆ ಆ ಭಂಡಾರದಲ್ಲಿ ಅವರು ಇಡೀ ಕುತ್ತಾರೆ ಅವರ 7 ಇದರಲ್ಲಿ ಕೂಡ ಅವರು ಕೋಲವನ್ನು ಮಾಡ್ತಾ ಇದ್ದಾರೆ. ಈ ಭಂಡಾರ ಕುತ್ತಾರಿನಲ್ಲಿ ಕೋಲ ಕಟ್ಟುವಾಗ ಆ ಭಂಡಾರವನ್ನು ಅಲ್ಲಿ ಉಪಯೋಗ ಮಾಡ್ತಾ ಇದ್ದಾರೆ. ಆದರೆ ಆ ಭಂಡಾರ ಅಲ್ಲಿ ಉಪಯೋಗ ಮಾಡುವಾಗ ನಮಗೆ ಇಲ್ಲಿ ಕೋಲ ಕಟ್ಟಲಿಕ್ಕೆ ಸಾಧ್ಯ ಇಲ್ಲ. ಒಂದು ವರ್ಷದಲ್ಲಿ ನಾವು ಅವರ ಹತ್ರ ಯಾರು ಬೇಸರ ಮಾಡಬೇಡಿ, ಯಾರು ನಾವು ಅಲ್ಲಿ ಹೋಗಿ ಅವರ ಹತ್ರ ಬೇಡಬೇಕು. ಏನೆಂದರೆ ನಮ್ಮಲ್ಲಿ ಭಕ್ತಾದಿಗಳು ತುಂಬ ಬಂದಿದ್ದಾರೆ, ಒಂದು 25 ಕೋಲ ಉಂಟು, ನಮಗೊಂದು 25 ಕೋಲಕ್ಕೆ ನೀವು ಭಂಡಾರ ನಮಗೆ ಕೊಡಬೇಕು ಅಂತ ಕೇಳಿದಾಗೆ, ಅದು ನಿಮಗೆ ಅಷ್ಟು ಕೊಡಲಿಕ್ಕೆ ಆಗೋದಿಲ್ಲ, ನಾವು ಈ ಸಲ ನಿಮಗೊಂದು 10 ಕೊಡ್ತೇವೆ, ಇಲ್ಲಾಂದರೆ 12 ಕೊಡ್ತೇವೆ, ನೀವು 12 ಸುಧಾರಿಸಿ ಅಂತೇಳಿ ಅವರು ನಮಗೆ ಹೇಳುವುದು. ಆ 12 ಕೋಲವನ್ನು ಇಟ್ಟು ನಮಗೆ 25 ಕೋಲ ಬಂದದನ್ನು 12 ಕೋಲವನ್ನು ನಾವು ಹೇಗೆ ತೀರಿಸುವುದಂತೇಳಿ ನಮಗೊಂದು ತಲೆಬಿಸಿ. ಇದಕ್ಕೆ ನಾವು ನಮ್ಮ ಒಳಗೆ ಒಂದು ಕಮಿಟಿ ತೀರ್ಮಾನ ಮಾಡಿದಂದರೆ, ಭಕ್ತಾದಿಗಳಿಗೆ ಕರೆದು ಒಂದು ಕೋಲ ದಿವಸ ನಾವು 2 ಕೋಲು ಅಂತ ಕೋಲ ಮಾಡುವ ಅಂತೇಳಿ ಈಚೆಗೆ ನಾವು ಒಂದು ಕೋಲದ ಬದಲು 2 ಕೋಲ ಮಾಡಲಿಕ್ಕೆ ಶುರು ಮಾಡಿದೆವು. ಒಂದೇ ಕೋಲವನ್ನು ಇಬ್ಬರ ಹೆಸರಿನಲ್ಲಿ, ಇಬ್ಬರಿಗೆ ಹಾಗೆ ಬರ್ತಾ ಇದ್ದೆವು. ಕ್ರಮೇಣ ಆಗಿ ಭಕ್ತಾದಿಗಳು ಜಾಸ್ತಿ ಆಗ್ತಾ ಉಂಟು. ಕೋಲ ಕಟ್ಟಲಿಗೆ ಒಂದು 12 ಕೋಲ ಕೊಟ್ಟರೆ ನಮಗೆ ಸಾಧ್ಯ ಇಲ್ಲ. ಅವರು ಹೇಳಿಕಾಯ್ತು, ನಿಮಗೆ ನಾವು ಭಂಡಾರ ಕೊಟ್ಟರೆ ನಮಗೆ ಇಲ್ಲಿ ನಮ್ಮದು ದಿನಕ್ಕೆ 4-5 ಕೋಲ ನಿಲ್ತದೆ, ನಿಮಗೆ ಅಷ್ಟು ಕೊಡಲಿಕ್ಕೆ ಆಗೋದಿಲ್ಲ ಅಂತೇಳಿ ಅವರದ್ದು ವಾಗ್ದಾನ ಆಯಿತು. ಹಾಗೆ ನಮ್ಮೊಳಗೆ ಯಾವುದೇ ಭಿನ್ನಾಭಿಪ್ರಾಯವಿಲ್ಲ, ಏನಿಲ್ಲ. ಅವರ ಹಿರಿಯರಿಂದಲೂ ನಾವು ಸರಿಯಾಗಿ ಮಾಡಿಕೊಂಡು ಬರ್ತಾ ಇದ್ದೆವು. ಇದು ನಾವು ಇಲ್ಲಿ ಮೀಟಿಂಗ್ನಲ್ಲಿ ತೀರ್ಮಾನ ಮಾಡಿಸಿದೆ ಎಂದರೆ, ಇದನ್ನು ಒಂದು ಪ್ರಶ್ನೆಯಲ್ಲಿಟ್ಟು ಕೇಳಬೇಕು. ನಾವು ಅವರಿಂದ ಭಂಡಾರ ತರೋ ಬದಲು ನಾವೇ ಇಲ್ಲಿ ಯಾಕೆ ಭಂಡಾರ ಮಾಡಬಾರ್ದು ಅಂತೇಳಿ ಅಧ್ಯಕ್ಷರು ಮತ್ತು ಚಂದ್ರಾಸ್ ಪಂಡಿತ್ ಅವರಲ್ಲಿ ಸೇರಿ ಅದಕ್ಕೆ ಬೇಕಾದ ವ್ಯವಸ್ಥೆ ಮಾಡೋಣ ನಾವು ಅಂತೇಳಿ ನಾವು ಹೊರಟೆವು. ಹಾಗೆ ಪ್ರಶ್ನೆಯಲ್ಲಿ ಕೇಳುವಾಗ, ನಿಮಗೆ ಭಂಡಾರ ಮಾಡೋದಕ್ಕೆ ಏನು ತೊಂದರೆ ಇಲ್ಲ, ಗುಳಿಗೆಜ್ಜ ಕೊರಗಜ್ಜ ನಿಮ್ಮ ಕಡೆಯಲ್ಲಿದ್ದಾರೆ, ನೀವು ಹೊರಡಿ ಕೈ ಹಾಕಿ ಅಂತ ಹೇಳಿದ ಮೇಲೆ ಇವರ ಮುರ್ತುವಜ್ಜಲ್ಲಿ ಚಂದ್ರಾಸ್ ಪಂಡಿತ್ ಅವರ ಮುರ್ತುವಜ್ಜಿನಲ್ಲಿ ಅದಕ್ಕೆ ನಾವು ಹೊರಟ 3-4 ತಿಂಗಳು ಮಾತ್ರ ಏನಾಗಿದೆ. ಆದರೂ ಸಹ
ಆ ಅಜ್ಜ ನಮ್ಮವರನ್ನು ಕೈ ಬಿಡಲಿಲ್ಲ. ಆದಷ್ಟು ಬೇಗ ಅದನ್ನು ಮುಟ್ಟಿಸಿ ಇವತ್ತು ಅದರ ಪ್ರತಿಫಲ ನಮಗೆಲ್ಲರಿಗೂ ಸಿಕ್ಕಿದೆ. ಕೆಲವರು ಹೂವು ಕೊಟ್ಟಿದ್ದಾರೆ, ಹೂವಿನ ಬದಲು ಹೂವಿನ ಹೆಸರು ಕೊಟ್ಟಿದ್ದಾರೆ. ಹೆಸರು ಕೊಡದಿದ್ದರೂ ಸಹ ಇಲ್ಲಿ ರಾತ್ರಿ ಹಗಲು ದುಡಿತಾ ಇದ್ದಾರೆ. ಅದು ಕೂಡ ಸೇವೆ, ದೇವರ ಸೇವೆ. ಅದರಲ್ಲಿ ಕೂಡ ಹಣ ಕೊಡಬೇಕಂತ ಇಲ್ಲ, ಹಾಗೆ ಮಾಡಿದ್ದಾರೆ. ಮತ್ತು ಈಗಂದರೆ ಜನರ ಮೇಲೆ ಒಂದು ಭಿನ್ನಾಭಿಪ್ರಾಯ, ಆದಿ ಯಾವುದು ಅಂತ್ಯ ಯಾವುದು ಅಂತೇಳಿ ಕೆಲವರ ಮನಸ್ಸಿನಲ್ಲಿ ಭಿನ್ನಾಭಿಪ್ರಾಯ ಉಂಟು. ನಮಗೆ ಆದಿ ಯಾವುದಾದ್ರೇನು, ಅಂತ್ಯ ಯಾವುದಾದ್ರೇನು, ನಮಗೆ ಬೇಕಾದದ್ದು ಕೊರಗಜ್ಜ ಮತ್ತು ಗುಳಿಗಜ್ಜ. ನಮ್ಮಲ್ಲಿ ಯಾರು ಭಿನ್ನಾಭಿಪ್ರಾಯ ಮಾಡೋದು ಬೇಡ. ನಾವು ಕೊರಗಜ್ಜನ ನಂಬುವ, ನಮಗೆ ಬೇಕಾದ ಪರಿಹಾರವನ್ನು ಕೊರಗಜ್ಜರವರು ಕೊಡ್ತಾರೆ. ಅದಕ್ಕೆ ಇನ್ನು ಮುಂದೆ ನಮಗೆ ಎಷ್ಟು ಕೋಲು ಬೇಕಾದರೂ ಇಲ್ಲೇ ಮಾಡ್ಬೋದು. ನಮ್ಮ ಹತ್ರ ಭಂಡಾರ ಉಂಟು, ಅದನ್ನು ಉಪಯೋಗಿಸ್ಬೋದು. ನೀವೆಲ್ಲರೂ ಸೇರಿ ದೇವರಿಗೆ ನಿಮಗೆ ನಿಮ್ಮ ಕಷ್ಟ ಕಾಲಕ್ಕೆ ಹರಕೆ ಕೊಟ್ಟರು ಕೂಡ ಇಲ್ಲಿ ಎಂತ ಬೇಕಾದ್ರೂ ಮಾಡೋದು. ಹರಕೆ ಕೋಲ ಕೊಡಬೇಕಂತ ಇಲ್ಲ, ಅಗಲು ಕೊಡ್ಬೋದು, ಶರಾಬು ಕೊಡ್ಬೋದು, ಸೇಂದಿ ಕೊಡ್ಬೋದು. ಏನಿಲ್ಲದ್ರೆ ಒಂದು ಬೀಡ ಇಡ್ಬೋದು, ದೇವರದ್ದು ಪ್ರಾರ್ಥಿಸ್ಬೋದು. ಇಷ್ಟು ಹೇಳಿ ನಮಗೆ ಆ ಕೊರಗಜ್ಜ ಗುರುಗಜ್ಜನವರು ನೆಮ್ಮದಿ, ಸುಖ, ಶಾಂತಿ, ನೆಮ್ಮದಿ ಹಾಗೂ ದೀರ್ಘಾಯುಷ್ಯವನ್ನು ಕೊಟ್ಟು ನಮ್ಮೆಲ್ಲರನ್ನು ರಕ್ಷಣೆ ಮಾಡಲಿ ಅಂತೇಳಿ ಆ ದೇವರ ಪ್ರಾರ್ಥಿಸಿದ ನನಗೆ ಮಾತನಾಡಲಿ ಎರಡು ಅವಕಾಶ ಕೊಟ್ಟಂತ ಎಲ್ಲರಿಗೂ ಕೃತಜ್ಞತೆ ಅರ್ಪಿಸ್ತೇನೆ. ಗುಳಿಗ ಕೊರಗಜ್ಜ ಉದ್ಭವಶೀಲದ ಆದಿಸ್ಥಳದ ಬಂಗಾರದ ಮುಟ್ಟಳ ಸಮರ್ಪಣೆ ಬೊಕ್ಕ ವರ್ಷಾವಧಿ ಕೋಲ ಉಚ್ಚಯದ ಯೋಜಿ ಪರ್ವ ಕಾಲನ್ನ ಮಾತೆಲ್ಲ ಕೈ ಸೇರುವಂದ ಈ ನೆಲ್ಟ್ ಶುಭದ ಪಾತೆರನ್ನು ಕೊರೆದು ಐತ ಅಕಲ ಈ ಯೋಜಿ ಪಾತೆರದ ಒಟ್ಟಿಗೂ ನಮ್ಮ ಈ ಕಾರ್ಯಕ್ರಮದ ಉಪಸ್ಥಿತಿರುಪುನಚನ ಗೌರವಾನ್ವಿತ ಮಾನಾದಿಗದ ಎಗ್ಗೆ ಬಂದಲ ವೇದಿಕೆಗೆ ಮಾಯಿಲೆರನ್ನು ನಮ್ಮ ಸಮಿತಿದಾಗಲು ಎದುಕೊಂಡು ಬಂದ ಮೇಲೆ ಮಾಯಿಲೆರನ್ ಶ್ರೀಯುತ ಮಾಯಿಲೆರನ್ ಅವಲಕನೆ ವಿಶ್ವನಾಥ ನಾಯಕ್ ಅರೆಲ್ಲ ವೇದಿಕೆಗೆ ಆಹ್ವಾನ ಮತ್ತೊಂದಿಲ್ಲ. ಸಂಜೀವ ಭಂಡಾರಿ ತೋಡ್ದಲ, ಸತೀಶ್ ಆಚಾರ್ಯ ಸ್ವರ್ಣ ಶಿಲ್ಪಿ, ರಾಘವ ಕುಲಾಲ್ ತೋಡ್ದಲ ಹೆಚ್ಚೆತ್ತಿ ಗೌರವದ ಮಾನಾದಿಗೆ ಮಲ್ಪನೆ ವೇದಿಕೆಗೆ ಆಹ್ವಾನ ಮಂತದಲ್ಲ. ಸುರುಕಾದ ಮಾಯಿಲೆರೆ ವಿಶ್ವನಾಥ್ ನಾಯ್ಕರ್, ಸಂಜೀವ ಭಂಡಾರ್ಲು, ಸತೀಶ್ ಆಚಾರ್ಯ, ರಾಘವ ಕುಲಾಲ್ ಬಂದುಲೆ ಮಾಯಿಲೆರು ನಿಕ್ಲೆ ಮಾತೆರೆಗ್ಲ ಗೊತ್ತಿತ್ತು. ಈ ಊರುಡು ಕೊರಗಚ್ಚನ ನಿಜ ಸ್ವರೂಪವಾದ ನಮಕ್ ಮಾತೆರೆಗಳ ಕೊರಗಜ್ಜನ ಒಂಜಿ ಕೋಲ ಸೇವೆದ ಮೂಲಕ, ನರ್ತನ ಸೇವೆದ ಮೂಲಕ ಅಭಯದ ಪುಸ್ತಕನ್ನು ಕೊರೊಂದು ಬತ್ತನಾರು. ಸರಿಸುಮಾರು 14 ವರ್ಷದ ಪ್ರಾಯದಿಂಚಲ ಕೊರಗ ದೈವನರ್ತಕ ಅದು ಸೇವೆ ಮತ್ತೊಂದು ಬತ್ತನಾರು ಶ್ರೀಯುತ ಮಾಯಿಲೆ ಐತೊಟ್ಟಿಗೂ ಪಂಚಂದಯ ದೈವದಲ ಒಂಜಿ ದೈವನರ್ತಕರವನ್ನ ಈ ಊರು ಮಾಯಿಲರೆ ಐಕೆ ಓಡು ಅಂಚಿತ್ತಿ ದೈವನರ್ತಕರಾದು ಅವೇತೋ ಕಡಿಟ್ಟು ತನ್ನ ಕೊರಗಜ್ಜನ ಸೇವೆ ಮಲ್ತೊಂದು ಬತ್ತದು. ಈ ಆದಿಸ್ಥಳಟ್ಲ ಅರ್ಣನೆ ಒಂಜಿ ನೆಲೆಟ್ಟು ಕೊರಗಜ್ಜನ ವರ್ಷಂ ಪ್ರತಿ ಉತ್ಸವ ವರ್ಷಾವಧಿ ಕೋಲ ಉತ್ಸವ ನಡತೊಂದು ಬೈದದು. ಇಂಚಿತ್ತಿ ಮಾಯಿಲರಿನ ಈ ಸಂದರ್ಭದ ಗೌರವ ಮಲ್ಪುನ ಜನ ನಮ್ಮ ಪುಣ್ಯದ ಕಾರ್ಯ. ಈ ಮಾಯಿಲರಿಗೆ ನಮ್ಮ ಮಾತೆನಲ್ಲ ತಾಟಿದ ಉರುಟು ಅಭಿನಂದನೆ ಬರಡು ಪಣದ ವಿನಂತಿ ಸನ್ಮಾನ್ಯ ಮಾಯಿಲರಿಗೆ ಅಧ್ಯಕ್ಷರಾದ ಈ ಒಂಜಿ ಸಂಸ್ಥೆಯನ್ನು ಈ ಒಂಜಿ ಕ್ಷೇತ್ರನ ದುಂಬುಕೊಂಡಪುನಚಿನ ಎಡ್ಡೆಪದ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಬತ್ತನಚಿನ ವಿಶ್ವನಾಥ್ ನಾಯ್ಕ ಕಲ್ಲಾಪು ಹಿರಿಯ ಪ್ರಾಯಡ್ಲ ನಮಕ ಮಾತೆರೆಗಳ ಮಾರ್ಗದರ್ಶನ ಮಲ್ತೊಂದು ಬತ್ತನಾರು. ನನ್ನ ದುಂಬುಗಳ ಅರ್ನ ಆಶೀರ್ವಾದ ಮಾರ್ಗದರ್ಶನ ಈ ಸಮಿತಿಗೆ ಉಪ್ಪಾಡು ಪನ್ವರ ಆಶಯದೊಟ್ಟಿಗೂ ಅರೆಲ್ಲ ಈ ಸಂದರ್ಭದ ಗುರುತಿನ ಜನ ಕೆಲಸ ಇಂಕಲ ಸಮಿತಿದಗಳು ಮಲ್ತದರೆ ಅರೆಗಳ ಅಭಿನಂದನೆ ಅಂಚನೆ ಸಂಜೀವ ಭಂಡಾರ್ಲು ಕಿಲ್ಲಿಯ ಪ್ರಾಯದಗಳಿಗೆ ಹಿರಿಯ ಕುಲ ಆಶೀರ್ವಾದನ್ನು ಮಾರ್ಗದರ್ಶನ ಮಲ್ತೊಂದು ಬತ್ತನಾರು. ಈ ಊರದ ಪುರಪ್ಪನ್ನು ಕೊರೊಂದು ಬತ್ತನಾರು ಶ್ರೀಯುತ ಸಂಜೀವ ಭಂಡಾರ್ಲು ಅರೆಲ್ಲ ಈ ಸಂದರ್ಭದ ಮಾನಾದಿಗೆ ಮಲ್ಪನಚನೆ ಎಡ್ಡೆಪ್ಪದ ಪುರ್ತುಗು ನಮ್ಮ ಮಾತ್ರ ಸಾಕ್ಷಿ ಆವೊಂದಿಲ್ಲ. ಅಂಚನೆ ಸತೀಶ್ ಆಚಾರ್ಲು ಬಾರಿ ಪೊರ್ಲ ಗಂಟದ ಮುಟ್ಟಾಲೆನ ನಿರ್ಮಾಣ ಮಲ್ತನಂಚಿನ ಒಂಜಿ ಶಿಲ್ಪಿ. ಬಂಗಾರದಪ್ಪು ಒಳ್ಳಿದ ಆಭರಣದಪ್ಪು ಅವು ತುಳುನಾಡದ ಮಾತ ದೈವ ದೇವರನ ಆಭರಣದ ಒಂಜಿ ನಿರ್ಮಾಣ ಮಲ್ಪನಂಚಿನ ನಿಪುಣೆ ಆದುಪ್ಪುನಾರು ಶ್ರೀಯುತ ಸತೀಶ್ ಆಚಾರ್ಯ ಸ್ವರ್ಣ ಶಿಲ್ಪಿ ಆದುಪ್ಪುನಾರು. ಇನಿಕ ನಮ್ಮ ಕೊರಗ ತನಿಯ ಜನ ಬಂಗಾರದ ಮುಟ್ಟಲೆಲ್ಲ ಸರಿಯಾದ ಸಮಯಕ್ಕೆ ಮಲ್ಪುನ ಮೂಲಕ ಐದು ಪಣವು ದೆತೊಂಡಲ ಐಕು ಸೀಮಿತವಾಯಿನಂಚಿನ ಪಣವನ್ನು ದೆತೊಂಡ ಮೂಲಕ ಒಂಜಿ ಮಾರ್ಗ ಕೊರ್ನಾರು ಯಾವ್ದು ನಮ್ಮ ಕೇಪಲ ಒಂಜಿ ಮಾರ್ಗದರ್ಶನ ಮಲ್ತೊಂದು ಬತ್ತನಂಚಿನ ರಾಘವ ಕುಲಾಲ್ ತೋಳ್ದಲ ಮೇರೆಲ್ಲ ಈ ಸಂದರ್ಭ ಅಭಿನಂದನೆ ಮಲ್ಪನಂಚಿನ ಹಿಗ್ಗೆಗೆ ಪೋದಲ್ಲ. ಒಂಜಿ ಮೀಟ್ ಒಂಜಿ ತೆನ್ಕಾಯಿ ಹಿಡ್ದು ಬಡ್ಕಾಯಿ ಮುಟ್ಟಲ ಒಂಜಿ 5 ಜನಕ್ಕೆ ನಮ್ಮ
ಮಾನಾದಿಗೆ ಮಲ್ಪನಂಚಿನ ಈ ಗಜ್ಜೆಗೆ ಬಡದು ಈ ವೇದಿಕೆ ಅಟ್ಟನೆ ಮಲ್ತಂದು ನಮ್ಮ ಶಾಲು ಫಲವಸ್ತು ಬೊಕ್ಕ ನೆಂಪದ ಕಾಣಿಕೆದ ಹೊರಟು ಇತ್ತೆ ನಮ್ಮನ ಈ ವೇದಿಕೆಡು ವಿರಾಜಮಾನರಾಯನಂಚಿನ ಶ್ರೀಯುತ ಮಾಯಿಲ ಮೇರೆಗೆ ಸುರುತ ಅಭಿನಂದನೆ ಮಲ್ಪಡು ಪಡೆದ ವೇದಿಕೆಡು ಪ್ರಚನ ಹಿರಿಯ ಕಿಲ್ಡ ವಿನಂತಿ ಮಂತದಲ್ಲ. ಶ್ರೀ ಮಾಯಿಲರಿಗೆ ನಮ್ಮ ಅಭಿಮಾನಪೂರ್ವಕ ಗೌರವ ಅಭಿನಂದನೆ. ಕೊರಗತನಿಯ ಜನ ಸೇವೆ ಮಲ್ತೊಂದು ದಿನದ 24 ಗಂಟೆಲ ಕೊರಗಜ್ಜನ ನೆಂಪುಡೆ ದಿನ ಕರಿತೊಂದು ಪುನರ್ ಶ್ರೀಯುತ ಮಾಯಿಲೆ ಅರೆಗೆ ನಮ್ಮ ಅಭಿಮಾನದ ಅಭಿನಂದನೆ ಸಲ್ಲಿಸೋದಲ್ಲ. ದುಮಗು ವಿಶ್ವನಾಥ ನಾಯಕರು ಮೂಲೆ ಮೂಲೆರ್ದು ಅವೇತು ಭಕ್ತರ್ನಕ್ಲು ಬರ್ಪೇರು ಅಕ್ಲೆ ಮಾತರೆಗಳ ಈ ಕ್ಷೇತ್ರದ ಫಲವನ್ನು ಕೊರೊಂದು ಬತ್ತನಾರು ವಿಶ್ವನಾಥ ನಾಯಕರು ಅರೆಗಳ ಈ ಸಂದರ್ಭಡು ಗೌರವವನ್ನು ಸಂದಾಯ ಮಲ್ಪನಂಚನ ಪೊರ್ತುಗಲಿಗೆ ಬಡದು ವೇದಿಕೆಡು ಉಪಸ್ಥಿತಿರುಪನಂಚನ ಚಂದ್ರಾಸ್ ಉಳ್ಳಾಲ್ ಸದಾಶಿವ ಉಳ್ಳಾಲ್ರು ಅಚ್ಚನೆ ಶ್ರೀಯುತ ವಿಜಯ್ ಕುಮಾರ್ ಕೊಟ್ಟಾರ್ಲು ಮಕ್ಕಳು ಗೌರವ ಮಲ್ಪಡು ಬರ್ಬಿಡ್ತಿ. ಸಂಜೀವ ಭಂಡಾರಿ ತೋಟದಲ್ಲ ಗೌರವಾಧ್ಯಕ್ಷರು ಗುಳಿಗ ಕೊರಗಜ್ಜ ಉತ್ಪಾದಶೀಲದ ಗೌರವಾಧ್ಯಕ್ಷರಾದ ಅರೆಗೆ ನಮ್ಮ ಸಮಿತಿ ಪರವಾದ ಗೌರವ ಮಲ್ಪಡು ಪಣದ ವಿನಂತಿ ಮಂತೊಂದಲ್ಲ. ಶ್ರೀ ಹಿರಿಯರ ನೆಚ್ಚಿನ ಶ್ರೀಯುತ ಸಂಜೀವ ಭಂಡಾರಿ ಮೇರೆಗೆ ಗೌರವದ ಅಭಿನಂದನೆ. ಗುಳಿಗ ಕೊರಗಜ್ಜ ಉತ್ಪಶೀಲತಾ ಯುಜಿ ಕ್ಷೇತ್ರದ ಪರವಾದ ದೇವದಾಶ್ ಗಟ್ಟಿ ಕಾಯಂಗಲ ಮೇರೆಗಸ್ಮ ಫಲವಸ್ತು ಅಂಚನೆ ಅವೆಲಕನೆ ಶಿಲ್ಪಿ ಸತೀಶ್ ಆಚಾರ್ಯ ಸ್ವರ್ಣಶಿಲ್ಪಿ ಸತೀಶ್ ಆಚಾರ್ಯಗಳ ನಮ್ಮ ಸಮಿತಿ ಪರವಾದ ಗೌರವದ ಅಭಿನಂದನೆ ಸಲ್ಲಿಸೋಡು ಪಡೆದು ವಿನಯಿತ. ನಮ್ಮ ಶೋಭಾಯಾತ್ರೆ ಸಂಚಾಲಕರ ಅಂಚನ ರವಿಶಂಕರ್ ಸೋಮೇಶ್ವರ ವೇದಿಕೆ ಬಡಪಡ ವಿನಂತಿ. ಗೌರವ ಮಲ್ಪರ ಶ್ರೀಯುತ ರವಿಶಂಕರ್ ಸೋಮೇಶ್ವರ್. ಸ್ವರ್ಣಶಿಲ್ಪಿಯಾದ ಪುನಚಿನ ಶ್ರೀಯುತ ಸತೀಶ್ ಆಚಾರ್ಯ. ಶ್ರೀಯುತ ರಾಘವ್ ಕುಲಾಲ್ ಚಂದ್ರಾಸ್ ಪಂಡಿತ ಶರೀರ ಚಂದ್ರಾಸ್ ಉಳ್ಳಾಲ್ರ ಅಚ್ಚರಿ ಡಾಕ್ಟರ್ ರೋಹನ್ ಚಂದ್ರರ್ಲ ಶಾಲ್ ಪಾರದ ಗೌರವ ಮಲ್ಪಡ ವಿನಂತಿ ನೆಂಪದ ಕಾಣಿಕೆವರೆಗೂ. ಮಹಿಳೆಯರಿಗೆ
ವಿಶ್ವನಾಥ್ ನಾಯ್ಕರಿಗೆ, ಸಂಜೀವ ಭಂಡಾರ್ಲಿಗೆ, ಅವಂಚಲೆ ಸತೀಶ್ ಆಚಾರ್ಯರಿಗೆ, ರಾಘವ ಗುಲಾಲ್ರಿಗೆ ನನಾತ್ ಕೊರಗತನ್ಯ ಅನುಗ್ರಹ ಪ್ರಾಪ್ತಿಯ ಒಡು ಪನ್ಪನ ಹಚ್ಚಿನ ಆಶಯದ ಪಾತ್ರೆಡಟ್ಟು ವಂಚಿತ ವಿನಂತಿ ಅಂತದಲ್ಲ. ನಮ್ಮ ತುಳುನಾಡು ಧಾರ್ಮಿಕ ಶಕ್ತಿ ಅಂಚನೆ ಎಂದು ಪೂರ ನೆಲೆ ಉಂಡು ಪನ್ಪಿನೇಕು ನೋನಿ ಬಲ್ಲ ಸಾಕ್ಷಿ ದಯವಣ್ಣಗ ಕೊರಗಜ್ಜನ ಕಾರ್ಮಿಕ ಬಹುಶಃ ಏರಿಯಗಳ ಅವಿನಿ ಪಡೆದು ಮುಗಿಯಂದು ಪ್ರತಿಯೊರಿಯಗಳ ಒಂಜತ್ತು ಒಂಜಿ ದೃಷ್ಟಿಡು ಆ ಒಂಜಿ ಕಾರ್ಮಿಕದ ಶಕ್ತಿಲು ನಮಕ್ ಪ್ರತಿದಿನ ಪ್ರತಿ ಕ್ಷಣ ಪೂರೆಲ್ಲ ನಮ್ಮನ್ನು ರಕ್ಷಣೆ ಮಂತೊಂದು ಬೈದು ಬಹುಶಃ ಈ ಒಂಜಿ ಪುರ್ತುಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮುರಣಿಯಾನ ಸುಮಾರು 1 ವರೋಡು ತುಂಬು ನಮ್ಮ ಚಂದ್ರ ಪಂಡಿತ ಹುಸ್ನ ಒಂಜಿ ಫೋನ್ ಬರ್ತದೆ ಎಂಡ ಬಂಡಿರಿಡೆ ಬಲೆ ಬಂದು ಎನ್ನೊಟ್ಟಿಗೆ ಪ್ರಕಾಶ್ ಸತೀಶ್ ದೀಪಂ ನಮ್ಮೊಟ್ಟಿಗೆ ಇತ್ತೇರು ನೆಡೆ ಬತ್ತು ತೂನಗ ಎಂಗಲ ಶೌರ್ಯ ವಿಪತ್ತು ತಂಡದಕಲು ಪ್ರಗತಿ ಬಂದು ಸ್ವಸಹಾಯ ಸಂಘ ಗುಂಪುದಕಲು ಇಡೀ ಊರ್ದಕಲು ಬೋಡಾಯಿನಾತು ದಿನ ಸ್ವಯಂ ಸೇವಕರಾದ ಮುಲ್ಪ ಕೆಲಸ ಮಂತದ್ದು ಇನ್ನು ಎಂಕಲ್ನ ಕೊರಗಜ್ಜನ ಕೆಲಸ ಎಂಕಲ್ಲ ಇಲ್ಲದ ಕೆಲಸ ಬಂದದ್ದು ಸೇವೆ ಮಂತೊಂದು ಇಯೋದು ಮಲ್ಲ ಒಂಜಿ ಕ್ಷೇತ್ರ ತನ್ನ ಸೇವೆಯನ್ನು ಕೊರೊಂದಿತ್ತೇರು ಬಹುಶಃ ಪೂರ ಇಡೀ ಊರ್ದಕಲ್ನ ಪ್ರಯತ್ನದ ಫಲ ಪೂರ ಎಲ್ಲ 10 ಪೆಜೋಕುಲು 1 ಪೆಜೋಕುಲ್ಲಕ ಇತ್ತದು ಈ ಒಂಜಿ ಸೇವೆನ ಮಂತಿನಿಗೋಸ್ಕರ ಇನಿ ಈ ಒಂಜಿ ಕೆಲಸ ಈ ಒಂಜಿ ಸಭೆ ಈತು ಪೊರ್ಲಾರ ಸಾಧ್ಯ ಆಗ್ತದೆ. ಬಹುಶಃ ನಮ್ಮ ತುಳುನಾಡು ನಮ್ಮ ಪೂರ ಪ್ರಕೃತಿನ ಆರಾಧನೆ ಮಂತೊಂದು ಬರ್ತದೆ, ಪ್ರಕೃತಿದ ಶಕ್ತಿಲಿನ ಪೂಜೆ ಪುರಸ್ಕಾರ ಮಂತದ್ದು ನಮಕ್ ಒವೇ ಒಂಜಿ ತೊಂದರೆ ಕೊರನ ಸಂದರ್ಭಡ್ಲ ನಮ್ಮ ಪ್ರಕೃತಿನೇ ಆರಾಧನೆ ಮಂತದ್ದು ಬರಂದಿತ್ತಿನಕಲು ಬಹುಶಃ ಅವೇ ಒಂಜಿ ನೆಟ್ಟು ಸ್ವಾಮಿ ಕೊರಗಜ್ಜನ ನಮ್ಮ ಆರಾಧನೆ ಮಂತೊಂದು ಬರೋದಿಲ್ಲ. ನಮ್ಮ ನೆಕ್ಕು ಪೂರೈಕಲ ಮೂಲ ಕಾರಣ ನಮ್ಮ ಧಾರ್ಮಿಕತೆ, ನಮ್ಮ ಶ್ರದ್ಧಾ ಭಕ್ತಿ ಅಜ್ಜಗ ನಮ್ಮ ದಾದ ಕೊರಪ ಬಣ್ಣಗ ನಮ್ಮ ದಾಲ ಕೊರಿಯರ ಸಾಧ್ಯಜ್ಜಿ ಬಹುಶಃ ನಮ್ಮ ಕೊರಪುನಾಂಡ ಅಜ್ಜಗ ನಮ್ಮ ಪ್ರಾಮಾಣಿಕತೆ, ನಿಷ್ಠೆ, ಸೇವೆ, ಶ್ರದ್ಧೆ, ಭಕ್ತಿ ಇನ್ನೇನು ಕೊಂಡ ಅಜ್ಜೆ ಖಂಡಿತ ನಮ್ಮನ್ನು ಒಲೋಲ್ಲ ಇತ್ತನ್ನ ಕಾಪುಂಡು ಬನ್ನೊಂದು ಇನಿ ಬಾರಿ ಬುರ್ರದ ಕಾರ್ಯಕ್ರಮ ಆಯೋಜನೆ ಆಗ್ತದೆ. ಪೂರೆಲ್ಲ ಇಡೀ ಊರ್ದಕ್ಲ ಪೂರೆಲ್ಲ ಸೇರಿದ ಒಂದು ಕಾರ್ಯಕ್ರಮ ನೆಡ್ಡ ರೀತಿಡು ನಡಪಾದು ಕೊರಿಯರು ಬಹುಶಃ ಏನನ್ನಲ್ಲಿತ್ತದು ಸಂಸ್ಥೆದ ಪರವಾದ ಗುರುತಿ ಸಾಯನಕ್ಕೆ ಪೂರ ಇಡೀ ಸಮಿತಿ ದಕ್ಲೆಲ್ಲ ವಂದನೆ ಮಂತೊಂದು ಬಹುಶಃ ಇಡೀ ಬರೋಡೇ ಬಂದ್ಬಿಡೊಂಜಿ ಉದ್ದೇಶ ಇತ್ತನು ರಾತ್ರಿದ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಬಾರಿ ಲೇಟ್ ಆಪುಂಡು ಪನ್ಪಿನ ಉದ್ದೇಶಡು ಹೊಂದಿಜ್ಜಿ ಅಂಡ ಈ ಒಂಜಿ ಗುಳಿಗ ಕೊರಗಜ್ಜನ ಕ್ಷೇತ್ರಡು ಬರಡು ಬನ್ನಗ ಎನ್ನ ಧರ್ಮಪತ್ನಿ ಅಂಚೆ ನನ್ನ ಮಗಳು ಅಕ್ಕುಲ್ 2 ಜನ ಇನಿ ಬಂಡೇರು ಪೋಯಿ ನಮ್ಮ ಇನಿ ರಾತ್ರಿ ಅಂದ್ ಖಂಡಿತ ಈ ಒಂಜಿ ಕ್ಷೇತ್ರ ಕುಟುಂಬ ಸಮೇತವಾದ ಒಂಜಿ ಬರ್ಪಿನ ಅವಕಾಶ ದಿಕ್ಕಂಡು ಬಹುಶಃ ನೆಕ್ಕಿ ಈ ಊರ್ದ ಶಕ್ತಿ ಈ ಬಣ್ಣದ ಶಕ್ತಿ ಕಾರಣ ದಯಪಂಡ ಎಂಕಲ ಇಲ್ಲ ಕೈತಲ್ಟೆ ಎಂಕುಲು ಕೊರಗಜ್ಜನ ಗುಡಿ ಚಿಲಿಂಬಿಡು ಎಂಕುಲು ಪುಟ್ಟು ನೀರು ತುಂಬಿ ಅವು ಜಾಗೆಡು ಇತ್ತನಿಗೆ ಅಕಲ ಜಾಗೆಡೆ ಎಂಕುಲು ಬದುಕದು ಐತ ನಂಬಿಕೆದ ಶಕ್ತಿ ಎಂಕುಲು ಈ ಹಂತಗಳ ಬತ್ತಿನಿ ಬಂಡ ಖಂಡಿತವಾದ ತಪ್ಪವಾದ ಪ್ರತಿ ವರ್ಷದ ಕೋಲ ಪ್ರತಿ ವರ್ಷದ ಸೇವೆಯಲ್ಲಿ ಎಂಕುಲು ಅವ್ರು ಕೊರೊಂದಿಲ್ಲ. ನಮ್ಮ ಪೂರ ಎಲ್ಲ ನಮ್ಮ ಸ್ವಾಮಿ ಅಜ್ಜನ ಒಂಜಿ ಸ್ಮರಣೆ ಬಕ್ಕ ಐತ ಒಂಜಿ ಆಚಾರ ವಿಚಾರನ ಪಾಲಿಸಾಂಡ ನಮ್ಮನ್ನು ಖಂಡಿತವಾದ ಅಜ್ಜಿ ರಕ್ಷಣೆ ಮನ್ಪೆ ಬನ್ನೊಂದು ಎರಡು ಕಾರ್ಯಕ್ರಮಗಳು ಗುರುತಿಸಾಯನಕ್ಕೆ ಪೂರೈಗಳ ಒಂದಿಸೋಂದು ಎನ್ನ 2 ಪಾತ್ರ ಮುಕ್ತ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರೇ ಅಂಚನೆ ವೇದಿಕೆ ಡುಪ್ಪುನಂಚಿನ ಮಾತಾ ಗಣ್ಯರೇ ಮೂಲು ಸೇರಿದಂಚಿನ ಮಾತಾ ಬಂಧುಲೆ ಇನೇ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಕೊರಗಜ್ಜಾಗ ಬಂಗಾರದ ಮುಟ್ಟಲೆ ಅಂಚನೆ ಬೇತೆ ಬೇತೆ ರೀತಿಯ ಪದ್ಯ ಈ ಬಂಗಾರದ ವ್ಯವಸ್ಥೆ ಮಲ್ತದು ಅವಿನ ಇನಿ ಕೊರಗಜ್ಜನ ಕ್ಷೇತ್ರ ಕೊಣದ ಕಾಣಿಕೆ ಮಲ್ಪಡಂಚಿನ ಈ ಒಂಜಿ ಸಂದರ್ಭಡು ಈ ಒಂಜಿ ಸಭೆ ನಡಪದ ಇನಿ ಕೊರಗಜ್ಜನ ಬಗ್ಗೆ ನನ್ನ ఆయన పండిననే పణ్పుడంచనే వస్తాయి దయపండ ఎంకు కొరగజన ಬಗ್ಗೆ ಮಸ್ತ್ ಪಣಿಯರದಲ್ಲ ಗೊತ್ತಿಜ್ಜಿ ಆಂಡಲ ಐತ ಪೂರ್ಣ ವಿಚಾರನು ನಮ್ಮ ಡಾಕ್ಟರ್ ಗಣೇಶ್ ಸಂಕಮಾರ್ ಬಾರಿ ನಂಗೆ ಅರ್ಥ ಆಪಿನ ರೀತಿಡು ಬಾರಿ ಸರಳ ರೀತಿಡು ಐತ ಮಾತ ವಿಚಾರನ ಪಂತೆ 5 ಬಕ್ಕದ ಆ ವಿಚಾರ ಮಾತ ಪಂಡೇರು 5 ಬಕ್ಕ ಈ ಕ್ಷೇತ್ರಡು ಇನಿ ಆಣಿ ಹಲವಾರು ವರ್ಷದ ಇಂಚಿದ್ದು ನಮ್ಮ ಹಿರಿಯಕಲ್ನ ಕಾಲದ ಇಂಚಿ ಕೊರಗಜ್ಜನ ಸಮಿತಿ ಆ ರೀತಿ ನಡತೊಂದು ಬತ್ತನ್ನು ಪಂಪ ರೀತಿಡು ನಮ್ಮ ಗಂಗಾಧರ ಉಳ್ಳಾಲ್ ಪಂಡೆ ದೇಟೆ ಇನ್ನಿತ ಮಾತ ವಿಚಾರವನ್ನು ಕೇಳಿದಾಗ ಈ ಒಂದು ಸಮಿತಿ ಅಧ್ಯಕ್ಷರು ಆರಂಭಡು ಪ್ರಾಸ್ತಾವಿಕವಾದ ಪಾತ್ರದಾಗ ಎಂಕಲಿಗೆ ಎಣ್ಣಿನಂಚಿನ ಕೆಲಸ
ಎಂಕಲ್ನ ನಿರೀಕ್ಷೆಲ ಪಕ್ಕ ಐಡ್ಲ ಎಡ್ಡೆ ರೀತಿಡ್ ಈ ಊರ್ದ ಪರ ಊರ್ದ ಬೇತೆ ಊರ್ದಕ್ಕಲ್ನ ಮಾತ ರೀತಿದಲ ತನು ಮಣ ದ ಸಾಕಾರಡು ಎಂಕ್ಲಿಗೆ ಬಾರಿ ಪೊರ್ಲುಡಿ ಕಾರ್ಯಕ್ರಮ ಯಶಸ್ವಿ ಆಂಡ್ ಕೊರಗಜ್ಜನ ದಯಟು ಒಂದು ಪಂಡೇರು నేను ఇనిత ఈ ముల్త చరిత్రను మత కేన్నగ ನಂಗೆ ಎಂಚಿನ ಗೊತ್ತಾಪುದ ಪಂಡ ಈ ಒಂಜಿ ಕೊರಗಜ್ಜನ ಕ್ಷೇತ್ರ ಅಂಚನೆ ಈ ಒಂಜಿ ಕಮಿಟಿದಕಲು ಈ ಊರ್ದ ಈ ಪ್ರದೇಶದ ಮಾತಾ ವರ್ಗದಕ್ಲೆಲ್ಲ ಮಾತಾ ಜಾತಿದಕ್ಲೆಲ್ಲ ಮಾತಾ ಧರ್ಮದಕ್ಲೆಲ್ಲ ಒಂಜೇ ಊರ್ದಕ್ಕಲು ಒಂಜೆ ಇಲ್ಲಾಲ್ದಕ್ಕಲು ಪಂಪನ ರೀತಿದನ್ನ ಒಂಜಿ ಆಡಳಿತ ಕೊಂಡು ಪೋಯಿರ್ದವರ ಈ ಒಂಜಿ ವ್ಯವಸ್ಥೆಗೆ ಈ ರೀತಿದ ಪೂರಕವಾಯಿನ ಸಹಾಯ ತಿಕ್ಕೆರೆ ಸಾಧ್ಯ ಅಂದು ಪಂಪ ರೀತಿನ ನಮ್ಮನಿ ಲೆಕ್ಕೋದು ತೋಡಾಪಣ ದಯದ ಪಂಡ ಈ ಪ್ರದೇಶಡು ಮಾತಾ ಧರ್ಮದ ಕುಲ ಮಾತಾ ಜಾತಿದ ಕುಲ ಸೌಹಾರ್ದತೆ ಒಂದೇ ರೀತಿಡು ನಂಬಿಕೆ ಬೇತೆ ಬೇತಕ್ಲಿಗೆ ಬೇತೆ ಬೇತೆ ಉಪ್ಪು ಆಂಡ ವಾ ನಂಬಿಕೆ ಓವೋ ನಂಬಿಕೆದ ಕುಲು ವಾವ ಧರ್ಮದ ಕುಲೇರ ಅಕ್ಕಲ ಮಾತಾ ನಂಬಿಕೆಡ್ಲ ಕಾರ್ಯಕ್ರಮಟ್ಟ ಭಾಗವಹಿಸಿದಂಚಿನ ಗುಣನು ಈ ಒಂಜಿ ಸಮಿತಿ ಸೃಷ್ಟಿ ಮಲ್ತಿರದವರ ಈ ಒಂಜಿ ವ್ಯವಸ್ಥೆ ನಡವಳಿಕೆ ಮಲ್ತಿರದವರ ದೇಕ್ ಬಾರಿ ಅನುಕೂಲ ಆಯ್ನ ಒಂಜಿ ಸಹಾಯ ಅಜ್ಜನ ದಯಟು ತಿಗದಿಂದ ಪಂಪನೇನು ನಮ್ಮ ಪರಡಾಪನ ಐತೊಟ್ಟಿಗೆನೆ ಕೊರಗಜ್ಜೆ ಎಂದು ಪಂಡಿನಾಡ ಕೊರಗತ್ತನಿ ಐತೆ ನಮ್ಮ ಮಾತರ್ಲ ಕೊರಗಜ್ಜೆ ಎಂದು ಪಂಡ ಅಜ್ಜೆ ಎಂದು ಪಂಡಿನಾಡ ನಂಗೆ ಮಾತೆರೆಗಳ ಓವೇ ಶಿಕ್ಷೆ ಕೊರ್ಪಡಂಚಿನ ವ್ಯವಸ್ಥೆ ಆಗ್ತೆ ನಮ್ಮ ವೇತೆ ತಪ್ಪು ಮಲ್ತಿನಲ್ಲ ಅಜ್ಜೆ ಕೊರಗಜ್ಜೆ ಆ ಅನ್ಯಾಯ ಮಲ್ತಾ ಪಂಡ ಶಿಕ್ಷೆ ಕೊರ್ಪಡಂಚಿನ ನಮ್ಮ ಜೀವನೋಡು ಅಜ್ಜರ ಕುಲಿಂಚೊಲ್ಲೆರ ಅವೇ ರೀತಿ ಕೊರಗಜ್ಜೆ ವಾರಿ ತೇಟ್ಲ ಕೊರಗಜ್ಜೆ ಒಂಜಿ ಅನ್ಯಾಯ ಆತನ ತಪ್ಪಾತನ ಪಂಪ ಶಿಕ್ಷೆ ಕೊಡ್ತಾರಂಚಿನ ಚರಿತ್ರೆ ಒಯ್ಟ್ಲ ಕೊರಗಜ್ಜೆ ಬಯಸಿ ಬಕ್ಕ ನಮ್ಮ ಓವೇ ಕಷ್ಟ ಓವೇ ಸಮಸ್ಯೆ ಬರಡು ಕೊರಗಜ್ಜೆಗೆ ನಮ್ಮ ಎಣ್ಣಿನಲ್ಪ ಇತ್ತಿನಲ್ಪಡ್ದು ಎಣ್ಣಿನ ಓವೇ ಒಂಜಿ ನಂಕಿ ಏತ್ತು ಸಹ ಕಷ್ಟ ಸಮಸ್ಯೆ ಪರಿಹಾರ ಆಂಡ ಯಾನೊಂಜಿ ಬೀಡ ದೀಪೆ ಪಂಪ ರೀತಿ ಆ ಒಂಜಿ ಎಲ್ಲಿಯ ರೀತಿದ ಪರಕ್ಕೆ ಅವೇ ಎಲ್ಲೇ ರೀತಿಯ ಓವೇ ರೀತಿ ಒಂಜಿ ತಿಂಗಳು 40 ದಿನ ವ್ರತ ಐಕೊಂಜಿ ಈತ ಖರ್ಚಿ ಐಕೊಂಜಿ ಈತ ಶಾಸ್ತ್ರ ಆ ರೀತಿಯಲ್ಲ ಇಜ್ಜಂದೆ ಆಯನ ಸಾಮರ್ಥ್ಯಕ್ಕೆ ಸರಿಯಾದ ಕಷ್ಟಗೂ ಪರಿಹಾರ ಕೊರ್ಪಣಂಚಿನ ವ್ಯವಸ್ಥೆನ ಎಲ್ಲೇ ರೀತಿ ಸಂದಂಡಲ ಅವು ಸ್ವೀಕಾರ ಮಲ್ಪಡಂಚಿನ ಚರಿತ್ರೆ ಇತ್ತಿರಂಚಿನ ಈ ಕೊರಗಜ್ಜನ ಒಂಜಿ ಕಾರ್ಮಿಕ ಅಂಚಾದುಪ್ಪನಾಗ ದುಮ್ಮದ ದಿನಕೊಳ್ಳ ಕೊರಗಜ್ಜನ ದಯಟು ಮುಲ್ಪದ ಕುಲು ನಿಖಲ ಆ ಸೌಹಾರ್ದ ಸಾಮರಸ್ಯ ನೇನು ಎಂಚ ಒರಿತದರ ದುಂಬುಗಳ ನೀನು ಒರಿತದೆ ನಿಖಲ ಓವೇ ಕಾರ್ಯಕ್ರಮಲ ಯಶಸ್ವಿ ಆಪಣು ರೀತಿ ಪಣ್ಣೊಂದು ಯಾನು ಹೆಚ್ಚ ಪಾತ್ರೆ ಪೋಪುಜಿ ಅವಕಾಶಗಾದ ಮಾತೆರೆಗಳ ವಂದನೆ ಸಲ್ಲಿಸದು ಎಣ್ಣ ಪಾತ್ರ ಅಂತಾರೆ ಗಣೇಶ್ ಅಮೀನ್ ಸಂಕಮಾರ್ ಕೆಲವಾತ ಅಜ್ಜನ ವಿಚಾರವನ್ನು ಪಂಡೇರು ಓಡುಮುಟ್ಟ ಪಂಡೇರು ಪನ್ನಾಗ ಆದಿ ಉಂದುವ ಕುತ್ತಾರ್ಲ ಏಳು ಕಡೆ ನಾನು ಪಂಪಿನ ವಿಚಾರ ಹೊಡಿತೆ ಜನಕ್ಲೆಗೆ ನಮ್ಮ ಜೋಕ್ಲೆಗೆ ಅದನ್ನ ಹೊಸ ಜವನರಿಗೆ ಒಂಜಿ ರೀತಿದ ಸಂಕೋಚ ಉಂಡು ಆಡ ಒಂಜಿ ವಿಚಾರದಾದ ಪನ್ಪುಣದು ಪನ್ನಾಗ ಪಾಠನನ್ನು ಪನ್ಪಿನ ಹೆಚ್ಚಿನ ಯಾನ್ ದಾಯಗಿ ವಿಚಾರವನ್ನು ಪಣೊಂದುಲ್ಲ ಅಂತ ಪಂಡ ನನದ ಜೋಕ್ಲೆಗೆ ಒಂದು ತೆರೆಯೋಡು ಪನ್ಪಿನ ಹೆಚ್ಚಿನ ಉದ್ದೇಶಕ್ಕೂ ರಡ್ಡೆ ನಿಮಿಷ ಪಾತ್ರವನ್ನು ಮುಗಿಪುವೆ ಹರಿ ಕೃಷ್ಣ ಸಾಲಿಯಾನ್ ಪನ್ಪಿನ ಹರಿ ಪೆರ್ಮಣ್ಣೂರು ಗ್ರಾಮ ಅಥವಾ ಈ ಭಾಗದ ದೇವರನ ವಾ ಕೋಲ ಏರಿಗೆ ಎಂಚಿನ ಧರ್ಮ ನೇಮೋಯ್ಕು ಕೋಲವೈಕಿ ನೇಮೋಯ್ಕಿ ಎಂಚಿನ ವಿಚಾರದ ಬಗ್ಗೆ ಆರ್ಲ ಅಧ್ಯಯನ ಮಂತ್ರಿ ತಿಕ್ಕಿನ ವಿಚಾರದಾದ ಅಂತ ಬಂದಾಗ ಅರ್ನ ಗಡಿರ್ದಿ ಆನ್ಲ ತೆರೆಯುವ ನೆಂಚಿನ ವಿಚಾರ ದೇವು ಬೈದಿದ್ದಿ ಬೊಕ್ಕ ಚೆನ್ನೈರಿ ಕಲಿ ಮಾಡ್ದು ಬಂದಾಗ ಕಲಿ ಹಾಲಾಪುಡು ಮಂಪಿನ ಕಾರಣಕ್ಕೋಸ್ಕರ ಈ ಬಾಲಿನ 11 ಪೋನಾಗ ಕದ್ರಿದ ಮಂಜುನಾಥ ದೇವರಿಗೆ ಒರ್ಮ ಜನ ತುಂಬುನಂಚಿನ ಒಂಜಿ ಪರಕೆದ ದೀಪ ಗೋರ್ಪೆ ಅಂತ ಬಂಡೇರಿಗೆ ಆ ದೀಪ ಗೋರ್ಪೆ ಅಂತ ಬಂದಾನಾಗ ಒಂದು ಸಮಿತಿ ಕಲಿತ ಪೂರ ಸರಿಯಾ ಒಂದು ಬತ್ತಣಿ ದೀಪ ಗೋರಿರ ಸಮಯ ಮುಟ್ಟ ಒಂದು ಬಂದಾಗ ಚೆನ್ನೈಯಲ್ಲಿ ಬಂಡೇರಿಗೆ ಒರ್ಮ ಜನ ತುಂಬಲ ಒರ್ಮ ಜನ ತುಂಬುನಂಚಿನ ದೀಪನ ಹಿಂಗೆ ಕದ್ರಿ ಮಂಜುನಾಥ ದೇವರಿಗೆ ಎತ್ತಾಯ ಉಂಡು ಸಂದಾಯ ಮಲ್ಪೆರ ಉಂಡು ಬಂದಾಗ ಕೊರಗಜ್ಜೆ ತೇಲ್ತೆಗೆ ಇನ್ನು ನಾವು ಮಾತಾಡಲ ತೂಪ ಕೊರಗಜ್ಜನ ಕೋಲುಡು ನಮ್ಮ ಇಂಚಿನಾಡಲು ಅರ ಕೇಂದ್ರ ಪೋಯ ಬಂದಾಡ ಕೊರಗಜ್ಜೆ ತೇಲಿಪುರು ತೇಲ್ತದ ಕೇನ್ ಮೇರಿ ಯಾರಿದೇನು ಮಲ್ತೆ ನಡೆ ಎನ್ನ ಉಲ್ಲಾಯದಾದ ಅರ್ನ ಉಲ್ಲಯ ಏರಿದ ಬಂಡ ಪಂಜಂದಾಯ್ ಕೆಲವು ಗಂಟೆ ಮಂಜುನಾಥ ಸ್ವಾಮಿನ ಬಂದ್ಬೇರಿ ಕೆಲವು ಗಂಟೆ ಪಂಜಂದ ಏನು ಬಂದ್ಬೇರಿ ನಮ್ಮ ಗ್ರಾಮದ ಬಂದಲೆ ನಮ್ಮ ಇತರೇಟ ತೆರೆಯೊಂದು ಬತ್ತಿಲ್ಲ ಒಂದೇನೆ ಪಂಜಂದಾಯನೇ ನಮ್ಮ ಕೊರಗಜ್ಜೆ ಗುಲಿಗಜ್ಜೆ ಕೊರಗಜ್ಜೆಗೆ ಉಲ್ಲಾಯ ಬಂಡ ಪಂಜಂದಾಯ್
ಒಂದು ದಾಯಾನ ಬಂಡ ಅಂದು ಬಂಡ ಒಂದಕ್ಕೆ ಮೂಲ ಎಂಚ ಒಂದು ಆದಿಸ್ಥಳ ಎಂಚ ಒಂದು ಬಂಡ ಕದ್ರಿದ ದೇವರಿಗೆ ಒರ್ಮ ಜನ ತುಂಬುನ ದೀಪನು ಕೊರ್ದು ಮಾಪಲದ ಮರಟ್ಟು ಮಾಯಾದಿ ಬತ್ತದ ಕುಲ್ಲು ನೀ ಬುಡ್ದುಗೋಲಿ ಕಲ್ಲಾಪು ಗಂಡಿ ಪನ್ಪಿನಂಚಿನ ಜಾಗಡು ಆ ಪಾದೆ ಉಂಡತ್ತೆ ಅವೇ ಜಾಗಡು ಅಲ್ತಿರ್ದು ಬೊಕ್ಕ ಇಂಚಿನ ಆನಂದ ಮಂಡ ಕುತ್ತಾರದ ಪದವಡು ಸುತ್ತೊಂದಿಪ್ಪನಂಚಿನ ಅಜ್ಜೆ ಸುತ್ತೊಂದಿಪ್ಪನಂಚಿನ ಪೊರ್ತುಡು ಇನಿ ಕುಂಜತ್ತೂರ್ದ ಅರಸು ಮಂಜುಷ್ಣಾಡ್ ದೈವಲು ಉಳ್ಳನ ಆ ಧರ್ಮ ದೈವಲು ಬದ್ದದ ಮೂಲ ನೆಲೆ ಅವಡು ಪನ್ಪಿನಂಚಿನ ಕಾರಣ ಗಿಡ ಬಂದಾಗ ಪಂಜಂದಾಯ ಉರಿ ಐತೆ ಪಂಜಂದಾಯ ಅಜ್ಜನ ಸಾಯೋನಿಗೇನ್ವೆ ಇಂಚೆಂಚ ಬೈದರಿ ನೆಕ್ಕಿ ಈ ಸಹಾಯ ಮಲ್ಪುಡಾಕ್ಲಿಂದ ಮುಲ್ತುಡು ಗಡಿಪಾರು ಮಲ್ತು ಬಿಡುಡು ಒಂದು ಪನ್ಪೇರು ಆ ಪೊರ್ತುಡು ಕೊರಗಜ್ಜೆ ಎಂಚೆ ಗಡಿಪಾರು ಮಲ್ಪುನು ಆಲೋಚನೆ ಮಲ್ತೇರಿ ಕುತ್ತಾರದ ಪದವಡು ತಿರ್ಗೊಂದಿತ್ತೇನೆ ಕಬುಲ್ಚಿ ಬೆತ್ತಾನೆ ಗಿಡತೊಂದು ಪೋದಾಗ ಆ ಕಬುಲ್ಚಿ ಬೆತ್ತ ಕುತ್ತಾರು ಗುತ್ತದ ಕಿತ್ತೆ ತೊಲೈಪೋಡು ಅಲ್ತಿರ್ದ ಬೇರಿದ ಚರ್ಮುಡು ಮತ್ತೊಂದು ಬರ್ತದೆ ದೇವಕಿರಿಯದ ದೈವಲಾಯಿನಂಚಿನ ಅರಸು ಮಂಜುಸ್ನಾರಿಗೆ ದಕ್ಕೊಂದು ಇನಿ ಪಂಜಂದಾಗಿ ಬಿಲಾರಡು ನೇಮಾಪುಂಡು ದಾಯಂದು ಬಂದಾಗ ಅರಸು ಮಂಜುಸ್ನಾರನ್ನು ಗಿಡತಿನಂಚಿನ ತಾದ್ಯವು ಪಂಜಂದಾಗಿ ಅಲ್ಪ ವಿಶ್ರಾಂತಿ ತೊಂದಂಚಿನ ಜಾಗ ಆ ಕಾರಣಗೋಸ್ಕರ ಅಲ್ಪ ಇನ್ನು ವರ್ಷ ನೇಮ ಒಂದುಂಡು ಆ ಮುಖಾಂತರ ಅಪಗ ಅಜ್ಜೆ ಪಂಜಂದಾಡಕ್ಕೇನ್ವರಿ ಯಾರು ನೆನಪುರ ಮಲ್ತೆ ಬಂದಳ ಎಂಕದಾದ ಪನ್ಪಿನ ಪ್ರಶ್ನೆಗೆ ಎನ್ನಗ ಪಂಜಂದಾಯ ಪನ್ಪಿನ ಉತ್ತರದಾದ ಅಂದು ಬಂಡ ನಿಕ್ಕಿ ಸೂರ್ಯ ಚಂದ್ರ ರೀತಿ ನಾದ ದಿನ ಏಳು ಕಡಿಟಿ ನಿನ್ನ ನಂಬುನಂಚಿನ ಭಕ್ತರ ಸೃಷ್ಟಿ ಆವಡಿ ನಿಕ್ಕಿ ಏಳು ಕಡಿಟಿ ಅನು ನಿನ್ನ ನಂಬುಲಕ ಮಲ್ಪೋಯ ಬಂದದೆ ಇನಿ ಬುಲ್ಯಗುತ್ತು ಗೋಪಿನ ಕುತ್ತಾಡಿಪ್ಪುನ ನಮ್ಮ ದೇರಳಗಟ್ಟಿಡಿಪ್ಪುನ ಅವಳು ನಮ್ಮ ಮದನಗರ ಸಾಗದ ಅಲ್ಪಪ್ಪುನ ಅಂಚೆ ಏಳು ಕಡಿಟಿನಿ ಅಜ್ಜಾಗಿ ಪಂಜಂದಾಯ ಕೊಡ್ತಿನ ವರದಾನದ ಆದಿಸ್ಥಳಗಳು ಅವು ಬುಡ್ಲ ಅಜ್ಜೆ ಮಾಯಡು ಬದ್ದದ ನೆಲೆ ಹತ್ತಿನಂಚಿನ ಜಾಗ ಕಲ್ಲಾಪುದ ಬುರ್ದುಗೋಲಿ ಪನ್ಪಿನಂಚಿನ ವಿಚಾರ ನಂಗೆ ಮಾತಾಡಲು ಗೊತ್ತಿಪ್ಪಾಡಿ ಬಂದು ಬಂಡೊಂದು ಅವಕಾಶವಾಗಿ ವಂದಿಸ ಒಂದು ನಮ್ಮ ದುಂಬುದ ಜೋಕ್ಲೆಗೆ ಕೊರಗಜ್ಜೆ ಬಂಡದಾದ ಕೊರಗಜ್ಜನ ಇತಿಹಾಸ ಬಂಡದಾದ ಒಂದಿನ ಮಾತು ತೆರಿಪವನಂಚಿನ ಕೆಲಸ ಅಪ್ಪೆಲ್ಲ ಮಲ್ತೋಡು ಬಂದು ಬಂಡದ ಹಿರಿಯಾಕಿನ ಪಾತ್ರವನ್ನು ಕೇಳೊಂದು ಅಕ್ಲೇಡಿದ ನಮ್ಮ ಕಲ್ತೊಂದು ದುಂಬುಗಳ ಧರ್ಮದ ಅಧ್ಯಯನ ಮಲ್ತೋನಿಗೆ ಅಂದು ಮನ್ಪಿನ ಪಾತ್ರವನ್ನು ಬಂಡೊಂದು ಅವಕಾಶಕ್ಕೆ ವಂದಿಸ ಒಂದೆರಡು ಪಾತ್ರವನ್ನು ಮುಗಿದೊಂದುಲೆ ಸ್ವಾಮಿ ಕೊರಗಜ್ಜ ನಮ್ಮ ಅಪ್ಪೆಲ್ಲು ನಮ್ಮ ಜೋಕ್ಲಿಗೆ ಧಾರ್ಮಿಕದ ಬಗ್ಗೆ ನಮ್ಮ ಎಡ್ಡೆ ತಿಳುವಳಿಕೆ ಕೊರದು ಜೋಕ್ಲಿನ ಎಲ್ಲಿಪ್ಪನಗನೆ ದೇವಸ್ಥಾನ ಪೋಪಣಂಚಿನ ವ್ಯವಸ್ಥೆ ದೇವರಿಗೆ ಕೈಮುಗಿನ ವ್ಯವಸ್ಥೆ ಕೊರಗಜ್ಜನ ನಮ್ಮಡಂಚಿನ ವ್ಯವಸ್ಥೆ ಪ್ರತಿಯೊಂದಿನ ವ್ಯವಸ್ಥೆ ನನಗೆ ಎಲ್ಲೆಡೆ ಜೋಕ್ಲಿ ಕಲ್ಪಾಯ ನಾಂಡ ದುಂಬದ ದಿನ ಆ ಜೋಕ್ಲಿ ಎಡ್ಡೆ ಸಾದಿನ ಪತ್ತೊಂದು ಪೋಪ ದೇಕ್ ನಂಗೆ ಮಾತಿರಗಳ ಈ ಎಡ್ಡೆ ಸಾದಿ ಕೊರ್ಪಣಂಚಿನ ಅವಕಾಶ ಕೊರಗಜ್ಜೆ ದೇವರು ಕೊರಡು ಬಂದು ಪಣ್ಣೊಂದು ಯಾರೆಲ್ಲ ಒಂಜಿ ಕೊರಗಜ್ಜನ ಎಂಕೊಂಜಿ ಕೆಲವೊಂದು ಸಂದರ್ಭದ ಒಂಜಿ ಬಹಳ ಸಮಸ್ಯೆ ಅಂಡಾಗ ಒಂಜಿ 2 ವರ್ಷದ ದುಮ್ಮೆ ನಮ್ಮ ಮಗನ ಮಗನ ಮದ್ಮೆದಪ್ಪಗ ಕಾರ್ ಡಿಪ್ಪನ ಪಿದಾಡ್ದ ಆಗ್ತಂಡು ಕಾರ್ ಮತ್ತು ಕುಲ್ಲರ್ ರೆಡಿ ಆಗ್ತಂಡು ಮದ್ಮೆನ ಕಾರ್ ಪಿದಾಡ್ರ ಕೀಜ್ಜಿ ಊರಿಡಿ ನಾಡ್ದಾಂಡ ಅಡಿಮೇಲಣ್ಣ ಕೀ ತೆಗೆದಿಜ್ಜಿ ಲಾಸ್ಟ್ಗೆ ಕೊರಗಜ್ಜೆಗೆ ನಮ್ಮ ದೇವ್ರಿನ ನಟ್ಟದ ಕೊರಗಜ್ಜೆ ಬಿಡದಿಪ್ಪ ಬಣ್ಣದು 5 ನಿಮಿಷ 10 ದಿವಸ ಪಿದಾಯಿ ಬಂದಾಗ ಮದುವೆನ ಕಿಸೆಟ್ಟೆ ಕೋಟದ ಗಿಟ್ಸಿಡು ಕೀ ತಿಕ್ಕೊಂಡು ಒಂದು ಕೊರಗಜ್ಜನ ಮಹಿಮೆ ಅಂದ ಪಂಡ ಎಂಕ್ ಬಾರಿ ಒಂದು ಯಾನ್ಲ ಕೊರಗಜ್ಜನ ಒಂಜಿ ಭಕ್ತೆ ಆದ ಇನಿ ಸನ್ನಿಧಿಗೆ ಬರ್ಪಂಚಿನ ಅವಕಾಶ ನಾನು ಮುಲ್ತ ಆಡಳಿತ ಸಮಿತಿದಕ್ಕೆ ಎಂಕ್ ಒದಗಾದ ಕೊರಿಯರಿ ಅನೀತ್ ಮುಟ್ಟೆತ್ತಲ್ಲ ಈ ಸನ್ನಿಧಿಗೆ ಬೈಜಿ ಬೇತೆ ಕ್ಷೇತ್ರ ಮಾತ್ರ ಕೊರಗಜ್ಜನ ಕ್ಷೇತ್ರ ಪೋತೆ ಇನಿ ಇದು ಮೂಲ ಭತ್ತದ ಪಾತ್ರ ಕೂಡ ಅವಕಾಶ ಮಲ್ತು ಕೊರ್ಚಿನಂಚಿನ ಈ ಆಡಳಿತ ಮಂಡಲದ ಪ್ರತಿಯೊರೆಗಳನ್ನ ಉಡಾಲಿಜಿನ ಸೊಲ್ಮೆನ ಸಂದ ಒಂದು ಎಣ್ಣರ ಪಾತ್ರನ ಮುಕ್ತಾಯ ಕಾರ್ಯಕ್ರಮದ ಮುಖ್ಯ ಭಿನ್ನ ಸ್ಥಾನದ ಪಾತ್ರ ನಚ್ಚಿನ ಸದಾಶಿವ ಉಳ್ಳಾಲ್ ಬ್ಲಾಕ್ ಕಾಂಗ್ರೆಸ್ ಗುರುಕರ್ ಮೇರೆಗೆ ಸೊಲ್ಮೇಲೆ ಸಂದ ಒಂದು ವೇದಿಕೆ ಉಪಸ್ಥಿತ ನಚ್ಚಿನ ವಿಜಯಕುಮಾರ್ ಕೊಟ್ಟಾರ್ಲ ಅದಪ್ಪು ಅತಂಡ ನರಸಿಂಹ ನಾಯಕರೇ ಆಗದಪ್ಪು ಅತಂಡ ಈರ ಯೋಗೀಶ್ ಆಚಾರ್ಲ ಅದಪ್ಪು ಮಾತೆರ್ಲ ಈ ಕಾರ್ಯಕ್ರಮದ ಮನಸ್ಸಡೆ ಶುಭ ಹಾರೈಕೆದ ಪಾತ್ರೆಯನ್ನು ಕೊರಿಯರು ಮನಸ್ಸಡೆ ಸೊಲ್ಮೇಲೆ ಸಂದ ಒಂದು ಈ ಪೊರ್ತುಡು ನಮ್ಮ ವೇದಿಕೆದ ಎದುರದ ಬಾರ್ಗಿಲ್ಡ್ ನಮ್ಮ ಈ ಭಾಗದ ನಗರಸಭಾ ಸದಸ್ಯರ ನಂಚಿನ ಬಾಜಿಲ್ ಡಿಸ್ಪೋಸರಲ್ಲಿ ಅವರಿಗೆ ನಮ್ಮ ಅಧ್ಯಕ್ಷರ ನಂಚಿನ ಚಂದ್ರದಾಸ್ ಪಂಡಿತ್ ಹೌದು ಶಾಲು ಬಕ್ಕ ನೆಂಪುದ ಕಾಣಿಕೆದ ಗೌರವವನ್ನು ಕುರುಡು ಪಡೆದ ವಿನಂತಿ ಶ್ರೀಯುತ ಬಾಜಿಲ್ ಡಿಸೋಜರಿಗೆ ಬುರ್ದುಗೋಲಿ ಕ್ಷೇತ್ರದ ಈ ಭಾಗದ ನಗರಸಭಾ ಸದಸ್ಯರ ನೆಚ್ಚಿನ ಬಾಜಿಲ್ ಡಿಸೋಜರಿಗೆ ಅವೆಲಕನೆ ವೇದಿಕೆ ಎದುರು ಎಂಕ್ಲೊಟ್ಟುಗುಲ್ಲರು ಅಭಿಜ್ಞ ಇವೆಂಟ್ಸ್ ನೇತ ಮಾಲಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಫ್ಲವರ್ ಮಾಲಕರ ಸಂಘದ ಗುರುಕಾರ ನೆಚ್ಚಿನ ಅಶ್ವಿತ್ ಕೊಟ್ಟಾರ್ಲರು ಅರೆಗ್ಲ ಎಂಕ್ಲ ಸಮಿತಿದ ಪರವಾದಂಜಿ ಗೌರವ ಕುರುಡು ಪಣದ ಶ್ರೀಯುತ ಚಂದ್ರದಾಸ್ ಪಂಡಿತ ಹೊಸಟ ವಿನಂತಿ ಅಶ್ವಿತ್ ಕೊಟ್ಟಾರ್ಲು ಮುರಮುರಿ ನಡತ ನಂಚಿನ ಪಂಚದ್ವಾರ ಯಾಗದ ಒಂಜಿ ಕಾರ್ಯದರ್ಶಿ ಆದ ಎಡ್ಡೆಪಿಡು ಕೆಲಸ ಮಾಡ್ತ ನಂಚಿನ ಎಂಗ್ಲ ಮಿತ್ರೆ ಅಶ್ವಿತ್ ಕೊಟ್ಟಾರ್ಲು
ಯೋಜಿ 40 ಲಕ್ಷ ರೂಪಾಯಿ ಪನವುದ ಭಂಡಾರದ ವ್ಯವಸ್ಥೆಯನ್ನು ಮಲ್ಪರೆ ತನ್ನ ಕೆಲಸ ಕಾರ್ಯನ ಬದುಕಿದಿಲ್ಲ ಯೋಜಿ ಅಜ್ಜನ ಸಾನ್ನಿಧ್ಯಡೆ ಕೆಲಸ ಮಲ್ತೊಂದು ಬರ್ಪುನಾದು ಊರು ಪರ ಬರುದಿಲ್ಲ ಪನವುದ ಸಕಾಯನ ಈ ಕ್ಷೇತ್ರಕ್ಕೆ ಕೊನಪುನಲ್ಪರೆ ತನ್ನ ಕೆಲಸನ ಮಲ್ತನಂಚಿನ ಶ್ರೀ ಪಂಡಿತ್ ಚಂದ್ರಹಾಸ್ ಪಂಡಿತ್ ಅವಸುರ್ಲೇರು ಭಾಜಪದ ಮಂಗಳೂರು ಕ್ಷೇತ್ರದ ಗುರುಕಾರರಾದ ಈ ನೆತ ವ್ಯವಸ್ಥಾಪನಾ ಸಮಿತಿಯ ಗುರುಕಾರರಾದ ಭಂಡಾರನ ಇನಿ ಸಮರ್ಪಣೆ ಮಲ್ಪನಂಚಿನ ಎಡ್ಡೆ ಯೋಗಿಗಳಿಗೆ ಅಧ್ಯಕ್ಷತೆ ವಹಿಸುವ ನಂತರ ಚಂದ್ರಹಾಸ್ ಪಂಡಿತ್ ಮೇದ ಅಧ್ಯಕ್ಷೀಯ ಪಾತ್ರ ಖಂಡಿತ ಬರ್ಲಿಕ್ಕೆ ಪಾತಾರ ಒಂದಿಚ್ಚಿ ಪಾತಾರ ಬಲ್ಲಿಲ್ಲ ಡಾಕ್ಟರ್ ಪಂತೇರು ಅಣ್ಣ ಅಜ್ಜನ ಮಾಯದ ಮಾಡ್ತಿದ್ದ ಹತ್ರ ಇಂಕೆ ಪಾತಾರ ಬಲ್ಲಿ ಬಂದಿದ್ದನಲ್ಲ ಇನಿ ಸ್ವರ ಅದನ್ನು ಸರಿ ಸರಿ ಯಾವುದು ಬರೋದುಂಡು ಒಂದು ಅಜ್ಜನ ಕಾರಣಿಕ ಸ್ವಾಮಿ ಕೊರಗಜ್ಜ ಅಂದೇನಿ ನಡಿಗೆ ಅಜ್ಜನ ಕಾರಣಿಕದಲ್ಲ ವಾ ಊರು ಹೋಗ್ಲ ಕಮ್ಮಿ ಆವಂದು ನಮ್ಮ ಇನಿ ತೂವೊಂದಿಲ್ಲ ಖಾಲಿ ದಕ್ಷಿಣ ಕನ್ನಡ ಹತ್ತಂದೆ ಇಡೀ ಸೀಮೆನ ಮೀಡ್ದಲ್ಲ ಸ್ವಾಮಿ ಕೊರಗಜ್ಜ ಅಂದು ನಟ್ಟಿನಡಿಗೆ ಬೆರಿಸಾಯ ಒಂದು ಸತ್ಯ ಇರಂದು ಕೇಂದ್ರ ಅವು ಸರಳಪಟ್ಟದೊಡೆಯ ಸ್ವಾಮಿ ಕೊರಗಜ್ಜೆ ಅಂಚಿನ ಅಪ್ಪೆಲ್ಲ ಕೆಂತಿನ ಸತ್ಯಾಗಿ ಇನಿ ನಾವು ಮಾತೆಲ್ಲ ಸೇರ್ದು ಪೂತಳಿಗೆ ಪೂತ ಸಲ ಪಾಡ್ದು ಇನಿ ಕೊರಗಜ್ಜೆಗೆ ಒಂಜಿ ಮುಟ್ಟಾಲನ್ನು ಸಮರ್ಪಣೆ ಮಾಡ್ಕೊಂಡ ಭಾಗ್ಯ ಆ ಕೊರಗಜ್ಜೆ ನಂಗೆ ಕೊಡ್ತೀನಕ್ಕೆ ನಮ್ಮ ಮಾತೆಲ್ಲ ತಲೆದಾಗ ಅದು ಬೇರೆ ಬಗಾಡಲ್ಲ ಸಾರ ಸರ್ತಿ ಬಗಾಡಲ್ಲ ಅದು ಕಡಿಮೆಂದೇ ಬರೋಲ್ಲಿ ಭಾರಿ ಸಂತೋಷದ ದಿನ ಇತಿಹಾಸ ಪ್ರಸಿದ್ಧವಾದ ಈ ಕ್ಷೇತ್ರ ಇರೇಂಜ್ ಭಂಡಾರ ಮಲ್ಪುನ ಜನ ಭಾಗ್ಯನ ಇಗಳು ಮಾತೆಲ್ಲ ಸೇರಿದು ಇಂಕೊಂದು ಎಲ್ಲಿಯ ಜವಾಬ್ದಾರಿ ಕೊಡ್ತಾರೆ ಆ ಜವಾಬ್ದಾರಿನ ಆ ಸರಳಪಟ್ಟದೊಡೆ ಸ್ವಾಮಿ ಕೊರಗಜ್ಜೆ ಭಾರಿ ಸಂತೋಷಡು ಐಕ್ಯಮತ್ತೆಡು ಪ್ರತಿ ಊರಿನ ಮನಸ್ಸಿನ ಸಂತೋಷ ಮಲ್ತಂದು ಪ್ರತಿ ಊರಿಗೆ ಕೇನ್ನಲ್ಪ ಪತ್ತೆಗೆ 14 ಜನ ಕೊಡ್ದು ಇನಿ ಒಂಜಿ ಚೂರು ತೊಂದರೆ ಆವಂದಿಲ್ಲಕ್ಕ ಒಂಜಿ ಚೂರು ಕಷ್ಟ ಆವಂದಿಲ್ಲಕ್ಕ ಐನು ಬೆನ್ನೆಡು ಕುಚಲ ಹೆಂಚದೆ ಪೋನ ಆ ರೀತಿದ ಒಂದು ಕೆಲಸನ ಸರಳಪಟ್ಟದೊಡೆ ನಂಗೆ ಮಂತು ಕೊಡ್ತೆ ನಮ್ಮ ತೋಂದಿಲ್ಲ ಈ ಕಾರ್ಯಕ್ರಮದ ವೇದಿಕೆಡು ಸಮಯ ಯಾವಜಿ ಪಡೋದೆತ್ತ ಆಂಡಲ ಸರಿಯಾದ ಸಮಯಕ್ಕೆ ಮುಟ್ಟುದೆತ್ತಡು ಇನಿ ಅಲ್ಪ ಅನ್ನದಾನದ ಸೇವೆಲ್ಲ ನಡತೊಂದುಂಡು ಅದೊಟ್ಟಿಗೆ ಈತು ಜನ ಭಕ್ತರು ಸೇರಿದು ಆ ಕೊರಗಜ್ಜನ ಸೇವೆಡ್ ನಾವು ಮಾತ ಪಾಲ್ಗೊಳ್ಯ ಈಗ ಮಾತ ಹಿರಿಯಕಲ್ನ ಮಾರ್ಗದರ್ಶನ ಕಿರಿಯಕಲ್ನ ಪ್ರೀತಿ ಅವೇ ಭಕ್ತರನ್ನ ಕಾಣಿಕೆ ಈ ಮೂಲಕವಾದ ಇನ್ನು ಅಜ್ಜನ ಸೇವೆ ಮಾಡೋದು ಅವಕಾಶ ಅಂಡು ಈ ಕ್ಷೇತ್ರ ನನಾತ್ ಬೆಳಗೋಡು ಈ ಕ್ಷೇತ್ರ ಬರ್ಪುನಂಚಿನ ಭಕ್ತರನ್ನ ಕಷ್ಟಗೂ ಪರಿಹಾರ ತಿಕ್ಕುನಂಚಿನ ಒಂಜಿ ಸಾನ್ನಿಧ್ಯ ಆವಡು ನನಾತ್ ಆ ಸಾನ್ನಿಧ್ಯ ಶಕ್ತಿ ನನಾತ್ ವೃದ್ಧಿ ಆವಡು ಬಮ್ಮನ ಕಾರಣಕ್ಕೋಸ್ಕರ ಇನ್ನೇಕ ಬೋಡಾಪನ ವೇದಿಕ ಕರ್ಮಲ್ನ ಪೂರ ಎಲ್ಲ ಕಾಂಡೆ ಆಯಾರ ಉಂಡು ಆ ಭಂಡಾರ ಸೇವೆಯನ್ನು ಎಲ್ಲ ಬೈಯಾಗಿ ದೈವಲಿಗೆ ಸಮರ್ಪಣೆ ಮನ್ಪರೆ ಸಮರ್ಪಣೆ ಮಲ್ತಿ ನಡಿಗೆ ಏರು ಪೂರ ಆ ಒಂಜಿ ಧರ್ಮ ಕಾರ್ಯ ಕೈ ಜೋಡಿಸಿದರ ಅಕಲೆ ಪೂರಗಳ ಆ ಗುಳಿಗೆ ಕೊರಗಜ್ಜೆ ಅಕಲೆಗೆ ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಶಾಂತಿ ನೆಮ್ಮದಿನ ಕೊಡ್ದು ಅನುಗ್ರಹ ಮನ್ಪಡ್ದು ಈ ಸಂದರ್ಭದ ಪಾತ್ರಂದು ಏರು ಮಾತನ್ನಕ್ಕೆ ಕೈ ಕೊಡ್ದಾರ ಏರ ಪರವಲ್ಲಿ ದಯ ಪಂಡ ತನು ಮನ ಧನ ಬೇತೆ ರೀತಿದ ಒಂಜಿ ಅರ್ಪಣೆ ಮಲ್ತಿನಂಚಿನ ಈ ಊರದ ಜನಕಲು ಪರವೂರದ ಜನಕಲು ಐತೆ ಒಟ್ಟಿಗೆ ಜಾತಿ ಧರ್ಮ ಭೇದ ಬಿಡ್ದುಲ್ಲ ಅಜ್ಜನ ಸೇವೆ ಮಲ್ತಿನಂಚಿನ ಜನಗಳು ಲೇರು ಮುಗಲೆ ಮಾತೆರೆಗಳ ಆ ಪರಮಾತ್ಮೆ ಎಡ್ಡೆ ಮಲ್ಪಾಡು ಐತೊಟ್ಟಿಗೆ ನಣದುಂಬದ ಸೇವೆಗಳ ನಿಖಲ ಸಹಕಾರ ಬೋಡೊಂದು ಇನ್ನೊಂದು ಕೊರಗಜ್ಜನ ಸಾನ್ನಿಧ್ಯದ ಮಸ್ತ್ ಕೆಲವು ನನಾತ್ ಆಸೆಲುಂಡೆಂಗ್ಲೆನ ನನಾತು ಈ ಕ್ಷೇತ್ರದ ಅಭಿವೃದ್ಧಿ ಮನ್ಪುಣ ಕನಸುಲು ಹಿರಿಯಕಲ್ನ ಉಂಡು ಆ ಹಿರಿಯಕಲ್ನ ಕನಸನ್ನು ನನಸು ಮನ್ಪುಣ ಜವಾಬ್ದಾರಿ ಹಿರಿಯಕಲ್ನ ನಮ್ಮ ಉಂಡು ಏನು ಮಾತ ಸೇರಿದು ನಮ್ಮ ಒಟ್ಟು ಸೇರಿದು ಕೊರಗಜ್ಜನ ಸೇವೆ ಮಲ್ಪನ ಮೂಲಕವಾದ ಈ ಭಾಗದ ಈ ಜನಕಲ್ನ ಕಷ್ಟಗೂ ಪರಿಹಾರ ಆಪುನ ಸಾನ್ನಿಧ್ಯ ಆವಡು ಪನ್ನೊಂದು ಇನ್ನು ಬೈದಿನಂಚಿನ ಮಾತ ಭಿನ್ನರಿಗೆ ಬರೀ ಬಗ್ಗಾದ ತರದಗಾದ ಸೋಲು ಸೊನ್ನೆ ಸಂದಾದ ಬೈದಿನಂಚಿನ ಭಕ್ತರೆಲ್ಲ ವಂದಿಸ ಒಂದು ಅಂಚೆನೆ ಇನಿ ಈ ಕಾರ್ಯಕ್ರಮ ಯಶಸ್ವಿಗೊಂಡ ಅನೇಕ ಸಂಘ ಸಂಸ್ಥೆಗಳು ನಂಗೆ ಸಹಕಾರ ಕೊಡ್ತೇವೆ ಅದೊಟ್ಟಿಗೆ ಅಪ್ಪೆಲ್ಲೋ ಮಾತೆಯರು ಭಾರಿ ಮಲ್ಲ ಪ್ರಮಾಣದ ಸಹಕಾರ ಕೊಡ್ತಾರೆ ಅದೊಟ್ಟಿಗೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಸದಸ್ಯರನ್ನ ಕೊಲು ಅವತ್ತಂದೆ ಈ ಭಾಗದ ಮಾತಾ ಜವನೇರು ಮಾತಾ ಮಸ್ತ್ ಜವನೇರು ಹಿಂಗೆ ಸಹಕಾರ ಕೊಡ್ತಾರೆ ಅವತ್ತಂದೆ ಗುಳಿಗೆ ಕೊರಗಜ್ಜ ಸೇವಾ ಸಮಿತಿದ ಮಾತಾ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಬಕ ಮಧ್ಯಸ್ಥರು ಇದೊಟ್ಟಿಗೆ ಮಾತಾ ಸರ್ವ ಸದಸ್ಯರೆಲ್ಲ ಸಂಪೂರ್ಣ ಸಹಕಾರ ತಿಕ್ಕಿನದಾತ್ರ ಈತ ಶೋಕದೊಂದು ಕಾರ್ಯಕ್ರಮ ಅಂದರೆ ಅನುವಾಂಡು ಅದೊಟ್ಟಿಗೆ ವಿಶೇಷವಾದ ಈಗ ಪುರುಷೋತ್ತಮ ಕಲ್ಲಾಪಕ್ಕೆ
ಈ ಸಂದರ್ಭ ಏನಾರು ಸ್ಮರಣೆ ಮನ್ಪಡ್ತಾ ಎಂದಕ್ಕೇಂಡ ಎನ್ನ ಬೆರಿ ಒಂದದ್ದು ಹೆಂಗೆ ಪುಗೇಲ್ಗೆ ಕೊಡ್ದು ಕೆಲಸ ಮಂತಿನ ಪುರುಷೋತ್ತಮ ಕಲ್ಲಾಪಲ್ನ ಈ ಸಂದರ್ಭ ನೆನೆಪಡೆ ಹಾಕೊಂಡು ಆಯ್ತು ಒಟ್ಟಿಗೆನೆ ಮಾತೇರಲ್ಲ ಅದೇ ಪಂಡ ಪ್ರವೀಣ್ ಕುಂಪಲ ಅದಪ್ಪು ಆಯ್ತು ಒಟ್ಟಿಗೆನೆ ಮಲ್ಲ ಹೆಂಗೆ ಶಕ್ತಿ ಇರೋದಕ್ಕೇಂಡ ಪ್ರಧಾನ ಕಾರ್ಯದರ್ಶಿ ನಮ್ಮ ಪ್ರಶಾಂತ್ ಕಾಯಂಗಲ ಮಿರ್ಲ ಭಾರಿ ಮಲ್ಲ ಸಹಕಾರ ಕೊಡ್ತೀರು ಪ್ರತಿ ಊರಿಲ್ಲ ಯಾನ್ ಏರೆಲ್ಲ ನೆಟ್ ಬಂದ್ಬಿಟ್ಟು ದಯಬಂಡ ಒರಿಯನ್ ಪಂಡ ಒರಿಯ ಕಮ್ಮಿಯಾವು ಒರಿಯನ್ ಪಂಡ ಒರಿ ಹೆಚ್ಚಾವು ಅಂಚನೆ ಮಹಿಳಾ ತಂಡದ ಆ ರೇಣುಕಾ ಕಾಲ ಅಂಚನೆ ಪ್ರತಿ ಊರಿಲ್ಲ ಇನ್ನೇನು ಪಂಡ್ರೆ ಪಂಡ ಹಿಂಗೆ ಒರಿ ರೇಣು ಬುಧವಾರ ಮಾರದ ಹೋಗು ದಯಬಂಡ ಏರ್ಲ ಕಮ್ಮಿ ಆಯ್ತು ಏರ್ಲ ಹೆಚ್ಚಾಯ್ತು ಆ ರೀತಿಯ ಕೆಲಸ ಕಾರ್ಯನ ಎನ್ನೊಟ್ಟಿಗೆ ಸೇರಿದ 2 ತಿಂಗಳು ಭಾರಿ ಶತ ಪ್ರಯತ್ನ ಮಲ್ತೇರಿ ನಮ್ಮ ಈ ತಂಡದ ಆಯ್ತೊಟ್ಟಿಗೆ ವಿಜಯ ಮಿತ್ರ ಮಂಡಲ ವಿಜಯ ಗೇಮ್ಸ್ ಟೀಮ್ ಸಾಯಿ ಪರಿವಾರ ಟ್ರಸ್ಟ್ ನಮ್ಮ ಇನ್ನಿ ಪಾರ್ಕಿಂಗ್ ದಲ್ಲಿ ಒಪ್ಪು ನಂಚಿನ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಆದಪ್ಪು ಅದರ PH ಪ್ಯಾಂಥರ್ಸ್ ಆದಪ್ಪು ಅದನ್ನು ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಆದಪ್ಪು ಕೇಸರಿ ಕ್ಲಬ್ ಆದಪ್ಪು ಪಂಡ್ರೆ ಪೋಣ ನಿಂಗೆ ಸಾಧ್ಯ ಇದೆ ಬಟ್ ಆತ ಸಂಘ ಸಂಸ್ಥೆಗಳು ಅಂದರೆ ಆತ ಶೋಕದೊಂಜಿ ಸಹಾಯ ಬಂಡ ಅವು ಅಜ್ಜನ ಶಕ್ತಿ ದಯಬಂಡ ಇಡೀ ನೆಟ್ಟು ದಾದಾಂದಕ್ಕೆಂಡ ಖಾಲಿ ಅಜ್ಜನ ಸೇವೆ ಮಾತ್ರ ಈ ಭಾಗದ ನಮ್ಮ ಅಭಿವೃದ್ಧಿಲಿ ಆತಂದು 1000 ಜನಕ್ಕೆ ಈ ಜಾಗದ ಸಾನ್ನಿಧ್ಯದ ಶಕ್ತಿ ತೆರೆಂಡು ಈ ಜಾಗದ ಗುರುತ ಪರಿಚಯ ಅಂಡು ಅಗಲ್ನ ಕಷ್ಟಕಾಲ ಬರಪಣಂಚ ಒಂಜಿ ಸಾನ್ನಿಧ್ಯ ಅಂಡು ನೆಕ್ಕು ಪೂರ ಕಾರಣ ಇರೋದಕ್ಕೆಂಡ ಕೊರಗಜ್ಜನ ಮಾಯಾಶಕ್ತಿ ಆ ಮಾಯಾಶಕ್ತಿ ತಿನ್ನ ಮಾತ್ರ ಒಂಜಿ ಕುಬಲ್ದ ಕಂತದು ಪ್ರೀತಿಡು ಸಂತೋಷಡು ಅನ್ನದಾನ ಮಲ್ತೊಂದು ಮಾತಿರಲ್ಲ ಈ ರಾತ್ರಿ ಒಟ್ಟುಗೊಂತೊಂದು ಸಂತೋಷಡಿನಿ ಕೂಡರ ಒಂದು ಅವಕಾಶ ಅಂತ ಕೊಡ್ತೀರಿ ಅದಕ್ಕೋಸ್ಕರ ಪಿರೋರ ಈ ಊರದ ಪರವರ್ದ ಮಾತ ದಾನಿಲೆಗಳ ಏನು ಹೃದಯ ತುಂಬಿನ ಅಭಿನಂದನೆ ಸಲ್ಲಿಸ ಒಂದು ಪಾತ್ರ ಅವಕಾಶ ಕೊರನೇಕಲ ಈ ಕೆಲಸದ ಏನು ಜವಾಬ್ದಾರಿ ಮನೆ ಅವಕಾಶ ಕೊರನೇಕಲ ನಿಖಲ ಪೂರ ಅಭಿನಂದನೆ ಸಲ್ಲಿಸ ಒಂದು ಯಾನು ಮಲ್ದಿನಲ್ಪ ಅದರಂಡ ನಮ್ಮ ಸಮಿತಿ ದಾದಾಂಡಲ ಯಾನು ಪಾತೆರ್ನಗದಲ್ಲ ಹೆಚ್ಚು ಕಡಿಮೆ ಆದಿತ್ತಂಡ ಅದರಂಡ ಎನ್ನ ನಿರ್ಧಾರದಲ್ಲಿ ತಪ್ಪಾದಿತ್ತಂಡ ಅದು ಎನ್ನ ಒವ್ವಾಂಡಲ ವಿಷಯದಲ್ಲ ನಿಕ್ಲಿಗೆ ಮನಸ್ಸಿಗೆ ಬೇಜಾರಾಪಣ ಆದಿತ್ತಂಡ ಖಂಡಿತವಾಡ್ಲ ನಿಕ್ಲಿಗೆ ಕ್ಷಮೆ ಕೊರಲೆ ನನ್ನ ದುಂಬುಗೂ ನಾವು ಮಾತೆರಲ್ಲ ಒಟ್ಟು ಸೇರಿದು ನನಾತಿ ಎಡ್ಡೆ ಕೆಲಸ ಮನ್ಪಂಚಿನ ಪ್ರಯತ್ನ ಮನ್ಪಗ ಪನಂದು ಇನ್ನು ಬೈದಿನ ಮಾತ್ರೆಲ್ಲ ನಿಕ್ಲಿಗೆ ಹೃದಯ ತುಂಬಿನ ಧನ್ಯವಾದ ಪನಂದು ಎರಡು ಪಾತ್ರವಂತ ಜೈ ಹಿಂದ್ ಕ್ಷಮಾಪಣೆ ಪಡೆ ಇನ್ನಿತ ಯೂತ್ ಮಲ್ಲ ಒಂಜಿ ಭಂಡಾರದ ವ್ಯವಸ್ಥೆ ಮಲ್ತದ್ದು ಅವಿಡ ಬರೋಡಿತ್ತ ನಾಡ ಆ ಶೋಭಾಯಾತ್ರೆಗೆ ಸಂಚಾಲಕರೇನಂಚಿನ ರವಿಶಂಕರ್ ಸೋಮೇಶ್ವರ ಬಕ್ಕ ಜೀವಂತ ಕೋಟಿನ ಪಿರೋಡು ಮಸ್ತ್ ಬೆಂತೇರಿ ಅಷ್ಟೊಟ್ಟಿಗೆ ಮಾತೆರಲ್ಲ ಬೆಂತೇರಿ ಅರೆಗಳ ಯಾನು ಈ ಸಂದರ್ಭ ಧನ್ಯವಾದ ಸಮರ್ಪಿಸ್ತಾರೆ ಇಷ್ಟಪಡೋದಿಲ್ಲ ದಯಬಂಡ ಅರ್ಣಪುದರ್ಲ ಪಡೆದುಕೊಂಡು ಒಂದು ವೇಳೆ ಏರ್ನ ಬಾರಿ ಒಂಜಿ ಪೊರ್ಲುದ ಇನ್ನಿತಿ ಒಂಜಿ ಕಾರ್ಯಕ್ರಮ ಸೋಮೇಶ್ವರದ ಸೋಮನಾಥನ ಸಾನ್ನಿಧ್ಯದ ಪಿದರ್ನಂಚಿನ ಬಂಗಾರದ ಮುಟ್ಟಲದ ಈ ಶೋಭಾಯಾತ್ರದ ಈ ಒಂಜಿ ಸಮರ್ಪಿತ ಕಾರ್ಯಕ್ರಮದ ಬೊಕ್ಕ ನಡತಿನಂಚಿನ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಈ ಒಂಜಿ ವೇದಿಕೆ ಇನ್ನಿತ ಸಭಾಧ್ಯಕ್ಷತೆ ವಹಿಸಿನಂಚಿನ ಈ ಒಂಜಿ ಭಂಡಾರ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಬಾರಿ ಒಂಜಿ ಪೊರ್ಲುಡು ಬಾರಿ ಒಂಜಿ ಯಶಸ್ವಿಡಿ ಈ ಒಂಜಿ ಕೆಲಸ ಕಾರ್ಯನ ಮಂತಿನಂಚಿನ ಮಾತೆರನ್ನ ಒಟ್ಟು ಸೇರ್ಪಾದ ಮಾತ ಸಂಘ ಸಂಸ್ಥೆಗಳನ್ನ ಒಟ್ಟು ಸೇರ್ಪಾದ ಮಂತಿನಂಚಿನ ಆತ್ಮೀಯಲಾದ ಪುನಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರಾದ ಪುನಂಚಿನ ಪ್ರೀತಿದ ಚಂದ್ರಾಸ್ ಪಂಡಿತ್ ಅವ್ರ ಮೇರೆಗೆ ನಿಖಲ ಮಾತೆಲ್ಲ ಬರೋದು ಬುಡಲ್ ದಿಂಜಿನ ಸೊಲ್ಮೆನ ಸಂದೇಹ ಮಂತಂದುಲ್ಲೆ ಅವೆಲೆಕ್ಕನೆ ಇನ್ನಿತ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಕೊರಗಜ್ಜನ ಬಗ್ಗೆ ಪರಿಪೂರ್ಣದ ವಿಚಾರಣ ನಮಕ್ ಮಾತೆರೆಗಳ ಮನಮುಟ್ಟುವ ರೀತಿಯಲ್ಲಿ ತೆರಿಪಾದುಕೊಂಡು ಇತ್ತನೆ ನಿರ್ಗಮನಿತ ಹೆಂಚಿನ ಶ್ರೀಯುತ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮೇರೆಗಳ ಈ ಸಂದರ್ಭದ ಸೊಲ್ಮೆ ಸಂದಾಯ ಮಂತಂದುಲ್ಲೆ ಇನ್ನಿತ ಈ ಒಂಜಿ ಸಭೆಲೆ ಸಡ್ ಮಲ್ಲ ಬಿನೇರದ ಈ ಒಂಜಿ ಸಭೆ ಉಪಸ್ಥಿತ ಇತ್ತ ನಿರ್ಗಮಿತ ಹೆಂಚಿನ ಶ್ರೀಯುತ ಸೌಂದರ್ಯ ರಮೇಶ್ ಉದ್ಯಮಿ ಬೊಕ್ಕ ನಗರಸಭಾ ಮಾಜಿ ಉಪಾಧ್ಯಕ್ಷರು ದಾಸರಹಳ್ಳಿ ಬೆಂಗಳೂರು ಮೇರೆಗಳ ನಿಖಲ ಮಾತಿನ ಬರೋದು ಸೊಲ್ಮೆ ಸಂದಾಯ ಮಂತಂದುಲ್ಲೆ ಅವಲಿಕ್ಕನೆ ಇನ್ನಿತ ಈ ಒಂಜಿ ಸಭಾ ಪ್ಲೇಸದ ಈ ಒಂಜಿ ವೇದಿಕೆ ಉಪನಂಚಿನ ಮಲ್ಲ ಭಿನ್ನದ ಸ್ಥಾನ ಉಪನಂಚಿನ ಗಾಳದ ಕೊಂಕಣಿ ಅಭ್ಯುದಯ ಸಂಘದ ಅಧ್ಯಕ್ಷರಾದ ಉಪನಂಚಿನ ನರಸಿಂಹ ನಾಯ್ಕ್ ಹರೇಕಲ ಮಿರೆಗಳ ಸೊಲ್ಮೆ ಸಂದೇಹ ಮಂತಂದುಲ್ಲೆ ಅವಲಿಕ್ಕನೆ ಪ್ರೊಫೆಸರ್ ಫಾದರ್ ಮುಲ್ಲರ್ಸ್ ಮೆಡಿಕಲ್ ಕಾಲೇಜ್ ಆಸ್ಪತ್ರೆ ನಿತ್ತ ಪ್ರೊಫೆಸರ್ ಡಾಕ್ಟರ್ ರೋಹನ್ ಚಂದ್ರ ಆರ್ಗಟ್ಟಿ ಮೇರೆಗಳ ಸೊಲ್ಮೆ ಸಂದೇಹ ಮಂತಂದುಲ್ಲೆ ಅವಲಿಕ್ಕನೆ ಹಿರಿಯರ್ಲ ಆತ್ಮೀಯಲಾದ ಪುನಂಚಿನ ಚಿರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲ ನೆತ್ತ ಅಧ್ಯಕ್ಷರಂಚಿನ ಚಂದ್ರಾಸ್ ಉಳ್ಳಾಲ್ನ ಮಟ್ಟಿಗಳ ಅರೆಗಳ ನಿಖಲ ಮಾತಿನ ಪರ್ವದ ಸೊಲ್ಮ ಸಂದೇಹ ಮಂತಂದುಲ್ಲೆ ಅವಲಕ್ಕನೆ ವಿಶ್ವಕರ್ಮ ಮುಡಿಪು ನೆತ್ತ ಉಲ್ಕಾರದ ಪುನಂಚಿನ ಇರಾ ಯೋಗೇಶ್ ಆಚಾರ್ಯ ಅರೆಗಳ ನಿಖಲ ಮಾತಿನ ಬರೆದ ಸೊಲ್ಮ ಸಂದೇಹ ಮಂತಂದುಲ್ಲೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನಾಧಿಕಾರಿ ನೆಂಚಿನ ಚೆನ್ನಕೇಶವ ಮೇರೆಗಳ ಸೊಲ್ಮ ಸಂದೇಹ ಮಂತಂದುಲ್ಲೆ ಅವಲಕ್ಕನೆ ಚೀರುಂಬ ಭಗವತಿ ಕ್ಷೇತ್ರದ ಮುಕ್ತೇಶ್ವರದ ಪುನಂಚಿನ ಹಿರಿಯರದ ಪುನಂಚಿನ ಗಂಗಾಧರುಳ್ಳಾಲ್ ಮೇರೆಗಳ ನಿಖಲ ಮಾತೆರಲ್ಲ ಬರುವುದು ಸೊಲ್ಮೆ ಸಂದೇಹ ಮಂತಂದುಲ್ಲೆ ಅವಲಕ್ಕನೆ
ಭಗವತಿ ಕೋಆಪರೇಟಿವ್ ಬ್ಯಾಂಕ್ದ ನಿರ್ದೇಶಕರ ಸದಾಶಿವಲಾಲ್ ಮೇರೆಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಕೋಟಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರ ಅದಕ್ಕಿನ ಶ್ರೀಯುತ ಕೃಷ್ಣಪ್ಪ ಸಾಲಿಯನ್ ಮೇರೆಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಪ್ರಗತಿಪರ ಕೃಷಿಕರಾದ ಪುಣಂಚಿನ ಚಂದ್ರಶೇಖರ್ ಗಟ್ಟಿ ಮೇರೆಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಕೊಟ್ಟಾರಿ ಸಮಾಜ ಸುಧಾರಕರ ಸಂಘದ ಉಪಾಧ್ಯಕ್ಷರ ವಿಜಯ್ ಕುಮಾರ್ ಕೊಟ್ಟಾರಿ ಮೇರೆಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಉಳ್ಳಾಲ ನಗರಸಭೆಯ ಮಾಜಿ ಸದಸ್ಯರಾದ ಪುಣಂಚಿನ ಶ್ರೀಯುತ ದಿನೇಶ್ ರೈ ಉಳ್ಳಾಲಗುತ್ತು ಮೇರೆಗಳ ನಿಖಲ ಮಾತಿನ ಪರದ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಈ ಒಂಜಿ ವಾರ್ಡದ ಸದಸ್ಯರಾದ ಪುಣಂಚಿನ ಬಜಿಲ್ ಅರಿಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲೋಡು ನಿರೂಪಣೆ ಮಂತ್ರಿನ ಮಿತ್ರ ಪ್ರವೀಣ್ ಎಸ್ ಕುಂಪಲ ಮೇರೆಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಇನ್ನಿತ ಈ ಒಂಜಿ ಮೂಲು ಬಾರಿ ಪೊರ್ಲುಡು ಇಂಚಿ ಸಭಾ ಕಾರ್ಯಕ್ರಮ ಆದುಪ್ಪು ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ ಒಂಜಿ ಸಲಟ ನಮಕ್ ಮನ್ಪರ ಅವಕಾಶ ಮಂತ್ಕೊಂಡಂಚಿನ ಈ ಒಂಜಿ ಸಲತ ಮಾಲಕರ್ನಕ್ಲೆಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಬಾರಿ ಪೊರ್ಲುದ ಸೌಂಡ್ ಸಿಸ್ಟಮ್ ಒದಗಿಸಿನ ಜಗದೀಶ್ ಮೇರೆಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಶೋಭಾಯಾತ್ರೆ ಹಿಡಿದು ಇಟ್ಟ ಮುಟ್ಟದಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಭದ್ರತಾದ ವ್ಯವಸ್ಥೆ ಮಂತ್ಕೊಂಡಂಚಿನ ಉಳ್ಳಾಲ ಪೊಲೀಸ್ ಠಾಣೆದ ಮಾತ ನಿರೀಕ್ಷಕರಿಗಳ ಅಂಚನೆ ಸಿಬ್ಬಂದಿ ವರ್ಗದ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಉಳ್ಳಾಲ ನಗರಸಭೆತ ಪೂರ ನಮ್ಮ ಉಳ್ಳಾಲ ನಗರಸಭೆಗಳ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವಲಕ್ಕನೆ ಪತ್ರಿಕಾ ಬಕ ದೃಶ್ಯ ಮಾಧ್ಯಮದ ಮಿತ್ರನಕ್ಕೆಲ್ಲ ಬಾರಿ ಈತ್ ಪೊರ್ತಲ ಈ ಒಂದು ಕಾರ್ಯಕ್ರಮ ಉಪಸ್ಥಿತರಿಲ್ಲ ಅಕ್ಲೆಗಳ ಈ ಸಂದರ್ಭ ಸೊಲ್ಮ ಸಂದಾಯ ಮಂತಂದಲ್ಲೇ ಅವೇ ರೀತಿ ಮಲ್ಲ ಸಂಖ್ಯೆಡ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಮಾತ ಕೊರಗಜ್ಜನ ಭಕ್ತ ಬಾಂಧವನಕ್ಲೆಗಳ ಈ ಸಂದರ್ಭ ಮೋಕೆಡ್ ಸೊಲ್ಮ ಸಂದಾಯ ಮಂತೊಂದು ಇನಿತ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಮುಕ್ತಾಯ ಮಂತಂದ್ರೆ ಜೈ ಹಿಂದ್ ಜೈ ಕರ್ನಾಟಕ.